ವಿಶಿಷ್ಟವಾಗಿರುವಂತಹ ವೇಷಭೂಷಣಗಳ ಜೊತೆಗೆ ಹಾವಭಾವಗಳ ಜೊತೆಗೆ ಅತ್ಯದ್ಭುತವಾಗಿರುವಂತಹ ಅಬ್ಬರದ ಕುಣಿತದ ಜೊತೆಗೆ ಇಡೀ ವಿಶ್ವದಾದ್ಯಂತ ಪ್ರಸಿದ್ಧಿಯನ್ನ ಪಡೆದುಕೊಂಡಿರುವಂತಹ ನಮ್ಮ ಮಂಗಳೂರಿನ ಹುಲಿಯ ತಂಡ. ಈ ಸಲ 30 ವರ್ಷದ ಸಂಭ್ರಮಾಚರಣೆ ಬರ್ಕೆ ಫ್ರೆಂಡ್ಸ್ ಪ್ರಾರಂಭ ಆಯ್ತು. ಸ್ಪೋರ್ಟ್ಸ್ ಪಣ್ಣಗೆ ಎಂಕ್ಲೆಗೆ ನೆಟ್ ತಪಿನೊಡಂಜಿ ಇವತ್ತು ಆಯುಷ ಎಂಕ್ಲೊಂಜಿ ಜೆತ್ತಿಲೆಕ್ಕ 30 ವರ್ಷಕ್ಕೆ ಎಂಕ್ಲೊಂಜಿ ಕಣಪಿನೊಂಜಿ ಪಿಲಿತೊಂಜಿ ಪೊರ್ಲುನು ಎಡ್ಡೆ ವಿಜೃಂಭಣೆ ಕೊನೋಡು ಪನ್ಪಿನೊಂಜಿ ಕುಡಲ ಎಂಕ್ಲಿನ ಬಯಕೆ ಸುಚೀಂದ್ರ ವಿ ಅಮೀನ್ ಈ ಒಂಜಿ ಜರ್ನಿ ಎಂಚೆತ್ತಿನ ಇರ್ರೆಗ್ ಬರ್ಕೆ ಫ್ರೆಂಡ್ಸ್ ಎಂಕುಲು ಒಂಜಿ ಎದ್ದನ್ನೊಟ್ಟಿಗೆ ಬತ್ತೆ ಹಾಕ ಎಂಕುಲೊಂಜಿ ಎಲ್ಯ ಬೇಲ ಮಂತೊಂದಿತ್ತ ಐದು ಮೆರನೊಟ್ಟಿಗೆ ಒಂಜಿ ಸೇರಿ ಹಾಕ ಎಂಕುಲೊಂಜಿ 10-50 ಜನಕ್ಕೆ ಹೆಲ್ಪ್ ಅನ್ಪರೆ ಶುರು ಅಂತ ಕಿಶನ್ ಅಣ್ಣ ಫಸ್ಟ್ ಪಿಲಿ ಜಪಡಾನಾಗ ಪಿಲಿಟಿ ಜಪಡಾತಿನೇ ಎಂಕುಲು ಟೋಟಲ್ ಒಂಜಿ 14 ಜನ ಸೆಟ್ ಆದ ಎಂಕ್ಲೆ ಪಿಲಿ ಪಾಡಿ ಪೂರ ಅಪ್ಪಗ ಆ ಟೈಮ್ ಕುದ್ರೋಳಿ ದೇವಸ್ಥಾನಾಗ ಎಂಕ್ಲು ಪಿಲಿ ಜಪಡಾನ ಪಿಲಿತ ಸಂಖ್ಯೆಲ ಕಮ್ಮಿ ಆದ ಜನಕ್ಲಡ ಕಾಸಿಜ್ಜಿ ಪಿಲಿ ಜಪಡಾವಂಚಿನ ಒಂಜಿ ಪಿಲಿ ಕಿತ್ತು ಖರ್ಚಾವು ಇಲ್ಲ ಗ್ಯಾಸ್ ಲೈಟ್ ತುಂಬ ಒಂದು ಐತ ಲೈಟ್ ಇಡು ರಾತ್ರಿ 11 ಗಂಟೆ ಮುಟ್ಟಲ್ಲ ತಾಸೆ ಬೊಟ್ಟುನಿ ಕಲೆಕ್ಷನ್ ಹೊಡತ್ ಎದ್ದನ್ನೇ ಬತ್ತಿವಾಗ ಪನ್ಪಿನ ಬರ್ಚಿ ಈ ತಾಸದಾಗ ನಡ್ತೊಂಡ್ ಪೋಯಾರ ಇಜ್ಜಿ ಬಸ್ ಪೂರ ಪೋಷ ಹೈ ಪೋಷ ಅಂಡಿ ದುಮ್ಮೆಗ್ಲು ಗೋರಿ ಗುಡ್ಡೆ ಅವು ಗುಡ್ಡೆ ಉಂಡು ಗುಡ್ಡೆ ಒಂದು 11 ಗಂಟೆ ಮುಟ್ಟ ಎಂಗ್ಲ ಪಿಲಿ ಮಾರ್ಗಡೆ 10 ರೂಪಾಯಿ ಬೆಜ್ಜು 9 ರೂಪಾಯಿ ಬೆಜ್ಜು ಪೂರ ಬರ್ಕೆ ಫ್ರೆಂಡ್ಸ್ ಕುಡೊಂಜಿ ಇತದ ಜವನಿರಗೆ ಬಾರಿ ಒಂಜಿ ಇಷ್ಟ ಪನ್ನಾಗ ನಿಕಲ ಒಂಜಿ ಆ ಒಂಜಿ ಬಾರಿ ಪೊರ್ಲುದ ಗರ್ದದ ಗಮ್ಮತ್ತ ಒಂಜಿ ನಲಿಕೆ ಐತೊಟ್ಟಿಗೆ ಕುರಿ ಹಾಕು ನಂಚಿನ ಮುಡಿ ಹಾಕು ನಂಚಿನ ಒಂಜಿ ವಿಚಾರ ಈ ರತ್ತೆನ್ಮ ಕುರಿ ಹಾಕಿನ ರೆಕಾರ್ಡ್ ಉಂಟು ಇತ್ತೆ ಪುರ ಮುಡಿ ಉಳ್ಳೇರು ನಮ್ಮೆಟ್ ಹಾಕ್ವೇರು ಈ 30 ವರ್ಷ ಆಂಡಲ ನನ್ನಲ್ಲ ಇತ್ತೆ ಏತೆ ತಂಡ ಬತ್ತನಲ್ಲ ನಿಕಲ ತಂಡ ಮುಂಚೂಣಿಡು ಬರ್ ಎಂಕುಲು ಮಲ್ಪೊಣ ಎಂಕ್ಲು ಗೆಡ್ಡೆ ಅಂತ ತೋಜಲು ಎಂಕುಲು ಬೊಕ್ಕರ ಬಗ್ಗೆ ಏರಗಳ ತರಗೊಡು ಎಂಕುಲು ದೇವಸ್ಥಾನ ಎಂಕುಲು ಮಲ್ಪೊಣ ಕುದುರೆ ಕ್ಷೇತ್ರಕ್ಕೆ ಎಂಜಿ ಎಡ್ಡೆ ಔಟ್ ಊರ್ದ ಜನಕ್ಕೆ ಗೆಡ್ಡೆ ಔಟ್ ಪಿಲಿತ ವಿಷಯ ಟ್ರೆಂಡ್ ಸೆಟ್ ಮಂದಿ ಬರ್ಕೆ ಫ್ರೆಂಡ್ಸ್ ನಾಟ್ ಓನ್ಲಿ ಹೈಫೈ ಸ್ಟ್ಯಾಂಡರ್ಡ್ ಆಯ್ನ ಅಂಚಿನ ಪಿಲಿತ ವಿಷಯ ಮಾತ್ರ ತಂದೆ ಆ ಧಾರ್ಮಿಕತೆ ಒರಿಪ ಅಂತ ಬರೋದು ಪ್ರತಿ ಒಂಜಿ ಕಾರ್ಯಕ್ರಮ ನಮ್ಮ ದೇವರನ್ನ ಎದುರ್ದಿದ್ದು ಮಂತೊಂದು ಬೈದ ಆಯ್ತು ಶುದ್ಧ ಅದು ಮಂತೊಂದಿತ್ತ ಪ್ರತಿ ಒಂಜಿ ಕಾರ್ಯಕ್ರಮ ಶುದ್ಧ ರೀತಿ ಅಂಚಾದ ಅವು ಪ್ರತಿ ಒಂಜಿಕ್ಲ ಈಗಲ ಸಂಸ್ಕೃತಿಲ್ನ ಎಂಕಲ್ ನಮ್ಮ ಜಿಲ್ಲೆದ ಅಂದೇನು ಮಂತೊಂದು ಎಂಚ ದುಂಬುರ್ದು ಎಂಚ ಬೈದ ಅವೇನು ಕಲೆನು ಒರಿಪ ಒಂದು ಬೈದ ಅವೇನು ಎಂಕಲ್ ಅಳವಡಿಸೊಂದು ಬೈದ 30 ವರ್ಷದ ಒಂಜಿ ಜರ್ನಿ ಬರ್ಕೆ ಫ್ರೆಂಡ್ಸ್ ಎಸ್ ದಾದಾನ್ ಈ ವರ್ಷ ಪ್ರತಿ ದಾನಿ ಎಕ್ಕ ಮಾತ ಬರ್ತದೆ ಸೊಂದಿದ ದೀತೆ 30 ವರ್ಷ ಟೆಕ್ನೆ ಪೊರ್ಲುಡು ದೀತೆ ಎಂಗ್ಲೇನ್ ತರ ತಗ್ಗಾರ ವಾ ವಿಷಯಗಳೆಲ್ಲ ಬಿಡ್ತಿದ್ದಾರೆ ಆಕ್ಲೇನ್ ಪೊರ್ಲುಡು ಆಕ್ಲೇನ್ ಆರೋಗ್ಯ ಅವಾರ್ಡ್ ಆಕ್ಲೇನ ಇಲ್ಲದ ಸಮಸ್ಯೆ ಅವಾರ್ಡ್ ಪೊರ್ಲುಡು ತೋಡು ಬಂದು ಎಂಗ್ಲಿ ಶಾರದಾ ಮಾತಾಡ ನಟ್ಟು ವೀಕ್ಷಕರ ನಮಸ್ತೆ. ಇವತ್ತಿನ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇವತ್ತಿನ ಪ್ರೈಮ್ ಟೈಮ್ ನಲ್ಲಿ ಒಂದು ವಿಶೇಷ ಕಾರ್ಯಕ್ರಮ ಯಾಕೆ ಅಂತ ಬಂದಾಗ ಈಗ ನಮ್ಮ ಕರಾವಳಿ ಭಾಗದಲ್ಲಿ ಸಂಭ್ರಮ ಸಡಗರ ಮನೆ ಮಾಡಿದೆ, ಖುಷಿ ಇದೆ. ಕಾರಣ ನವರಾತ್ರಿ ಹಬ್ಬ ಬಂದಿದೆ ಅನ್ನುವಂಥದ್ದು, ಮತ್ತೆ ನವರಾತ್ರಿ ಬಂದಿದೆ. ನವರಾತ್ರಿ ಅಂತ ಬಂದಾಗ ನಮ್ಮ ಮೈಸೂರು ದಸರಾ ಯಾವ ರೀತಿ ಆನೆಯ ಮೇಲೆ ಅಂಬಾರಿಯನ್ನ ಹಿಡಿದುಕೊಂಡು ಆ ಅಂಬಾರಿ ಹೇಗೆ ಪ್ರಮುಖವಾಗಿರುವಂತಹ ಪಾತ್ರವನ್ನು ವಹಿಸುತ್ತೆ, ಅದೇ ರೀತಿ ನಮ್ಮ ಕರಾವಳಿ ಭಾಗದಲ್ಲಿ ದಸರಾ ಬಂದಿದೆ ಅಂತ ಬಂದಾಗ ಇಲ್ಲಿ ಮಾರ್ನೇಮಿ ಅನ್ನುವಂತಹ ಒಂದು ವ್ಯಾಖ್ಯಾನವನ್ನ ಮಾಡ್ತೀವಿ. ಮಾರ್ನೇಮಿ ಬೈದನ್ ಪಂತ ಮಾರ್ನೇಮಿ ಬತ್ತನ ಪನ್ನಾಗ ಮುಲ್ಪದ ಜವನಿಯರು ಮಂಜಲ್ದ ಪೇಂಟ್ ಮೇಯ್ಕ್ ಪಾಡೊಂದು ಕಪ್ಪುದ ಪಟ್ಟಿ ಪಾಡೊಂದು ರೋಡುಗು ಜತ್ತೆರ ಪನ್ನಾಗ ಅಲ್ಪ ಮಾರ್ನೇಮಿ ಶುರು ಆಂಡು ಪಂಡದ ಅರ್ಥ. ಅಂದ್ರೆ ನವರಾತ್ರಿ ಬಂತು ಯಾಕಂತ ಹೇಳಿದ್ರೆ ಅಲ್ಲಿ ಹುಲಿ ಕುಣಿತ ಪ್ರಾರಂಭವಾಯಿತು, ಪಿಲ್ತೇಸ ಪ್ರಾರಂಭ ಆಂಡು ಶುರು ಆಂಡು ಪಂಚನ ವಿಚಾರ. ಅದರಲ್ಲೂ ಕೂಡ ಈ ಮಾರ್ನೇಮಿಯ ವಿಚಾರವಾಗಿ ಮಾತನಾಡಿದಾಗ, ಹುಲಿಗಳ ವಿಚಾರವಾಗಿ ಮಾತನಾಡಿದಾಗ ನಮ್ಮ ಕರಾವಳಿ ಭಾಗದಲ್ಲಿ ಈ ಹಿಂದಿನಿಂದಲೂ ಕೂಡ ಇತಿಹಾಸವನ್ನ ಜೊತೆಗೆ ತನ್ನದೇ ಆಗಿರುವಂತಹ ಧಾರ್ಮಿಕ ಶ್ರದ್ಧೆಯನ್ನ ಉಳಿಸಿಕೊಂಡು ಜೊತೆಗೆ ವಿಶಿಷ್ಟವಾಗಿರುವಂತಹ ವೇಷಭೂಷಣಗಳ ಜೊತೆಗೆ ಹಾವಭಾವಗಳ ಜೊತೆಗೆ ಅತ್ಯದ್ಭುತವಾಗಿರುವಂತಹ ಅಬ್ಬರದ ಕುಣಿತದ ಜೊತೆಗೆ ನಮ್ಮ ಕರಾವಳಿ ಭಾಗ ಮಾತ್ರ ಅಲ್ಲ ಇಡೀ ವಿಶ್ವದಾದ್ಯಂತ ಪ್ರಸಿದ್ಧಿಯನ್ನ ಪಡೆದುಕೊಂಡಿರುವಂತಹ ನಮ್ಮ ಮಂಗಳೂರಿನ ಹುಲಿಯ ತಂಡ. ಎಸ್, ಇಟ್ಸ್ ಅನದರ್ ದೆನ್ ನೋ ನೀಡ್ ಇಂಟ್ರೊಡಕ್ಷನ್ ಅನ್ನುವಂಥದ್ದು ಬರ್ಕೆ ಫ್ರೆಂಡ್ಸ್.
ಬರ್ಕೆ ಫ್ರೆಂಡ್ಸ್ ಹುಲಿ ಅಂತ ಬಂದಾಗ ಪ್ರತಿಯೊಬ್ಬರಿಗೂ ಕೂಡ ಗೊತ್ತಿರುವಂತಹ ವಿಚಾರ, ಅತ್ಯದ್ಭುತವಾಗಿರುವಂತಹ ಅದೇ ಶಿಸ್ತನ್ನ ಉಳಿಸಿಕೊಂಡು ಬರುವಂತಹ ತಂಡ. ಈ ತಂಡ ಇವತ್ತು ನಮ್ಮ ಜೊತೆ ಇದೆ. ಕಾರಣ ಈ ಒಂದು ಮಂಗಳೂರು ದಸರಾ ವಿಶ್ವವಿಖ್ಯಾತಿಯನ್ನ ಪಡೆದುಕೊಳ್ಳುತ್ತೆ ಅಂತ ಬಂದಾಗ ಇವರ ಕಾಂಟ್ರಿಬ್ಯೂಷನ್ ಅಂದ್ರೆ ಇವರ ಸಹಕಾರವು ಕೂಡ ಅತಿ ಅವಶ್ಯಕವಾಗಿ ಬೇಕಾಗಿರುವಂಥದ್ದು. ಕಾರಣ ಇವರುಗಳು ಅದನ್ನ ಶ್ರದ್ಧಾ ಭಕ್ತಿಯಿಂದ, ಅತ್ಯಂತ ಶಿಸ್ತಿನಿಂದ, ಗೌರವದಿಂದ ಆ ಒಂದು ಹುಲಿವೇಷ ತಂಡವನ್ನ ಕಟ್ಟಿಕೊಂಡು ಬಂದಿದ್ದಾರೆ. ಹೇಗೆ ನವರಾತ್ರಿ ಸಂಭ್ರಮ ನಮ್ಮ ಕರಾವಳಿ ಭಾಗದಲ್ಲಿ ಕುದ್ರೋಳಿ ದಸರಾ ಅತ್ಯದ್ಭುತವಾಗಿರುವಂತಹ ಪ್ರಸಿದ್ಧಿಯನ್ನ ಪಡೆಯುತ್ತೆ, ಅಟ್ ದ ಸೇಮ್ ಟೈಮ್ ಈ ತಂಡವು ಕೂಡ ಹುಲಿವೇಷ ತಂಡಗಳಲ್ಲಿ ಅತ್ಯದ್ಭುತವಾಗಿರುವಂತಹ ಸ್ಥಾನವನ್ನ ಪಡೆದುಕೊಳ್ಳುತ್ತೆ. ನಮ್ಮ ಜೊತೆ ಇಡೀ ತಂಡ ಇವತ್ತಿನ ಕಾರ್ಯಕ್ರಮದಲ್ಲಿದ್ದಾರೆ. ಆತ್ಮೀಯವಾಗಿರುವಂತಹ ಸ್ವಾಗತವನ್ನ ಮಾಡ್ತಾ ಇದ್ದೇನೆ. ಎಸ್, ಬರ್ಕೆ ಫ್ರೆಂಡ್ಸ್ ನ ನಮ್ಮ ತಂಡ ಇವತ್ತು ನಮ್ಮ ಜೊತೆ ಇರುವಂತದ್ದು. ಹೇಗೆ ಬರ್ಕೆ ಫ್ರೆಂಡ್ಸ್ ಅನ್ನೋದು ನೋ ನೀಡ್ ಇಂಟ್ರೊಡಕ್ಷನ್, ಅದೇ ರೀತಿ ಈ ವ್ಯಕ್ತಿಯು ಕೂಡ ನಮ್ಮ ತುಳುನಾಡಿನಲ್ಲಿ ಕರಾವಳಿ ಭಾಗದಲ್ಲಿ ನೋ ನೀಡ್ ಇಂಟ್ರೊಡಕ್ಷನ್, ಎಲ್ಲರಿಗೂ ಕೂಡ ಗೊತ್ತಿರುವಂತಹ ವಿಚಾರ. ಬರ್ಕೆ ಫ್ರೆಂಡ್ಸ್ ನ ಸ್ಥಾಪಕ ಅಧ್ಯಕ್ಷರು ಯಜ್ಞೇಶ್ವರ್ ಬರ್ಕೆ ಅವರು, ಬರ್ಕೆ ಯದ್ದು ಅವರು ನಮ್ಮ ಜೊತೆ ಇದ್ದಾರೆ. ಆತ್ಮೀಯವಾಗಿರುವಂತಹ ಸ್ವಾಗತ ಸರ್ ತಮಗೆ. ನಮಸ್ತೆ ಸರ್. ಅದೇ ರೀತಿ ನಮ್ಮ ಜೊತೆ ಈ ಒಂದು ತಂಡ ಬೆಳಿಬೇಕು ಅಂತ ಬಂದಾಗ ಈ ತಂಡದ ಬೆನ್ನೆಲುಬಾಗಿ ನಿಂತಹ ವ್ಯಕ್ತಿಯು ಕೂಡ ಹೌದು, ಸುಚೀಂದ್ರ ವಿ ಅಮೀನ್ ಅವರು, ಗೌರವ ಅಧ್ಯಕ್ಷರು. ಆತ್ಮೀಯವಾಗಿರುವಂತಹ ಸ್ವಾಗತ ಸುಚೀಂದ್ರ ವಿ ಅಮೀನ್ ಅವರಿಗೆ. ನಮಸ್ತೆ ಸರ್. ಅದೇ ರೀತಿ ನಮ್ಮ ಜೊತೆ ಮತ್ತೊಬ್ರು ಗಣ್ಯ ವ್ಯಕ್ತಿ ಇದ್ದಾರೆ, ಕಿಶನ್ ಬರ್ಕೆ ಅವರು, ಬರ್ಕೆ ಫ್ರೆಂಡ್ಸ್ ನ ಅಧ್ಯಕ್ಷರು. ಆತ್ಮೀಯವಾಗಿರುವಂತಹ ಸ್ವಾಗತ ಸರ್ ತಮಗೂ ಕೂಡ. ನಮಸ್ತೆ ಸರ್. ಅದೇ ರೀತಿ ನಮ್ಮ ಜೊತೆ ಬರ್ಕೆ ಫ್ರೆಂಡ್ಸ್ ನ ಪ್ರಧಾನ ಕಾರ್ಯದರ್ಶಿ ಜೊತೆಗೆ ಸಾಮಾಜಿಕವಾಗಿರುವಂತಹ ಕೆಲಸವನ್ನ ನಿರ್ವಹಿಸ್ತಾ ಇರುವಂತಹ ವ್ಯಕ್ತಿ ನಮ್ಮ ಕರಾವಳಿ ಭಾಗದಲ್ಲಿ ಸಂತೋಷ್ ಶೆಟ್ಟಿ ಅವರು. ಆತ್ಮೀಯವಾಗಿರುವಂತಹ ಸ್ವಾಗತ ಸರ್ ತಮಗೂ ಕೂಡ. ನಮಸ್ತೆ ಸರ್. ಅದೇ ರೀತಿ ನಮ್ಮ ಜೊತೆ ಮತ್ತೊಬ್ರು ಗಣ್ಯ ವ್ಯಕ್ತಿ, ಈ ಬರ್ಕೆ ಫ್ರೆಂಡ್ಸ್ ಅಂತ ಬಂದಾಗ ಈ ಬರ್ಕೆ ಫ್ರೆಂಡ್ಸ್ಗೆ ವೈ ಇವತ್ತಿನ ಒಂದು ಕಾರ್ಯಕ್ರಮ ಅಂತ ಬಂದಾಗ ಈ ಒಂದು ಕಾರ್ಯಕ್ರಮಕ್ಕೆ ಮತ್ತೊಂದು ಮೆರುಗು. ಯಾಕಂತ ಹೇಳಿದ್ರೆ ಈ ಬರ್ಕೆ ಫ್ರೆಂಡ್ಸ್ ತಂಡ ಏನಿದೆ ಈ ಬಾರಿ ನವರಾತ್ರಿ ಉತ್ಸವದ ಸಂದರ್ಭ 30 ವರ್ಷಗಳ ಸಂಭ್ರಮಾಚರಣೆಯನ್ನ ಮಾಡ್ತಾ ಇದೆ. ಅಟ್ ದ ಸೇಮ್ ಟೈಮ್ ಈ ತಂಡದಲ್ಲಿ ವ್ಯಕ್ತಿ ಜೊತೆಗೆ ಈ ತಂಡದಲ್ಲಿ ಕೆಲಸವನ್ನ ನಿರ್ವಹಿಸಿರುವಂತಹ ವ್ಯಕ್ತಿಯೂ ಕೂಡ ಹೌದು. ಜೊತೆಗೆ ಇವರು ಕೂಡ ಈ ತಂಡದಲ್ಲಿ ಹುಲಿವೇಷವನ್ನ ಹಾಕ್ತಾ ಇದ್ದಾರೆ. ಅವರಿಗೆ 25 ವರ್ಷ ಆಯ್ತು ಹುಲಿವೇಷ ಹಾಕ್ಲಿಕ್ಕೆ ಪ್ರಾರಂಭ ಮಾಡಿ. ಎಸ್, ನಮ್ಮ ಜೊತೆ ದಿವಾಕರ್ ಅವರು ಇದ್ದಾರೆ. ಆತ್ಮೀಯವಾಗಿರುವಂತಹ ಸ್ವಾಗತ ದಿವಾಕರ್ ಅವರು, ಜೊತೆ ಕಾರ್ಯದರ್ಶಿ ಕೂಡ. ಆತ್ಮೀಯವಾಗಿರುವಂತಹ ಸ್ವಾಗತ ಸರ್ ತಮಗೆ. ಎಸ್, ಎಲ್ಲಾ ಗಣ್ಯ ವ್ಯಕ್ತಿಗಳು ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಜಾಯಿನ್ ಆಗಿದ್ದಾರೆ. ಇವರನ್ನ ಮತ್ತೊಮ್ಮೆ ನಾನು ಆತ್ಮೀಯವಾಗಿ ಸ್ವಾಗತವನ್ನ ಮಾಡ್ತಾ ಇದ್ದೀನಿ. ಕಾರಣ ಇಷ್ಟೇ, ನಮ್ಮ ಕರಾವಳಿ ಭಾಗದಲ್ಲಿ ಒಂದು ಕಾಲಘಟ್ಟದಲ್ಲಿ ಹುಲಿಗಳ ರೀತಿಯಂತೆ ಬದುಕಿದಂತಹ ವ್ಯಕ್ತಿಗಳು ಇವರು. ಜೊತೆಗೆ ಇದೀಗ ಸಮಾಜದಲ್ಲಿ ಸಾಮಾಜಿಕ ಕಾರ್ಯಕ್ರಮಗಳ ಮೂಲಕ ಅನೇಕ ಜನರ ಬಡವರ ಕಣ್ಣೀರುರಿಸುವಂತಹ ಪುಣ್ಯದ ಕೆಲಸವನ್ನ ಮಾಡ್ತಾ ಇರುವಂತಹ ವ್ಯಕ್ತಿಗಳು ಇವರು. ಎಲ್ಲಾ ವಿಚಾರದ ಬಗ್ಗೆ ಮಾತನಾಡಿದಾಗ ನೇರವಾಗಿ ಯಜ್ಞೇಶ್ವರ್ ಬರ್ಕೆ ಅವ್ರ ಜೊತೆ ಹೋಗ್ತಾ ಇದ್ದೀನಿ. ಯದ್ದಣ್ಣ ದಾದವನ್ಪರ್ ಸರ್, ಈ ಸಲ 30 ವರ್ಷದ ಸಂಭ್ರಮಾಚರಣೆ ಬರ್ಕೆ ಫ್ರೆಂಡ್ಸ್ ಪ್ರಾರಂಭ ಆದ ದಾದವನ್ಪರ್ ಸರ್, ಫಸ್ಟ್ ರಿಯಾಕ್ಷನ್. ಒಂಜಿ ಮೆತ್ತ ಒಂಜಿ 30 ವರ್ಷ ಪಣ್ಣಗೆ ಎಂಕ್ಲೆ ಒಂಜಿ ನೆಟ್ ತಪ್ಪಿರೋಡು ಒಂಜಿ ಮೆತ್ತ ಆಯುಷ ಎಂಕ್ಲೆ ಒಂಜಿ ಜೆತ್ತಿ ಲೆಕ್ಕ ಎಂಕ್ಲೆ ಒಂಜಿ ಆಯುಷ ಆಯ್ತ ಬದುಕು ಒಂಜಿ 30 ವರ್ಷ ಎಂಕ್ಲೆಗೆ ಎನ್ನಂದಿ ನಂಚಿನ ಒಂಜಿ ಟೈಮ್ ಪೋನ್ ಬಕ್ಕ ಒಂಜಿ ಒಂಜಿನ ಪಣ್ಣಗೆ ಎಂಕ್ಲೆ ಕುದೋಳಿ ದೇವಸ್ಥಾನದ ಒಂಜಿ ದೇವೇರ್ನ ಒಂಜಿ ಆಶೀರ್ವಾದ ಬಕ್ಕ ಈ ಪಿಲಿತ ಒಂಜಿ ಪೊರ್ಲು 30 ವರ್ಷ ಹೋಗಿ ತೆಂಗ್ಲೊಂಜಿ ಗಣಪಿನ ಒಂಜಿ ಪಿಲಿತ ಒಂಜಿ ಪೊರ್ಲುನು ಎಡ್ಡೆ ವಿಜೃಂಭಣೆ ಕೊನೋಡು ಪಂಪಿನ ಒಂಜಿ ಪುಡಲ ಎಂಕ್ಲಿನ ಭಯಕ್ಕೆ ಅಂಚೆ ಒಂಜಿ ಬಾರಿ ಪೊರ್ಲುಡು ಶಾರದಾ ಮಾತೆಯರೊಟ್ಟಿಗೆ ಸೇರ್ದು ಒಂಜಿ ಪೊರ್ಲುಡು ಒಂಜಿ ಸಂಭ್ರಮ ಮನ್ಪುಣ ಒಂಜಿ ಖುಷಿ ಮನ್ಪುಣ ಒಂಜಿ ಇಚ್ಛೆ. 30 ವರ್ಷ ಪನ್ನಗ ಈ ದುಂಬು ಪಿರವು ಪೋನಾಗ ಮಸ್ತ್ ಘಟನೆ ಅಂಡ ಆ ಘಟನೆ ಆಕ್ಸಿಡೆಂಟಲಿ ಆದ್ ನಿಕ್ಲೊಂದು ತಂಡ ಕಟ್ಟ್ಯಾರ. ಈ ತಂಡ ಇತ್ತ ಬಾರಿ ಮಲ್ಲ ಮಟ್ಟದ ಬೆಳೆತನ ಬೇತಕ್ಲಿಗೆ ಮಾದರಿ ಆತನ ಆಯ್ತೊಟ್ಟಿಗೆ ಎದ್ದನ್ನೆರಡ ಯಾನ್ ಪಿರಾವ್ ಒಂಜಿ ಇಂಟರ್ವ್ಯೂ ಮಲ್ಪನಾಗ ಆ ಇಂಟರ್ವ್ಯೂ ಒಂಜಿ ಪಾತ್ರ ಪಂದಿತ್ತೇರೆ ಐಕ್ ಬೋಡದೆ ಅನಿ ಜವನಿಯರೇನೆ ಅಪ್ರಿಶಿಯೇಟ್ ಮಂತೊಂದಿಲ್ಲ ಸುರುಕಾದ ದಾಯ ಪನ್ನಾಗ ಎದ್ದಣ್ಣೆ ಪಂತಿನಂಚಿನ ಒಂಜಿ ಪಾತೆರ ಯಾನಿತ್ತೆ ಉಲ್ಲೆ ಪಣ್ಣಾಗ ಯಾನಿತ್ತೆ ಬದುಕದೆ ಪನ್ನಾಗ ಅತಡೆ ಯಾನಿತ್ತೆ ಸೊಸೈಟಿಗೆ ದಾಲ ಮಂತೊಂದುಲ್ಲೆ ಪನ್ನಾಗ ಆಯ್ತೋ ಪಿರಾ ಉಡುಪುನಂಚಿನ ಶಕ್ತಿನ ಕುಲ್ಲ ಅಂದ್ ಮುಕ್ಳು ಮಾತ ಜವನಿಯರ್ ದಯಪನಾಗ ನಿಯತ್ತದ ಜವನಿಯರ್ ಯಾನ್ ಉಲ್ಲೆ ಪನ್ನಾಗ ಏನನ್ನ ಅಣ್ಣಲಾಕ ತೂ ಒಂದುಲ್ಲೇರು ಮಕ್ಳು ಮಾತಿರ್ಲ ಅಂಚೆನೆ ಆ ಒಂಜಿ ಅಭಿಮಾನ ಆ ಒಂಜಿ ಗೌರವ ಉಲ್ಲೇರು ಐಕ ಬೋಡದ್ ಸುರುಕಾದ್ ನಿಕ್ಲೆ ಮಾತರೆಗ್ಲೆ ಅನ್ ಅಭಿನಂದನೆ ಪನ್ನೊಂದುಲ್ಲ ಈ ಸಂದರ್ಭ ಮಾತ ಜವನಿಯರ್ ದಯಪನಾಗ ಪಿರಾವುಡು ಪಾತ್ರನಾಗ ಎದ್ದಣ್ಣ ಪನ್ನಂಚಿನ ವಿಚಾರ ಐತೆ ಎನ್ನೊಟ್ಟಿಗೆ ಉಪ್ಪುನಂಚಿನ ಜವನಿಯರು ಭಾರಿ ನಿಯತ್ತದ ಜವನಿಯರ್ ಎಂಕು ಬೋಡದ ಉಪ್ಪುನ ಜವನಿಯರು ಸೊ ಅವು ನಿಕಲ್ನ ಒಂಜಿ ಪ್ರಾಮಾಣಿಕತೆ ಐಕೆ ಅಪ್ರಿಶಿಯೇಟ್ ಮಾಡ್ಪಡೆ ಸರ್ ಆಯ್ತು. ಒಟ್ಟಿಗೆ ಈ ಒಂಜಿ 30 ವರ್ಷದ ಜರ್ನಿ ಸುಚೀಂದ್ರ ವಿ ಅಮೀನ್ ನಮ್ಮ ಕುಡ್ಲ ಗೊತ್ತಿತ್ತಿನಾರ್ಲ ಅಂದ್ ಮಸ್ತ್ ಸಾಮಾಜಿಕ ಕೆಲಸ ಬನ್ಪುನ ವ್ಯಕ್ತಿಲ ಅಂದ್ ಈ ಒಂಜಿ ಬರ್ಕೆ ಫ್ರೆಂಡ್ಸ್ ದ ಈ ಜರ್ನಿ ಸರ್ ಪ್ರತಿಷ್ಠಿತ ಉದ್ಯಮಿಲ ಅಂದ್ ಈ ಒಂಜಿ ಜರ್ನಿ ಎಂಚೆತ್ತಿನ ಇರ್ರೇಗ ಬರ್ಕೆ ಫ್ರೆಂಡ್ಸ್ ತೊಟ್ಟಿಗೆ ದಾಯಗೊಂಡ ಎಂಕುಲು ತುಂಜಿ ಎದ್ದನ್ನೊಟ್ಟಿಗೆ ಬತ್ತೆ ಹಾಕ
ಎಂಕ್ಲೊಂಜಿ ಎಲ್ಲಿಯ ಬೇಲ ಅಂತೊಂದು ಇತ್ತ ಎಂಕಲ್ನ ಕಸಬು ಐಡ್ದು ಮೆರನೊಟ್ಟಿಗೆ ಒಂಜಿ ಸೇರಿ ಹಾಕ ಎಂಕಲ್ ನಂಜಿಗೆ ಗುರ್ತ ಮತ್ತು ಅರ್ಥ ಅದು ಎಂಚೂರು ಮಲಮಲ್ಲ ಬೇರೆ ಬತ್ತ ಆ ಬೇರೆ ನಿಯತ್ತಿರಿ ಆರು ಪನ್ಲಕ್ಕ ಎಂಕುಲು ನಿಯತ್ತಿ ರೀತಿ ನಡೆದಾತ್ರ ಎಂಕ್ಲಿಗೆ ಎಡ್ಡೆ ಸಪೋರ್ಟ್ ತಿಕ್ಕೊಂಡು ಆ ಸಪೋರ್ಟ್ ಹುಡುಗಿ ಎಂಕ್ಲು ಮಂತಿನ ಇನ್ಕಮ್ ಅವರು ಎಂಕ್ಲೊಂಜಿ 10-50 ಜನಕ್ಕೆ ಹೆಲ್ಪ್ ಅನ್ಪರೆ ಶುರು ಅಂತ ಹೆಲ್ಪ್ ಮಂಡೆ ಎಂಚ ಎಂಕ್ಲು ಮಾತ್ರೆಗಳು ಗೊತ್ತಾಪಿಲಕ್ಕೆ ಇನಿ ಮುಟ ಮಂತಿಜ ಎಂಕುಲು ಎದ್ದನ ಪಾತಿರ್ದು ಎಲ್ಲ ಯಾರ ಬತ್ತಂಡ ಅವು ಕೂಡ ಪನ್ಪುನ ಬುಡ್ಚಿ ಪುದಾರ್ ಮಾತ ಅವನ್ ದಾದ ಅವಡಂತ ಅಂಚ ಅವೇನ್ ಮಂತೊಂದು ಎಂಕ್ಲು ಪೋಯ ಇನಿಕ್ ದೇವರದ ಇಟ್ಟು ಎಂಕ್ಲಿಗೆ ಬರ್ಕೆ ಫ್ರೆಂಡ್ಸ್ ಅಂತ ಪನ್ಪುನ ಅರಡ್ದು ಬೊಕ್ಕ ಎಂಕ್ಲಿಗೆ ಯಾರನ್ನ ಶಿಷ್ಯನಕ್ಲು ಅಂತ ಪನ್ಪುನ ಎಡ್ಡ ಒಂಜಿ ಪುದಾರ್ ಬೈತಂಡಿ ಎಂಕುಲ ಆ ಎಡ್ಡ ಪುದಾರ್ ಪತ್ತೊಂದೇ ಪೋಂದುಲ್ಲ ಓ ಬೇಲ ಮನ್ಪು ಇತ್ತೊಂಜಿ ಆರು ದಸರಾ ಬನ್ನಗಲ ಆರು ಅರ್ನ ಪೂರ ಐಡಿಯಾ ಅರ್ನ ಅಪ್ಪನ ಎಂಕ್ಲು ಆರು ಪನ್ಪೇರು ಪಣಿಕುಳ್ಳು ಎಂಕ್ಲು ಫುಲ್ ಸಪೋರ್ಟ್ ಆರಿಗೆ ಎಂಚ ಪೋಡ್ ಪಂಡ ಅಂಚ ಪೋದ ಆಪುಂಡು ಅವೇನು ಮಲ್ಲ ಮಂತೊಂದು ಗಗ್ಗರ ಕಟ್ಟೊಂದು ಮತ್ತ ಪೂಪುಜ ಬಾರಿ ಸಮಾಧಾನಡು ಎಂಕುಲ ಐಡಿಯೋಡು ಐಕೆ ಬೋರ್ಡ್ ತಿಲಕ ಅರೇಂಜ್ಮೆಂಟ್ ಮತ್ತ ಮಂತೊಂದು ಖುಷಿ ಇಟ್ಟು ಪೋಪ ಐಕೆ ಬೋರ್ಡ್ ತಿನ ಜನನ್ ಮತ್ತ ಎಂಕ್ಲು ಪತ್ತೊಂದುಲ್ಲ ಇಂಜಿನ ಪತ್ತನೇ ಆಪುಂಡು ಇಂಜಿನ ಪತ್ತನ ಆಪುಂಡು ಎಂಚದ ಎಂಕ್ಲೆ ಕಷ್ಟ ಅಂದಿತ್ತ ಬರ್ಪುಜಿ ಓಲ್ಲ ಎಡ್ಡ ರೀತಿ ಎಂಕ್ಲು ಕೊನ್ಪ ಪಂಡ ಮುರನೆಂಜಿ ಇಂಚನೆ ಅಂಡು ಒಂಜಿ ಪೊಣ್ಣು ಮಗಲ್ ಬತ್ತಿತ್ತಲ್ಲ ಆಫೀಸಿಗೆ ಅನ್ನ ಅಲ್ಲಿಗೆ ಒಂಜಿ ಬಜ್ಜಿ ಅಲ್ಲ ಅಮ್ಮ ತೀರ್ಬೋತುಂಡು ಅಲ್ಲಿಗೆ ಬೇಲೆ ಕಾಲೇಜ್ ಆದ್ ಅಲ್ಲಿಗೆ ಒಂಜಿ 35,000 ಬ್ಯಾಂಗ್ಳೂರು ಸಂಬಳ ಉಂಡು ಅಂತ ಪಂಡಲ್ಲ ಅಂಚ ಏನರ ಬತ್ತು ಪಂಡಲ್ ಅಂಕಲ್ ಎಂಕೊಂಜಿ ಪೋಯರ ಬೇಲೆ ತಿಕ್ಕದಂಡು ಪೋಯರ ಕಾಸಿಜ್ ಅಂತ ಆರೊಂಜಿ ಒಂಜಿ 500 ರೂಪಾಯಿ ಸಂಬಳ ಬೆನ್ನೊಂದುಲ್ಲೇರು ಕುಡೋಡ್ತಿ ಮಗಲ್ SLC ಉಳ್ಳಾಳು ಜನರದ್ದು ದಾದ ಅವಡೊಂದು ಕೇಂದ್ರೆ ಎಂಕೊಂಜಿ ಅಂಕಲ್ ಪೋಯರ ಮಸ್ತ್ ಖರ್ಚು ಉಂಡು ಒಂಜಿ 20,000 ಕೊರ್ತುಂಡು ಭಾರಿ ನಿಕ್ಲ ಕ್ಲಬ್ ಉಡುಪಕರೋಡು ಒಂಜಿ ಉಪಕಾರ ಆಯ್ತು ಅಂತ ಯಾನಕ್ಕೆ ಒಂಜಿ ಅರ್ಧ ಗಂಟೆ ಅಲ್ಲಿ ಒಂಜಿ ಬುದ್ಧಿವಾದ ಬಂಡೆ ಓಪುಣ ಮಲ್ಲ ವಿಷಯತ್ತು ಕೊರ್ಪುಣ ಮಲ್ಲ ವಿಷಯತ್ತು ಆ ಈ ಎಂಚ ಜೀವನ ಮನ್ಪ ಅವೇನು ಸುರುಕ ಕಲ್ಪ ಬಂಡೆ ಆ ಅರ್ಧ ಗಂಟೆ ಅಲ್ಲಿ ಒಂಜಿ ಎಡ್ಡಂತಿನ ಎಂಕಲ್ ಪನ್ಪುಣಂಜಿ ಅರ್ಥ ಮನ್ಪದಲ್ಲಿ ಒಂಜಿ ಪಾತ್ರ ಬಂಡೆ ಒಕ್ಕನ ಅಲ್ಲಿಗೆ ಪ್ರೀತಿ ಕೊರಿಯೆ ಹಾಲು ಪಂಡಲ್ಲಿ ಏನ್ ಬೇರೆ ಸಂಬಳ ದಿಕ್ಕಾಕಿರೆ ಕೊರ್ಪೆ ಅವು ನಿನ್ನ ಇಚ್ಛೆ ಕೊರಡು ಕೊರೊಂದುಗುಲ್ಲ ನಾವು ನಿನ್ನ ಇಚ್ಛೆ ಈ ಪೋಯಿನ ಬೆಲೆ ಎಡ್ಡೆ ಮನ್ಪು ನಿನ್ನ ಮೆಗ್ದಿನ ತೋಲೈ ಸಂಸಾರ ಎಡ್ಡೆ ರೀತಿ ಮದ್ಮೆ ಅದು ಸುಖ ಸಂತೋಡಿತಿಲ್ಲ ಎಂಕ್ಲೆಗಳನ್ನು ಸಮಾಧಾನ ಕೊರಿಯಾಕ ಒಂಜಿ ಈ ಇಂಚಿನ ಮತ್ತ ಎಂಕುಲು ಈ ಕಾರ್ಯಕ್ರಮ ಒಂದೊಂದು ಉಲ್ಲ ದೇವರ ದಯಟಿ ದೇವರ ದಯಟಿ ಎಂಕ್ಲಿಗೆ ದಾಲ ಕಷ್ಟ ಅಂತ ಬೈಜಿ ಇತ್ತ ಮುಟ್ಟಲ್ಲ ಕಷ್ಟೋಡ ಜೀವನ ಬೈದಿನಿ ಅಡ ಇತ್ತ ದೇವರ ಎಡ್ಡೆ ಕೊಡ್ತೇವೆ ಅಂಚದು ಯಾನ್ ಇತ್ತ ಒಂಜಿ ದೈವದ ಒಂಜಿ ಪಾದಿರಿ ಅದಲ್ಲ ಉಳ್ಳೆ ಎನ್ನ ಸುವರ್ಣ ಮೂಲಸ್ಥಾನ ಅಲೆಂಗಡಿ ಯಾನ್ ಐತ ಚಾಕರಿ ಮಂತಂದಲ್ಲ ಉಳ್ಳೆ ಅಂಚದ್ ಎಂಕ್ ಎಂಚಂದ ಪನ್ನುಡ ಐತ ಒಂಜಿ ಈತ ಎಡ್ಡ ಮಂತಿನ ಅವ್ರು ತಿಕ್ಕೋಡಂದಾಂಡ ಆತ ಪುಣ್ಯ ಮಂತನ ಮಾತ್ರ ತಿಕ್ಕು ನಾವು ಇದನ್ನ ತಿಕ್ಕುಜಿ ಕಾಣ ಬೋದು ಐತ ಸೇವೆ ಮಂತದ್ದು ಏನ್ ಬತ್ತದು ಎನ್ನ ಕೂಡ ದಿನನಿತ್ಯದ ಬೇಲ ಮಂತದ್ದು ಎಂಕ್ಲಿಗೆ ಐತಾತ್ ಮಲ್ಲ ಖುಷಿ ಇತ್ತ ಓಲೆಜ್ಜಿ ಎಂಕ್ಲಿಗೆ ಆಸೆ ಅಂಕಸ ಓಲೆಜ್ಜಿ ಎಂಕ್ಲಿಗೆ ಗೊತ್ತಾಗ್ತೀರಿ ಐದು ಯಾಕೆ ಎಂಕ್ಲಿಗೆ ಆಸೆ ಅಂಕಸ ಬರ್ರೆಜ್ಜಿ ಎಂಕ್ಲು ಇಂಚಿನ ಏರ್ಲ ಬತ್ತನ ಸೇವೆ ಮನ್ಪುಣ ಒಂಜಿ ದುಮ್ಮಲು ದೇವರಡಕ್ಕೆ ನಾತಿ ದುಮ್ಮಗಳು ಒಂದೇನೊಂಜಿ ಭಾಗ್ಯ ಎಂಕ್ಲೆ ಕೊರ್ಲೆ ಅಂದ್ ಏರ್ಗೆನ ಪಿರೋಂಜಿ ಕಡ ಪೋಚಂದ ಎಂಕ್ಲೆಡ ಇಜ್ಜಿನಲ್ಲ ಕೊರ್ಪುಳ ಗಂಜಿ ಎಂಕ್ಲೆ ಶಕ್ತಿ ಕೊರ್ಲೆ ಅಂದ್ ಅರ್ನ ಎದ್ದನೊಟ್ಟಿಗೆ ಇತ್ತಿನ ಹಿಡಿದ ಒಂದು ಮತ್ತೆ ಇತ್ತು ಬೇಲೆ ಅನ್ಪೇರ ಎಂಕ್ಲೆ ಹಿಡ್ದು ಒಂಜಿ ಗೌರವ ಉದ್ದೇಶ ಹಿಡಿದು ಮಂತ್ರ ತಿಕ್ಕೊಂದು ಎಂಕ್ಲಿಗೆ ಬಾರಿ ಪೊರ್ಲುದ ಪಾತ್ರ ಸರ್ ಬಾರಿ ಪೊರ್ಲುದ ಪಾತ್ರ ಒಂಜಿ ಕಡಿಟ್ ದೈವ ಇಚ್ಛೆ ದೈವ ದೇವೇರ್ನ ಮಿತ್ತುಪುನ ನಂಬಿಕೆ ಆಯ್ತು ಒಟ್ಟಿಗೆ ಸಮಾಜಗೆ ನಮ್ಮ ಕೊರ್ಪುನಂಚಿನ ಕಾಂಟ್ರಿಬ್ಯೂಷನ್ ಸಮಾಜಕ್ಕೆ ನಮಗೆ ಮಲ್ಪುನಂಚಿನ ಸೇವೆ ದೇವೇರ್ ಮೆಚ್ಚಿನಂಚಿನ ವಿಚಾರ ಆಯ್ತು ಒಟ್ಟಿಗೆ ಸುಚೀಂದ್ರ ವಿ ಅಮೀನ್ ಪನ್ನಗ ಮತ್ತೆ ಕುಡ್ಲಾಡ್ ಗೊತ್ತುಪುನಂಚಿನ ವಿಚಾರ ಪ್ರತಿಯೊರೇಗ್ಲ ಪ್ರತಿಷ್ಠಿತ ಉದ್ಯಮಿಲ ಅಂದ್ ಅಂಚನೆ ಮಸ್ತ್ ಸಮಸ್ಯೆ ಪ್ರಬನ್ನಗ ಮಸ್ತ್ ಜನಕ್ಕೆ ಕೊಡುಗೆ ದಾನಿಯದ್ದು ಬೇಲೆ ಮನ್ಪುನಂಚಿನ ವ್ಯಕ್ತಿ ಆಯ್ತು ಒಟ್ಟಿಗೆ ದಾದ ಇರ್ನ ಪಿರೋಡು ಪುನಂಚ ಶಕ್ತಿ ಪನ್ನಗ ಈ ಬರ್ಕೆ ಫ್ರೆಂಡ್ಸ್ ಅನ್ ಪನ್ಪುನಂಚಿನ ಪಾತ್ರ ಪನ್ನೊಂದುಲ್ಲೇರು ಅವೇ ಎದ್ದಣ್ಣ ಪಂಡಿನಂಚಿನ ಪಾತ್ರ ಇರ್ನ ಪಿರೋದ ಶಕ್ತಿ ದಾದ ಪನ್ನಗ ಜವನೀರಡಕ್ಕೆ ಎನ್ನಾಗ ಎಸ್ ಎದ್ದಣ್ಣೆ ಬಂಡು ಒಂದು ಮೊಕಲ ಒಂಜಿ ನಂಬಿಕೆ ಮೊಕಲೊಂಜಿ ಬಾಂಧವ್ಯ ಇಂಚಿನ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಸಮಾಜ ನಿರ್ಮಾಣ ಒಂದುಂಡು ಆಯ್ತೊಟ್ಟಿಗೆ ಕಿಶನ್ ಅಣ್ಣ ಇರೆಗೆ ಬರ್ಕೆ ಫ್ರೆಂಡ್ಸ್ ಇರ್ನ ಜರ್ನಿ ಎಂಚೆತ್ತನ್ ಸರ್ ಎನ್ನ ಜರ್ನಿ ಪಂಡ ಫಸ್ಟ್ ಪಿಲಿ ಜಪಡಾನಾಗ ಪಿಲಿಡಿ ಜಪಡಾದಿನೇ ಎಂಕ್ಲು ಅಪ್ಪಾಗ ಎದ್ದನ್ನೇ ಆರು ಅಂತ ವಾಂಟೆಡ್ ಪೂರ ಎತ್ತೇರು ಅಂದು ಪಂಡೇರಿ ಯಪ್ಪ 92 ಜಪಡಾನಾಗ ಎಂಕ್ಲೊಟ್ಟಿಗೆ ಪೊಲಲಿ ಕಮಲಾಕ್ಷೇರ್ ಬಂದಿತ್ತೇರಪ್ಪ ಎದ್ದನ ಬಾರಿ ಕಾಸ್ತ ದೋಸ್ತಿಲ್ಲ ಎಂಕಲನ ಬಾರಿ ಒಂಜಿ ಕಾಸು ದೋಸ್ತಿಯಾರು ಅಂಚ ಅಪ್ಪಗನೆ ದೇವಸ್ಥಾನದ ಜೀರ್ಣೋದ್ಧಾರದ ಸಮಯ ಅಪ್ಪಾಗ ಎಂಚಿನ ಮಲ್ಪುಂಡು ದಾಲ ಪ್ಲಾನ್ ಮಲ್ಪೊಡತ್ತ ಜೀರ್ಣೋದ್ಧಾರ ಈ ಸರಿ ದಸರಾಗ ಬಂದ ಅದನ್ನ ಅಪ್ಪಗ ಪಿಲಿಪಾಡ್ಗ ಬಂದಾನ್ ಅಪ್ಪಗ ಪಿಲಿಪಾಡ್ ನಂಚಿನ ಪಿಲಿ ನಾಡೊಂದು ಒಪ್ಪಿನ ಟೈಮ್ ಇಜ್ಜಿ ಏರ್ ಪಾಡು ಏರ್ಲೆಜ್ಜಿ ನಮ್ಮನೆ ಪಾಡ್ಗ ಬಂದಾನ್ ಎಂಕ್ಲೊಂಜಿ ಟೋಟಲ್ ಒಂಜಿ 14 ಜನ ಸೆಟ್ ಆದ ಎಂಕ್ಲೆ ಪಿಲಿಪಾಡಿಯ ಪೂರ ಯಾನ್ ಒಂಜಿ 3 ವರ್ಷ ಪಿಲಿಪಾಡ್ದೆ ಫಸ್ಟ್ ಜಪ್ಪಡನ ಫಸ್ಟ್ ಜಪ್ಪನಾಗ ಯಾನ್ಲ ಪಾಡ್ದಿತ್ತೆ ಅಂಚ ಕಮಲಾಕ್ಷೇರೆಲ್ಲ ಪಾಡ್ದಿತ್ತೇರು ಯಾರು ಮೇಯ್ನ್ ಅಪ್ಪಗ ಒಂದು ಆದಿತ್ತೇರು ಅಂಚ 3 ವರ್ಷ ದೇವರದ ಇಟ್ಟು ಅಪ್ಪಗ ಇರ್ನ ಇಂಚ ಕಲೆಕ್ಷನ್ ಪುರ ದಾಲಿತ್ತು ಜಾತ ಮಲ್ಲ ಇಲ್ಲ ಗ್ಯಾಸ್ ಲೈಟ್ ತುಂಬ ಒಂದು ಈ ನಮ್ಮ ಕಾರ್ ಶೀಟ್ ಗ್ಯಾಸ್ ಲೈಟ್ ದಕ್ಕಲ ಒಂಜಿ ಬಾಡಿಗೆ ಗ್ಯಾಸ್ ಲೈಟ್ ತಿಕ್ಕೊಂಡಿತ್ತು ಅಕ್ಲೇನು ತುಂಬಾ ಅದು
ಐತಲ ಇಟ್ಟಿಡು ರಾತ್ರಿ 11 ಗಂಟೆ ಮುಟ್ಟಲ್ಲ ತಾಸೆ ಬೊಟ್ಟುನಿ ಕಲೆಕ್ಷನ್ ಅವಡದು ತಾಸೆದಾಯಿ ಕೊರೋಡು ಪೇಟಿದಾಯಿ ಕೊರೋಡು ಅಪ್ಪಗ ಏರಡ ಕೇನ್ಲಕ ಬುರೇಜಿ ಅಪ್ಪಗ ಅಂಜಿ ಕಷ್ಟದ ಟೈಮ್ ಇಲ್ಲೆಲ್ಲ ದಕ್ಕಲಾನಿ 100 200 ಏತಿಲ್ ಬಂದಿಜ್ಜಿ ಇಲ್ಲ ಒಬ್ಬನಿ ಮೂಜಿ ಗ್ರೂಪ್ ಐದು ಪಕ್ಕ ದೇವರ ದೇಟ ಅಡ್ಡನ ಹೊಡ್ಸಾಡು ರಡ್ಡು ಗ್ರೂಪ್ ಮಲ್ತಾ ಒಂಜಿ ಗ್ರೂಪ್ ಪೊಲಾಲಿಗೆ ಬೋಂಡು ಒಂಜಿ ಗ್ರೂಪ್ ಎಂಗಲಾಲ್ ಪನ ಅಲ್ತುಂಡು ಅಂಚ ಮಸ್ತ್ ನಾಂಡು ಭೂಜನ ವರ್ಷಾಡು ಎಕ್ಕೂರ್ದ ಟೀಮ್ ಜಾಯಿಂಟ್ ಆಂಡ್ ಅಂಚ ಮೂಜಿ ಟೀಮ್ ಮಲ್ತ ಒಂಜಿ ಅಪ್ಪಗ ಎಕ್ಕೂರ್ ಬಾಬಣ್ಣೆಲ್ಲ ಬರ ಎಂಗೆಲ್ಲ ಇಟ್ಟು ಬಾರಿ ಎಡ್ಡೆಡಿತ್ತೇರು ಆ ಟೈಮ್ ಉಡು ಅಲ್ತ ಜವಣ್ಣೆರ್ಲ ಪಿಲಿ ಪಾಡ್ರೆ ಶುರು ಮಲ್ತೇರು ಪಿಲಿ ಪಾಡಂದಿನೇರ್ಲೆ ಜಂಗಲೆಟ್ ಪೂರೆಲ್ಲ ಪಿಲಿ ಪಾಡ್ದಿನ ಇತ್ತೆ ಏರು ಪಿಲಿ ಜಬಡವೇರ ಐಟು ರಿಮೆಂಬರ್ ಎಂಗಲೆಟ್ ಪಿಲಿ ಪಾಡ್ದಿನಕುಲಿ ಪೂರೆರ್ಲ ಏರ್ಲ ಪಾಡಂದಿನ ಏರ್ಲ ಬಾಕಿಜ್ಜಿ ಅಂಚ ಇರ್ನ ಮೂಜನ ವರ್ಷಡು ಮೂಜಿ ಟೀಮ್ ಮಲ್ತ ಆ ಒಂಜಿ ಟೀಮ್ ಎಕ್ಕೂರ್ಗು ಪೋಂಡು ಒಂಜಿ ಟೀಮ್ ಪೊಳಲಿ ಪೋಂಡು ಒಂಜಿ ಎಂಕಲ್ನ ಬರ್ಕೆಟ್ ಎಂಕಲ್ನ ಗ್ರಾಮ ನಲಿಪುಂಡು ಅವು ಕಲೆಕ್ಷನ್ ಆಯ್ ಬಕ್ಕ ಪೂರ ಮಲ್ತು ಒಟ್ಟು ಮಲ್ತುಂಡು ಕೊರ್ಪಿನಾಕ ಪೂರ ಪಟ್ಟುಂಡು ಸಮಾಧಾನ ಇತ್ತುಂಡು ಅಂಚಾರ್ದವರ ದಾಲ ಟೆನ್ಷನ್ ಇತ್ತಿಜಿ ಐದು ಬಕ್ಕ ಎದ್ದನ್ನ ಎಂಟ್ರ್ ಆಯ್ ಬಕ್ಕ ಪನ್ಪಿನ ಹೊಡ್ಚಿ ಅರ್ನ ಮಾರ್ಗದರ್ಶನ ಎಂಚ ಬೋಪುಂಡು ಅರ್ನ ಪ್ಲಾನ್ ಅರ್ನ ತಕ್ಕ ಎಂಕಲ್ದಲ್ಲ ವಾ ಪ್ಲಾನ್ ಇತ್ತೆನ್ಲಲ್ಲ ಎಂಕ್ಲ ಅರಡ ಪನಂದೆ ಎಂಕ್ಲು ಓಲ ಕಾಯ್ಪಾಡಿ ಆರು ತೂದು ಒಂದು ಮಲ್ಪುಗ ಆರು ಡನ್ ಬಂಡ ಮಾತ್ರ ಎಂಕುಲು ದುಮ್ಮು ಬೋಪು ಅಪ್ಪ ಗಂಜಿ ಅರ್ನಂಜಿ ಮಾರ್ಗದರ್ಶನ ಉಡುಲ್ಲ ಇತ್ನೇಟಲ್ಲ ಎಂಕ್ಲೆ ಗೊಂಜಿ ಮಲ್ಲ ಅನ್ನೆಲ ಕಣ್ಯಾರು ಮಲ್ಲ ಪಲಯ ಎಂಕ್ಲೆಗೆ ಇಂಚ ಪಲಯ ಇಜ್ಜಿಂಡಲ್ಲ ಸ್ವಂತ ಎಂಕ್ಲರ ನಿಂಗೆ ಸ್ವಂತ ಪಲಯ ಲೆಕ್ಕನಿ ಈತ್ನೆಟಲ್ಲ ತೂ ಅಂದ್ರು ನಿಜ ನಿಜ ಅವೇ ಪಾತ್ರ ಅರ್ಲ ಪಂಡಿನಿ ಎಸ್ ಸರ್ ಬಾರಿ ಪೊರ್ಲದ ಪಾತ್ರ ದಯಪಣಗ ಈ ವಿಷಯದ ಬಗ್ಗೆ ಪಾತ್ರ ದಯಪಣಗ ಇತ್ತ ಕಾಲಘಟ್ಟದ ಪಿಲಿಕುಲ್ ಎಂಕುಲು ತೂವೊಂದುಲ್ಲ ಬರೀ ಹೈಫೈ ಪಿಲಿಪುರಂ ನಲ್ಲಿಪವೇರು ಆವೊಂದುಂಡು ಅಣ್ಣ ದುಂಬುದ ಕಾಲಘಟ್ಟ ದಯಪಣ 30 ವರ್ಷ ಆಂಡು ಪನ್ನಗ ಮುಕುಲ್ ಬೈದಿನಂಚಿನ ಕಷ್ಟ ಅಂಚಿಂಚತ್ತೆ ದಯಪಣಗ ಇತ್ತ ಕಿಶನ್ ಅಣ್ಣೆ ಪಂಡಿಲಕ್ಕನೆ ನೂದಿ ಇಲ್ಲೆಲ್ಲಡೆ ಪೋಂದಿತ್ತೆ ಪ್ರತಿದಿನ ಪ್ರತಿಯೊಂದು ಇಲ್ಲೆಲ್ಲಡೆ ಇಲ್ಲದಕ್ಕುಲ್ಲ ಬಾರಿ ಪಾಶ್ ದಕ್ಲತ್ತ ಆ ಕಾಲಘಟ್ಟ ಪಾಪದಕ್ಕುಲೆ ಮಾತೇರ್ಲ ಒಂಜಿ ಕೊರೋನಾ 100 ರೂಪಾಯಿ ಅಬ್ಬಬ್ಬ ಬಡ ಮ್ಯಾಕ್ಸಿಮಮ್ 100 ರೂಪಾಯಿ ಮಲ್ಲ ವಿಷಯ ಈಡ 10 ರೂಪಾಯಿ ಕೊಡ್ತಿನಕುಲು ಉಪ್ಪೇರು ಒಂದು ಅಪಗದ ಕಾಲಘಟ್ಟ ಬೊಕ ಗ್ಯಾಸ್ ಲೈಟ್ ಪ್ರಪತ್ತಂ ಪೋಂದಿತ್ತೇರೆ 11 ಗಂಟೆ ಮುಟ್ಟ ತಾಸೆ ಬೊಟ್ಟೊಂದಿತ್ತೇರು ಬಾರಿ ಪೊರ್ಲದ ಒಂಜಿ ಕಾಲಘಟ್ಟ ನೆತ್ತ ಬಗ್ಗೆ ಒಂಚೂರು ಪಾತಿರುವ ಐತೊಟ್ಟಿಗೆ ಸಂತೋಷ್ ಶೆಟ್ರು ಸರ್ ಇರ್ನ ಜರ್ನಿ 30 ವರ್ಷದ ಒಂಜಿ ಜರ್ನಿ ಬರ್ಕೆ ಫ್ರೆಂಡ್ಸ್ ಎಸ್ ದಾದಾ ಎಂಕಲ್ ಎದ್ದನೊಟ್ಟಿಗೆ ಎಂಕಲ್ ಎಲ್ಲಿ ಆರ್ನ ಜವನಾಟಿ ಕಡೆ ಎಂಕಲ್ ಎಲ್ಲಿಯ ಪ್ರಾಯದಕ್ಕಲ್ ಆ ಎಂಕಲ್ ಆರ್ನ ಇದು ಬಂದಾಗ ಎಂಕಲ್ ಮಲ್ಲಾದ್ ಬಂದಾಗ ಆರು ಎಂಕಲ್ ಹಿಡಿದು ಸೀನಿಯರ್ ಆದ್ದೆ ಆಗ್ತೀರ ಎಂಕಲ್ ಅಪ್ಪಗ ಎದ್ದಣ್ಣನ ಬುಡ್ನ ಬೇತೆ ವಿಷಯ ಇಜ್ಜಂಡ ಅಪ್ಪಗ ಓ ಎಂಚಿನ ಒಂಜಿ ಸಂಘಟನೆ ಕಟ್ಟೋಡು ಅಂದಾಂಡ ಆರು ಆ ಪಂಪುನ ಶಿಸ್ತು ಮೇಯ್ನ್ ಎಂಗ್ಲ ಸಂಗಡ ಪಂಪನ ಒಂಜಿ ಶಿಸ್ತು ದೇಪನ ಆ ಶಿಸ್ತುನು ಆರು ಓಲ ತಪ್ಪರೆ ಬುಡ ನಿಜ್ಜಾಂಡೆ ಏರು ದಲ ತಪ್ಪಂತನ ಅಪಗನೆ ಪೋಲೆ ಪಿದಾಯ್ ಪೋಲೆ ಅಂಚಿನ ಒಂಜಿ ಶಿಸ್ತುದ ಎದ್ದನ ಟೀಮ್ ಎಂಗ್ಲ ಬೈದ ಈ 30 ವರ್ಷ ಎಂಗಲ್ ಮಂತದ ಪಂಪನ ಒಂಜಿ ವಿಷಯ ಪನ್ನ ಬಾರಿ ಮಲ್ಲ ಖುಷಿತ ವಿಷಯ ದೇಪಂಡ ಆ ಶಿಸ್ತುನು ಎಂಗಲ್ ಪಾಲಿಸೋ ಒಂದು ಬರೋಡನ್ನ ಬಾರಿ ಬಂಗೊಂಡು ಕೆಲವರಿಗೆ ಪೂರ ಆಪುಜವು ದೇಪನ ಕೆಲವರಿಗೆ ದಾಲ ಎಂದು ಮಂತನ ಕೊಡ್ಲೆ ಯಾರ್ದ ಅಂಚ ಪಾತಿರ್ನೆ ಅಂಚನ್ ಅಂಕ್ಲ ಎಂಚಿನ ಆರ್ನ ಎಂಕ್ಲ ಅವೇನ್ ಪಿರ ತೂನಾಗ ಆರ್ ಬಂದ ಕರೆಕ್ಟ್ ಎಂದ ಆಪುಂಡು ಎಂಚಿನ ಆರು ಎಂಗ್ಲಿಗೆ ಬುದ್ಧಿವಾದ ಪಂಡಲ್ಲ ಎಂಗ್ಲ ದಾಲ ತಪ್ಪಾದಿತ್ತನ ಎಂಗ್ಲ ಅಂದ್ ಮಂತನ ಬುದ್ಧಿವಾದ ಎಂಕ್ಲೆಗೆ ಅವು ಬಕ್ಕ ಅಂದು ಆಪುಂಡು ದೇಪಂಡ ಆರು ಪಂತನ ಕರೆಕ್ಟ್ ಅವು ಅಂಚ ಅಂಚಿನ ಒಂಜಿ ಶಿಸ್ತನ್ನು ಎಂಗ್ಲಿಗೆ ಆರು ಅಳವಡಿಸೊಂದು ಬೈದೇರು ಅಂಚಾದ ಎಂಗ್ಲ ಈ ಸಂಗಲ ಈತ್ ವರ್ಷ ಕರೆಕ್ಟ್ ಆದ ಒಂಜಿ ಸಿಸ್ಟಮೆಟಿಕ್ ಆದ ಬರೋಡೊಂದಾಂಡ ಐಟ ಆರ್ನ ಮಾಮೂಲ ಪಾಲು ಉಂಡದ್ ಬಂಟಕ್ಕೇನೆ ಬಕ್ಕ ಎಂಕಲ ಜವನ ಇರ್ಲ ಎಂಕಲ್ನ ಒಟ್ಟಿಗೆ ಇತ್ತನ ಜವನ ಇರ್ಲ ಒಂಜಿ ಸಿಸ್ಟಮ್ ಅದು ಒಟ್ಟಿಗೆ ಓಲ ದಾಲ ಒಂದು ಇತ್ತಂದ ದಾಲ ಭೇದ ಭಾವ ಇಜ್ಜಂದೇನೆ ಮಂತೊಂದು ಬೈದ ಬಕ್ಕ ಎಂಕ್ಲೆಗೆ ಸಂಘಗೆ ಮಂತೊಂದು ಹಿಡಿದು ಬೈದಿನ ದಾನಿನಕ್ಲು ಪೂರ ಜಾತಿ ಗೀತಿ ಇಜ್ಜಂದೆ ಓಲ ಊರೆಲ್ಲ ಎಂಕ್ಲೆಗೆ ಸಪೋರ್ಟ್ ಬಂದು ಬೈದೇರು ಹಾಗೆ ಎದ್ದನ್ನ ನನ್ನ ಮುಖ್ಯ ಕಾರಣವನ್ನು ನೋಡಿದ್ವಿ ಅಪ್ಪನ ಎದುರು ಫೇಸ್ ಆರ್ನೇ ದಾಪಡ್ಡ ಆರ ಹೂವು ಇತ್ತನಲ್ಲ ಆರ್ನ ಮುಖಾಂತರ ನಿಂಕ್ಲೆಗೆ ಬರೋಡತ್ತಂತೆ ಆ ಒಂಜಿ ಆರ್ನ ಪಿಲಿತ ಒಂಜಿ ಆ ವೇಷಗ್ ಆರ್ ಒಂಜಿ ಎದುರು ಉಂತುನ ಆಯ್ತ ಒಂಜಿ ಇದ್ವೇ ಬೇತೆ ಕಲೆನೆ ಬೇತೆ ಅಂಚಾದ ಎಂಗ್ಲೆಗೆ ಒಂಜಿ ಬಾರಿ ಖುಷಿ 30 ವರ್ಷ ಆಡ್ಬೇಕು ಎಂಗ್ಲ ಸಾಮಾಜಿಕ ನೆಟ್ಲ ಬೇಲೆ ಮಂತ ಒಂದು ಬಂದಾಗ ಪ್ರತಿ ಒಂಜೆಟ್ಲ ಆರ್ನ ವೈಟ್ ಮಾತರ ಪಾತ್ರ ಉಂಡು ಬನ್ನ ಎಂಚ ಪನ್ನ ಆರೇ ಪನೊಂದಿತ್ತೇರು ನಿಕ್ಲೆ ಎಂಚಿನಾನ ಒಂಜಿ ದಾನ ಮನ್ಪ್ಲೆ ಅಪ್ಪ ನಿಕ್ಲೆ ದೇವ್ರ ಎಡ್ಡೆ ಕೊರ್ಪೇರು ನಿಕ್ಲೆ 10 ರೂಪಾಯಿ ಕೊರ್ಲೆ ಓ ಎಂಗ್ಲೆ ಪನೊಂದಿತ್ತೇರು ಎಂಕ್ಲೆ ಒಂಜಿ 10 ರೂಪಾಯಿ ಬೆಂದಿನೆಟ್ ಒಂಜಿ 2 ರೂಪಾಯಿ ಕೊರ್ಲೆ ಅವೇನ್ ದಾನ ಮನ್ಪ್ಲೆ ಐಟ್ ನಿಕ್ಲೆ ಗ್ಯಾರಂಟಿ ಎಡ್ಡೆ ಆಪಾರ ನಿಕ್ಲಂದು ಅವೇನ್ ಏಪಲ ಪನ್ಪೇರು ಇತ್ತೆಲ ಪನ್ಪೇರು ಅಂಚಾದ್ ಆರ್ನ ಒಂಜಿ ಎಂಕ್ಲೆಗೆ ಮಾರ್ಗದರ್ಶನ ಪಿಲಿತ ನೆಟ್ಲ ಪ್ರತಿ ಒಂಜೆಕ್ಲ ಆರ್ನ ಬೆರಿಸಾಯ ಆದ ಎಂಕ್ಲು ಬೈದೇರು ಅಂಚಾದ್ ಬಾರಿ ಪೊರ್ಲಾದ ಬೈದೇನಿ 30 ವರ್ಷ ಎಂಕ್ಲೆ ಎನ್ನದಿಜ್ಜ ಈತ ಪೊರ್ಲು ಬೈದು ಬರ್ಪುಣೊಂದು ಅಡ ನನಲ ದುಂಬಾಗ್
ದಾಪನ ಟ್ಯಾಬ್ಲದ ವಿಷಾಡ್ ಎಂಕ್ಲೆ ಬಗ್ಗೆ ಒಂಜಿ ಜವಾಬ್ದಾರಿ ಉಂಡು ದಾಪನ ಒರಿಯರಿಗೆ ಒಂಜೊಂಜಿ ಜವಾಬ್ದಾರಿ ಕೊರ್ಪೆರಾರು ದಾಪನ ಈ ಇಂದುವೆ ಮನ್ಪೊಡು ನಿನ್ನ ಬೇಲೆ ಒಂದು ಎಂಗಲ್ ಪಿಲಿತ ವಿಷಯ ಎಂಗಲ್ ಕಲರ್ ಪಾಡ್ನ ವಿಷಯ ಎಂಗಲ್ ಕೈ ತಲ್ಪೋಪುಜ ದಾಪನ ಅವು ಆರೆಗೆ ಆರೆ ತೂಪನೆ ಆರೆ ಕಲ್ಲರ್ ಎಂಚ ಆವಡು ಎಂಚ ಪನ್ಪನೆ ಆರ್ನನೆ ವಿಷಯ ಎಂಕಲ್ ಯಾನ್ಲ ಕಿಶನ್ಲ ಎಂಗಲ್ ಟ್ರಕ್ದ ನೆತ್ತ ವಿಷಯ ಉಪ್ಪು ಟ್ಯಾಬ್ಲದ ವಿಷಯ ಬೊಕ್ಕ ಪರ್ಮಿಷನ್ ಅವಾರ್ಡ್ ಪೂರ ಯಾನ್ ಫ್ಲೆಕ್ಸ್ ದ ಪ್ರಿಂಟಿಂಗ್ ದ ಪೂರ ಎಂಕಲ್ ಪನ್ಪನೆ ಅಂಚಿನ ಜವಾಬ್ದಾರಿ ಅಂಚ ಅವು ಪಟ್ಟದು ಬಾರಿ ಸಿಸ್ಟಮ್ಯಾಟಿಕ್ ಆದ್ ಮನ್ಪ ಬೊಕ್ಕ ಆರು ಲಾಸ್ಟ್ ಬತ್ತ ಟಚ್ ತುಯ್ಯರ ಉಂಡು ಊಲ ಅಂಡಲ್ಲ ಲಾಸ್ಟ್ ಬತ್ತ ಆರು ತುಯ್ಯರ ಉಂಡು ಬೊಕ್ಕ ದಲ ಹೆಚ್ಚಿಗೆ ಮೇನ ನೆರಡೆಲ್ಲ ಉಂಡು ಅಂಚ ಬಾರಿ ಸಿಸ್ಟಮ್ಯಾಟಿಕ್ ಎಂಗ್ಲ ಬೊಕ್ಕ ಆರ್ನ ಪ್ರತಿ ಒಂಜಲ್ನ ಆರ್ನ ಪನ್ಪುನ ಪಾತೆರಗಿ ಎಂಗ್ಲ ಅವೇನ್ ಕೇನೊಂದ ಪ್ರತಿ ಒಂಜಲ್ ಸರಿ ಮಂತೊಂದು ಬೈದ ಅಂಚ ಅದು ಬಾರಿ ಖುಷಿ ಎಂಗ್ಲಿಗೆ ಈ ಸಂಗಡ ಎಂಗ್ಲಿ ಈತು ವರ್ಷ ನಡ್ತೊಂದು ಬೈದ ಅಂತ ಪನ್ಪುನ ಅಂಜಿ ಬಾರಿ ಖುಷಿತ ವಿಷಯ ನಿಜ ಬಾರಿ ಪೊರ್ಲದ ಬಾತ್ರ ಸರ್ ದಾಪಣಗ ಈ 30 ವರ್ಷದ ಜರ್ನಿ ದಾದೊಂಡು ತುಲೆ ನಿಕುಲ್ ಮಾತ ಹಿರಿಯಕುಲು ಸೇರ್ದು ನಮ್ಮ ಕುಡ್ಲ ದಸರನ್ನು ಬಾರಿ ಮಲ್ಲ ಮಟ್ಟಿಡ್ಕೊನತ್ತಾರ ಸೊ ಆ ಒಂಜಿನ್ ಪೆರ್ಮೆ ಉಂಡು ಎಂಕ್ಲೆ ಭಾರಿ ಖುಷಿ ಉಂಡು ಆ ಒಂಜಿ ವಿಚಾರಡ್ ಆಯ್ತೊಟ್ಟಿಗೆ ಈ 30 ವರ್ಷ ಆಂಡಲ ನನ್ನಲ್ಲ ಈತ ಏತೆ ತಂಡ ಬತ್ತನಲ್ಲ ನಿಕಲ ತಂಡ ಮುಂಚೂಣಿಡು ಬರ್ಪುಂಡು ದಯಪಣ ನಿಕುಲು ಅವೇ ಕ್ವಾಲಿಟಿನ ಅವೇ ಆ ಒಂಜಿ ಶಿಸ್ತುನು ಗೌರವವನ್ನು ಅಲ್ಪನೆ ಒರಿಪೊಂದು ದಟ್ಸ್ ವೈ ಅಮೇಸಿಂಗ್ ಹೆಡ್ಸ್ ಆಫ್ ಫಾರ್ ದಟ್ ನಿಜವಾದ ಅಡ್ದೊಕ್ಕ ದಿವಕರಣ್ಣ ಇರ್ ವೆರಿ ಸ್ಪೆಷಲ್ ಇನ್ನಿತ ದಿನ ದಯಪನಾಗ ಬರ್ಕೆ ತಂಡಗ 30 ವರ್ಷ ಇಂಚಾಂಡ್ ಇರ್ ಪಿಲಿಪಾಡ್ರೆ ಶುರುವಾದ 25ನೇ ವರ್ಷ ದಾದ ಬನ್ಪರ್ ಸರ್ ಅವೇ ಕೂಡ ಸುರುಡ್ದು ಬಂದ್ರಜ್ಜಿ ನಮ್ಮ ಬಿಲಿವ ಬಂಗೋಡು ಬರ್ತದೆ ಮೇರ್ ಬತ್ತಿ ಬಕ್ಕ ಎದ್ದನ್ನೇ ಬತ್ತಿ ಬಕ್ಕ ಎಂಚ ಚೇಂಜಸ್ ಆಂಡ್ ಕೂಡ ಪಂದ್ರಜ್ಜಿ ಪಂಡ ಪೂರ ಕಿಶನ್ ನೀರ್ ಬಂಡೇರ್ ಪಂಡ ಆರು ಬರ್ಪನೇರ್ ದುಮ್ಮಿ ಎಂಕುಲು ಎಲ್ಲಿ ಎತ್ತ ಎಂಕುಲೆ ಸ್ಟಾರ್ಟಿಂಗ್ ಮಲ್ದಿನಿ ನಮ್ಮ ಮೂಡ ಬೆದ್ದದ ಫಸ್ಟ್ ಮಲ್ಲ ಪ್ರಭಾವ ಎಂಕುಲ್ ಕಂತೀನಿ ತಾಸ ದಕ್ಕಲು ಎಂಕುಲ್ ಕಂತೀನಿ ಅಂಚ ಪೂರ ಎಂಕುಲ್ಲ ಬಂಗ ಬೈದ ಅವು ಪುದರ್ ಬಕ್ಕ ಎದ್ದನ್ನೇ ಬತ್ತಿ ಬಕ್ಕ ಪನ್ಪಿನ ಬಡ್ಸಿ ಈ ತಾಸ ದಕ್ಕಲು ನಡ್ತೊಂಡ್ ಪೋಯಾರಜ್ಜಿ ಬಸ್ ಪೂರ ಬಸ್ ಪೂರ ಪೋಸ್ ಹೈ ಪೋಸ್ ಅಂಡ್ ಬೊಕ್ಕ ಸಿಲೆಕ್ಟೆಡ್ ಇಲ್ಲ ಅಂಡ್ ದುಮ್ಮೆಂಗುಲು ಈನ ಕುತ್ಕೋರಿ ಗುಡ್ಡೆ ಅವು ಗುಡ್ಡೆ ಉಂಡು ಗುಡ್ಡೆ ಒಂದು 12 ಗಂಟೆ ಬಿಟ್ಟು ಎಂಗ್ಲ ಪಿಲಿ ಮಾರ್ಗಡೆ ₹10 ಪೆಜ್ಜು ₹9 ಪೆಜ್ಜು ಪೂರ ಬಂಗೋಡ್ ಬೈದ ಅಂಚದ ಆ ಕ್ವಾಲಿಟಿ ಮೇಂಟೈನ್ ಮಲ್ಪೆರೆ ಬೊಕ್ಕ ಎದ್ದೇನೆ ಬತ್ಬೇಕ ಬುಡ್ಲೆ ಇತ್ತೆ ಓಡೆ ಮುಟ್ಟ ಬಂಡ ಈ ಬಾಕಿ ದಕ್ಕಲ ಪೂರ ಕ್ವಾಲಿಟಿ ವೈಸ್ ಪನ್ನಾಗ ಎಂಗ್ಲ ಪಿಲಿಟ್ ತುಲೆ ಟೊಪ್ಪಿದ ಹೆಂಚೊಂಡು ಚಡ್ಡಿದ ಹೆಂಚೊಂಡು ಅಂಚ ಅವೇನ್ ಪೂರ ಮೇಂಟೈನ್ ಮಾಡ್ಬಾರ ನಮಗ್ ಒಂಜಿ ಮೇರೆ ಟೀಮ್ ವರ್ಕ್ ನಮ್ಮ ಒರೇರಗ ಒಂಜಿ ಬುರ್ತ ಒಂಜಿ ಪೇಂಟ್ ದಾವಡ್ ಒಂಜಿ ಡೊನೇಷನ್ ಪೋಪಿನ ಅವಡೆ ಎಂಕ್ಲ ಬಕ್ಕ ಎಂಗ್ಲೆ ಕೊರ್ಪುನ ಸಪೋರ್ಟರ್ಸ್ ಪೂರ ಮೇಂಟೈನ್ ಮಾಡ್ಬ ಒಂಜಿ ಟೀಮ್ ಟ್ರಕ್ ದಾವಡ್ ಪೂರ ಸೊ ಆ ನೆಟ್ ಎಂಕ್ಲ ಐತೆ ಕ್ವಾಲಿಟಿ ವೈಸ್ ಒಂಜಿ ಎಂಗ್ಲೆ ಒಂಜಿ ಪೊರ್ಲು ತೋಜೋಡು ಜಾಗಲ ಇಲ್ಲ ನಮ್ಗೆ ಬ್ಲೆಸ್ಸಿಂಗ್ ಉಂಡು ಅಂಚ ಪ್ರಾಬ್ಲಮ್ ನಮ್ಗೆ ಶೋಕ್ ತೋಜೋಡು ಅದೇ ಈತ ನಮಗೆ ಜನಕ್ಕೆ ಹೆಲ್ಪ್ ಪೂರ ಮಲ್ಪೇರಿ ಶೋಕ್ ತೋಜೋಡು ಅದೇ ಸೊ ಅಂಚ ಪೋನುಂಡು ನಮ್ಮ ಖುಷಿ ಇಟ್ಟಿಲ್ಲ ನಾವು ಅದೇ ಈತ ಇರೆಗ್ಲ 25 ವರ್ಷ ಸರ್ ಒಂದು ಪಿಲಿಪಾಡ್ರೆ ಶುರು ಮಾಡ್ತಾರೆ ಈ ಸಲ ಎಂಚ ಇರೆವು ಪಿಲಿಪಾಡುವರು ಈ ಸಲ ಪಾಡ್ರುಂಡು 25th ಒಂಜಿ ಕಂಪ್ಲೀಟ್ ಮಾಡ್ಬೇಕು ಅಂತ ಆಸೆ ಉಂಡು ಹೆಲ್ತ್ ಪೂರ ಪರ್ಫೆಕ್ಟ್ ಬೋರ್ಡ್ ಅದೇ ಸೊ ಅಂಚ ಪಾಡ್ರೆ ಇಂಟ್ರೆಸ್ಟ್ ಉಂಟು ಒಂಜಿ ಕಂಪ್ಲೀಟ್ ಮಾಡ್ಬೋದು ಒಂದು ಆಸೆ ಉಂಟು ಬ್ಯೂಟಿಫುಲ್ ಸರ್ ಬ್ಯೂಟಿಫುಲ್ ಒಂದು ಉತ್ಸಾಹ ಭತ್ತದ ಉತ್ಸಾಹ ಅಂತ ಹೇಳ್ತಾರೆ ಯಾಕಂದ್ರೆ ತುಂಬಿದ ಕೊಡ ತುಳುಕಲ್ಲ ಅನ್ನೋದು ಯಾಕಂದ್ರೆ 30 ವರ್ಷಗಳಿಂದ ಈ ಒಂದು ಜರ್ನಿ ಇದೆ ಅಂತ ಬಂದಾಗ ಯಾರಲ್ಲೂ ಕೂಡ ಹಮ್ಮು ಬಿಮ್ಮುಗಳಿಲ್ಲ ಅಹಂಭಾವಗಳಿಲ್ಲ ಎಲ್ಲವೂ ಕೂಡ ದೇವರು ಕೊಟ್ಟ ಇಚ್ಛೆ ದೇವರು ಕೊಟ್ಟದ್ದು ಸಮಾಜಕ್ಕೆ ಕೊಡ್ಬೇಕು ಅಂತ ಹಾಗಾಗಿ ಈ ಒಂದು ತಂಡ ಬೆಳೀತಾ ಇದೆ ಮತ್ತಷ್ಟು ಬೆಳಿಬೇಕು ಜೊತೆಗೆ ಈ ಒಂದು ಜರ್ನಿ ಸರ್ ಈರೆಗೆ ನೆನಪುಂಡೆ ಬಾರಿ ಖುಷಿ ಆಗ್ಬಿಡುತ್ತೆ ಕೇನ ನಾನು ಇತ್ತದಕ್ಲೆ ಗೊತ್ತುಜಿ ಪಿಲಿ ಗೊಬ್ಬರ ತುಂಬಿ ಏತ್ ಕಷ್ಟ ಇತ್ತು ನಂದತ್ತೆ ದಯಪನಾಗ ಗ್ಯಾಸ್ ಲೈಟ್ ಪತ್ತೊಂದಿತ್ತಿನ ಕಾಲ ₹10-20 ಇಲ್ಲದಕ್ಲು ಕೊರ್ನಾಗದೆ ತೊಂಪೋತಿನ ಕಾಲ ಅಡ್ದಕ್ಕ ಬರ್ಕೆ ಎದ್ದಣ್ಣೆ ಬತ್ತೀನಿ ದಾದ ಬಂದ್ಪಡ್ ಸರ್ ಈ ಒಂದು ಹೈಫೈ ಟಚ್ಕೋರ್ ನೀರು ಬಹುಶಃ ಒಂಜಿ ವ್ಯಾನ್ ಪುರ ಕಂತದ ಎಂಕ್ಲು ತೂನಗಲ್ ವ್ಯಾನ್ ಪುರ ಕಂತದ ಪಿಲಿಕುಲ್ ಪುರ ವ್ಯಾನ್ ಇಡು ಪೋಪು ನಂಚಿನ ಅವೇ ಒಂಜಿ ಎಸ್ ಕೆಲವು ಕೊಡಿಗೆ ಪೋಪು ನಂಚಿನ ವ್ಯಾನ್ ಹೈಫೈ ಟಚ್ ಏರ್ಲ ಮಲ್ದಿತ್ತು ಜರ್ ಫಸ್ಟ್ ಟೈಮ್ ಕನ್ನತಿನ ಹಿಡಿದು ಬೇಕು ಒಂದು ಜರ್ನಿ ಸ್ಟಾರ್ಟ್ ಆಯ್ತು ಪಂಡೆ ಎಂಕ್ ಮತ್ತೆ ಮಕ್ಕಳು ಮನ್ಪುನ ವಿಷಯ ಮತ್ತೆ ತಿರುವಂತು ಪಂಡ ಬಂದು ಇಂಚ ಪೋಪೇರ್ಗೆ ಇಂಚ ಮಂಡ್ಯಡ್ದಾಳಜ್ಜಿ ಪಂಡ ಒಂಜಿ ಪುದಾರ್ ಇತ್ತದು ನಮ್ಮಂಜಿ ಈ ಲೆವೆಲ್ ಇಂಚ ಈತ್ ಬಂಗ ಬರ್ಪಡ ಅವನ್ನ ಉಲಾಡ್ ಥಿಂಕಿಂಗ್ ಏನು ಇದಾಯ್ಬೋದು ಮತ್ತೆ ಒಂದೇ ಬದಲಾವಣೆ ಮಾಡ್ಬೋದು ಕೊಂಚ ಪಿಲಿತ್ತ ಒಂದೇ ಡಿಸೈನೇ ಚೇಂಜ್ ಮಾಡ್ಬೋದು ಪಂಡ ಡಿಸೈನ್ ಚೇಂಜ್ ಮಾಡ್ಕೊಡು ಬಂಡ ಇಂಚ ಪಿಲಿ ನಲ್ತದಕ್ಕೆ ಒಬ್ಬದಕ್ಕೆ ಸಾಧ್ಯ ಹೆಚ್ಚು ಬಗ್ಗೆ ಎಂಜಿನ್ ಅನ್ಪು ಅಪ್ಪಕ್ಕೆ ಮಾತಾಗ್ಲಾಗಿ ಈ ಒಂಜಿ ಎನ್ನ ಒಂದೇಟು ಮತ್ತೆ ಕೆಲವು ದೋಸ್ತಿಗತ್ತೆ ಮಾತ ಆತರು ಗುರ್ತ ಪರಿಚಯ ಮಾತ ಅಡ್ಡೆ ಪಂಡೆ ಚೆಂಡ ಫೀಲ್ಡ್ ಪಕ್ಕ ಪಿತಾಯ ಬತ್ತಿ ಪಕ್ಕ ಅಕ್ಲೇನು ಮಾತ ಪತ್ತೊಂಡೆ ಪತ್ತೊಂದು ಯಾನು ಎನ್ನ ಒಂದೇನು ಪಿಲಿನ ಒಂಜಿ ಪೊರ್ಲು ಮಾಡ್ತಾರೆ ಮಾತ ಹೆಲ್ಪ್ ಆಡ್ಲಿಕ್ಕೆ ಮಾತು ಅಂಚೆ ಅಕ್ಲ ಆ ಮುಖಾಂತರ ಡೊನೇಷನ್ ಬತ್ತು ಮಾತ ದೋಸ್ತಿಗತ್ತೆ ನಂಗೆ ಮಾತ ದುಡ್ಡು ಕಡ ಪುಡಿಯರು ಬಂದಾಗ ಬಕ್ಕ ಎಂಕ್ಲಿಗೆ ಈ ಬಲಿ ಬರ್ಪಿನ ಮಾತ ಒಂದು ಅಂತೆ ಬಕ್ಕ ಬಣ್ಣ ಮಾತ ದೋಸ್ತಿಗತ್ತೆ ಬರ್ತೀನಿ ಬಸ್ ಆವಡ್
ಇರ್ನ ಒಂದು ಮಾತ ದೋಸ್ತಿ ಕಚೇರಿ ಬರ್ತಾನೆ ಬಕ್ಕ ಸಿಲೆಕ್ಟ್ ಇಲ್ಲ ಮಲ್ತ ಊರುಡು ಮಾತ್ರ ಮೇಂಟೈನ್ ಮಾಡ್ತಾರೆ ಪಿಲಿ ಪೊರ್ಲೋಡಾಂಡ ಪುದರ್ ಬರೋಡಾಂಡ ನಮಕ್ ಕೊಂತೆ ಬಂಡವಾಳ ಮಲ್ಲ ಮಾಡ್ಪೋಡು ಪಿದೇ ಪೋಡು ನಿಜ ಊರ್ದಕ್ಲೆ ತೊಂದರೆ ಕೊರ್ರೆ ಊರ್ದಕ್ಲೆ ಮಲ್ದೇರು ಸಪೋರ್ಟ್ ಒಂಜಿ ಟ್ಯಾಮ್ ಬಗ್ಲ ಸ್ಟಾರ್ಟಿಂಗ್ ₹100 ಕೊರ್ಪಿನ ಮಲ್ಲ ಸಂಘ ಅಪ್ಪಗ ಆ ಬರ್ಕೆದ ಒಂಜಿ ಆ ಮುಮೇದಡು ಕೊಡ್ತೀನಿ ನಿಜ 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 ಅಪ್ಪಗ ಒಂಜಿ ₹10 ಎಲ್ಲ ಮಲ್ಲನೆ ನಿಜ ಎಂಗ್ಲೇನ ಬಣ್ಣಕ್ಕೆ ಮುಗಿಯೂಜಿ ಟಕ್ ಮಣ್ಣೊಡ್ಡೆ ಮುಟ್ಟ ಬತ್ತಿಲ್ಲ ಬರೀ ಪುನಃ ಏನ ಕಾಸದ ಎಲ್ಲ ಪೇಂಟ್ದ ಎಲ್ಲ ಓಲ್ ಕಲಸ್ ಬಿಡು ಅಲ್ಪ ಅಲ್ಪ ಕೊರ್ಪಿಜಿ ಮಣ್ಣ ಅಂಚಿನ ಸಿಚುವೇಶನ್ ಇತ್ತು ಮಗ್ಲಿನ ಟೈಮ್ ಯಾನ್ ಮಣ್ಣ ಹೆಂಗ್ ಮತ್ತೆ ಡೊನೇಷನ್ ಬರ್ತದೆ ಡೊನೇಷನ್ ಬರ್ತದ್ದು ಪಿಲಿಲ ಎಂಗ್ಲೇನ ಒಂಜಿ 10-50 ಪಿಲಿ ಆಂಡ್ ಸುರುಟ್ಟೆ ಅವಾಗ ಒಂಜಿ 20-25 ಪಿಲಿ ಬಣ್ಣ ಮಲ್ಲ ಸಂಗತಿ ಪಿಲಿ ಆಂಡ್ ಅಂಚೆನೆ ಒಂಜಿ ಒಂದು ಮಲ್ತ ಪಿಲಿ ಮಲ್ತ ಇಟ್ಟಂತ ಬಂಡವಾಳ ಮತ್ತೆ ಒರಿಂಡು ಅವೇನು ನೆಕ್ಸ್ಟ್ ಒಂಜಿ ಕುಡೊಂಜಿ ಎಂಕಲ್ ಕಥಕಲಿಗಂತ ಒಂಜೊಂಜಿ ಟಕ್ಕನು ಸೇರ್ಪೇರೆ ಸುರು ಮಲ್ತ ಇಂಚ ಮಾತ ಒಂಜಿ ಪೊರ್ಲ ಒಂದು ಬೋರ್ಡ್ ವಿಶೇಷತೆ ಬಂದಂತ ಪಿದೈದ ಕಲ್ಚರ್ ಮತ್ತೆ ಅಡಾಪ್ಟ್ ಮಾಡ್ತಾರ ನಿಕುಲು ಅಂದ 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 ఒక ఆ ಒಂಜಿ ಮಾಡರ್ನ್ ಟಚ್ ಕೊರ್ನಿ ಪಿಲಿತೇಸಾಗ ಸುಚಿತ್ರ ವಿ ಅಮೀನ್ ನಮ್ಮ ಗೌರವ ಅಧ್ಯಕ್ಷರ್ಲ ದಾದ ಮನ್ಪಡ್ ಸರ್ ದಯಪಣಗ ಪಿಲಿಟ್ ಒಂಜಿ ಹೊಸ ಟ್ರೆಂಡ್ ಕಾಂತಿನ ಪ್ರತಿಯೊಂಜಿ ವಿಷಯ ಇತ್ತದಲ್ಲ ಮೊದಲು ಪಂದಿತ್ತು ನಮ್ಮ ಕರಾವಳಿ ಭಾಗಡ್ ಪಿಲಿತ ವಿಚಾರಡ್ ಒಂಜಿ ಪೊರ್ಲುದ ಒಂಜಿ ನಲಿಕೆ ಅಥವಾ ಒಂಜಿ ಶಿಸ್ತುದ ಒಂಜಿ ನಲಿಕೆ ಅಂಚನೆ ಬಾರಿ ಪೊರ್ಲುದ ಒಂಜಿ ಪಿಲಿತ ಮಂಡೆ ಪಿಲಿತ ಬಾರಿ ಪೊರ್ಲುದ ನೀಟಾಯಿನ ಚಡ್ಡಿ ಅಂಚನೆ ಆಯ್ತು ಒಟ್ಟಿಗೆ ಬಾರಿ ಪೊರ್ಲುದ ಒಂಜಿ ಸ್ಟ್ಯಾಂಡರ್ಡ್ ಆಯ್ನ ಅಂಚಿನ ಒಂಜಿ ಪಿಲಿತ ವೇಷ ಇತ್ತು ಮನಗ ಬರ್ಕೆ ಫ್ರೆಂಡ್ಸ್ ದಾದ ಬಂದ್ಪಡ್ ಸರ್ ದಯಪಣಗ ಅಪಗದ ಕಾಲಘಟ್ಟ ಗ್ಯಾಸ್ ಸಿಲಿಂಡರ್ ಪೊಪ್ಪನ ಅಂಚಿನ ₹10-20 ಅಂಚಿನ ಐದು ಈ ಲೆವೆಲ್ ಬಂದಾಗ ನಿಕಲ್ನ ತಂಡ ಬಾರಿ ಮಲ್ಲ ಮಟ್ಟದ ಶ್ರಮ ಮಲ್ದನ್ನೆತ್ತ ವಿಚಾರಡ್ ಆ ಒಂಜಿ ಕಾಲಘಟ್ಟ ಎಂಚಿನ ನೆನಪನ್ಪಡ್ ಸರ್ ಅವು ಮನ್ಪೊಡನ್ ದಾಂಡ ಫಸ್ಟ್ ಎಂಕುಲೊಂಜಿ ಊದೊಂಜಿ ಪಾಡು ಪಾಡ್ನಾಗ ಎಂಕುಲೊಂಜಿ ಐಕೊಂಜಿ ಪಾಡ್ತಾನೆ ಮನ್ಪೆರ ಉಂಟು ಎಂಚೆಂಚ ಉಪ್ಪೊಡು ಜನಕ್ಕಲು ಪಾಡ್ನೊಕ್ಲು ಎಂಚ ಉಪ್ಪೊಡು ಇಲ್ಲದ ಅಕ್ಕಲ ದೈವ ದೇವರನ ಅಕ್ಕಲ ಹಿರಿಯ ಅಕ್ಕಲ ಕಾರು ಬತ್ತದ ಅಲ್ಪ ಪಾಡ್ತಾನೆ ಮಂತದ ಆ ಸಿಸ್ತಿಡ್ ಅಲ್ಪ ಊದು ಪಾಡಿದ ಅಕ್ಕಲು ನಲಿಪೇರು ಆ ನಲ್ತಿನ ಶಿಸ್ತು ಎಂಕ್ಲೆ ಬರ್ಪುಂಡು ಎಂಕುಲು ಈ ಪಿಲಿಯಂಜಿ ಮನ್ಪುನ ಉಂಡತ್ತೆ ಎದುರುದೇನ್ ತೂದು ಬೊಕ್ಕರೇನ್ ತೂದು ಎಂಕುಲು ಮನ್ಪೆರೆ ಬೈರ ಬಲ್ಲಿ ಎಂಕುಲು ಎಂಕಲ ಟ್ರಕ್ ಎಡ್ಡಾದು ಎಂಕಲ ವೇಷ ಎಡ್ಡಾಡು ಎಂಕುಲು ಎಂಕಲನೆ ಒಂದು ಎಡ್ಡಾಡು ಪಂದು ಪೋಣ್ಪುನ ಮಾತ್ರ ಆಯರ್ದು ಎಂಕುಲು ಎಡ್ಡ ಮನ್ಪುಡಂದು ಪಂಡ ಅವು ಎಂಕ್ಲೆಗೆ ಆಪುಚಿ ಎಂಕ್ಲೆಗೆ ಎಂಚಿನ ಮನ್ಪೆರುಂಡು ಅವೇನು ಮಂತೊಂದು ಪೋಪ ಅಂಚದ ಆ ಧರ್ಮೋಡು ಪೋಯ್ನಿಡ್ದ ಹತ್ರ ಎಂಕುಲು ಮನ್ಪುನ ಎಂಕ್ಲಿಗೆ ಎಡ್ಡೆ ಅಂತ ತೋಜೊಂದುಂಡು ಎಂಕುಲು ಬೊಕ್ಕರಿನ ಬಗ್ಗೆ ಏರಗ್ಲ ತರೆಗೋರು ಪೂಜಾ ಎಂಕುಲು ದೇವಸ್ಥಾನಗು ಎಂಕುಲು ಮನ್ಪುನ ಕುದುರೆ ಕ್ಷೇತ್ರಗೆ ಎಂಜಿ ಎಡ್ಡಾವಡು ಊರ್ದ ಜನಕ್ಲಿಗೆ ಎಡ್ಡಾವಡು ನಂತರ ಅಕ್ಲು ಪನ್ಪೇರು ಎಂಕ್ಲಿಗೆ ನಿಕ್ಕಲ್ನ ಬಾರಿ ಶೋಕ ಅಪ್ಪ ಬರ್ಪಿ ವರ್ಷಲ ಎಂಕ್ಲಿಗೆ ಒಂಜಿ ಆಸೆ ನಿರ್ದಲ ಒಂಜಿ ವಿಜೃಂಭಣೆ ಮನ್ಪುಗ ಅಂತ ಅಂಚ ಎಂಕುಲು ಆ ಎಂಕಲ ಪಿಲಿ ಪಾಡ್ನಕ್ಲೆಲ್ಲ ಭಕ್ತಿ ರಕ್ಲೆ ಪನ್ಪ ನಿಕ್ಕುಲು ಇದೇ ಪಣ್ಣಾಗ ಕೆಲವರಿಗೆ ಎಂಚಿನ ಪುಣ ಪಂಡ ಜವನಿರಿಗು ಕೋಪ ಹಾರ್ಕೊಂಡು ಆರು ಪಾತಿರುವೇರು ಮೇರ್ ದ್ಯಾಗ್ ಪಾತಿರುವೇಂಡ ಅವಿನ ಎನ್ನೋಡು ಇಜ್ಜಿನ ಪಾಡ್ದು ಆಯ್ ಓಲಾ ಪೋಪಿನಿ ಓಲಾ ಬರ್ಪುನು ಅಲ್ಪ ದಾಲ ಹೆಚ್ಚು ಕಮ್ಮಿ ಅಂಡ ಪುದರೇರಿಗೆ ಬರ್ಕ ಬೆನ್ಸಿಗೆ ಬರ್ತದೆ ಅಂಚದು ಪುಣ ಅಕ್ಲೆ ಪಸ್ತಡೆ ಪನ್ಪುಂಡು ಇಂಚೆಂಚ ಮನ್ಪುನಾಗ ನಿಕ್ಕಲು ಈ ಕ್ರಮ ಇತ್ತನ ಮಾತ್ರ ಎಂಕಲೊಟ್ಟಿಗೆ ಪಾಡ್ಲೆ ಅಂತ ಇಜ್ಜಿನ ಪಾಡೊಚ್ಚ ಅಂತ ಅಂಚೆ ಜೋಕ್ಲು ಏತೇ ಬರ್ಪೇರು ಏತರ ತೊಂದರೆ ಇಜ್ಜಿ ಕೆಲವರಿಗೆ ಎಂಜ ಗೊತ್ತಿಲ್ಲ ಮರಳು ಕಟ್ಟನೋಕ್ಲೆ ಬೋಡು ಅವು ಅಕ್ಲು ಪೋಪುಣ ಅಕ್ಲು ಎಂಕಲು ದಾಲ ಲೆಪ್ಪೆರ ಪೋಪುಜ ಅಂಚದ ಆ ಕ್ರಮ ಇತ್ತಿನಡ್ದ ಹತ್ರ ಅರ್ರ ಒಂಜಿ ಚಡ್ಡಿಲ್ಲ ಆ ಅವೇನ ಮೇಲ್ ಪಣ್ಣ ಕ್ರಮಟಾಯ ಪಾಡೋಡು ಪಕ್ಕ ಆಯನ ಖುಷಿ ಪಕ್ಕ ಪಾಡು ಕಾರ್ಗ ಕುಂಟು ಕಟ್ಟುನು ಆ ಕೈ ಕುಂಟು ಕಟ್ಟುನು ತರೆ ಕುಂಟು ಕಟ್ಟು ಅವೇನು ಬಿಡುಪುಜೇರಿ ತೂನಗ ಜನಕ್ಲಿಗೆ ಎಡ್ಡ ತೋಜು ಆ ಕ್ರಮ ಪೋನ್ ಹಿಡ್ದ ಹತ್ರ ಇನ್ನಿಕ್ ಆ 30 ವರ್ಷಲ ದೇವರ ದಟ್ಟಿ ಎಡ್ಡ ರೀತಿ ಪೋಂದೇ ಉಂಡು ಪಿಲಿತ ದಾಲ ತೊಂದರೆ ಬೈಜಿ ಓಲ ತೊಂದರೆ ಬೈಜಿ ಇಜ್ಜಿಂಡ ಅವು ನಮ್ಮ 10 ಜನತಲ ಕೇಂಡ ಅವು ಓಲೋಲಾದು ಬೋಪು ಓಲೋಲಾದು ನಿಜ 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 ಬೊಕ್ಕ ಎಲ್ಲೆಲ್ಲೆ ಜೋಕುಲ್ ಪಿಲಿ ಪಾಡ್ನಲ ನಿಕಲ ತಂಡಡ್ ಯಾನ್ ಗಮನಿಸ್ಲಕ ಇಲ್ಲದಕ್ಕುಲ್ಲ ಪರಕೆದ ಪಿರಿಪುರ ಇತ್ತನ ನಿಕಲ ತಂಡ ಒಂಜಿ ಬನ್ನಗ ಒಂಜಿ ಆ ಒಂಜಿ ಸುರಕ್ಷತೆ ಉಂಡು ಆ ಒಂಜಿ ಗ್ಯಾರಂಟಿ ಉಂಡು ಬನ್ ನಂಚ ನೆಟ್ಟೆಡ್ ಬನ್ನ ನಿಕುಲು ಆ ಲೆವೆಲ್ ದಾಕ್ಲೆನ ತೂಪರ್ ಬನ್ ನಂಚ ವಿಚಾರ ದಾ ಬನ್ಪರ್ ಸರ್ ದಯ ಪಂಡ ಇಲ್ಲದಕ್ಕುಲು ಎಂಕುಲ್ ಕೇನುವ ಜನ ಜಾಸ್ತಿ ಅದಂದ್ರೆ ಬರ್ಪಿ ವರ್ಷ ಈ ಎಂಕುಲು ಪಾಡೋಡ ಬರ್ಕೆ ಫ್ರೆಂಡ್ಸ್ ತಟ್ಟಿಗೆನೆ ಪಾಡುವ ದಯ ಪಂಡ ಮುಲ್ಪ ನಿಕಲ್ನ ಶಿಸ್ತು ಎಂಕ್ಲಿಗೆ ಒಂಜಿ ಪೋನಗ ಅಕ್ಲಿಗೆ ಜಾಗ್ರತೆ ಅಂತ ಬರ್ಮ ಎಂಕುಲು ಆತ ಅಕ್ಲೆ ಕೊರ್ಪ ಅಕ್ಲೇನು ಪಾಡ್ಲೆ ಉಪ್ಪಡಿಯಾಗಿ ಅಕ್ಲೇನು ಆತು ಮೋಕೆಡ್ ತೂಪ ಅಕ್ಲ ಇಲ್ಲದ ಅಕ್ಲನಲ್ಲ ಪಣಪ ಎಂಕುಲೊಂಟಿಗೆ ನಿಕ್ಕುಲ್ಲ ಬರೋಡ ಅಂತ ದಯ ಪಂಡ ನಿಕಲ್ನ ಬಾಲೆ ನಿಕುಲು ತೋಂದು ಪೋಡು ಪಾಡ್ನ ಪಂಡ ಬಾಲೆ ಐತಿ ತಾಲೆ ಹೆಚ್ಚಿಗೆ ಮೇದು ಪೋಂಡ ಎಂಕ್ಲೆಗಳ ಒಂಜಿ ಮನಸ್ಸಿಗೆ ಬೇಜಾರು ಅಂಚದ್ದು ಅವು ಸುದ್ದಿ ಆದ್ದು ಮಾತೆರ್ಲ ಬರ್ತದೆ ಫಸ್ಟ್ ಕೇವನು ಎಂಕ್ಲಡನೆ ಅಂಚ ಒಂಜಿ ವರ್ಷೋಡು 10 ಜನ ಜೋಕ್ಲೇನು ಪಾಡ್ರಲ್ಲ ಬಂಗಾಪು ಮಲ್ಲಕುಲು ಪುಣ ಜೋಕ್ಲೇನು ಪ್ರಾಬ್ಲಮ್ ಅಲ್ಲ ನಲಿಪೊಲಿ ಟ್ರಕ್ಕಡ್ ಮಾತ ಬಣ್ಣ ಉಂಟುನಾಗ ಭಗವಾನ್ ನಿದ್ರೆ ಬರ್ಪುನ ಜೋಕ್ಲೆಗೆ ಅಂಚ ಆ ಒಂಜಿ ಜೋಕ್ಲೆಗ್ ಬರ್ಕೆ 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 ಅಂತ ಪಾಡೋಡ ಒಂಜಿ ಬಾರಿ ಆಸೆ ನಿಜ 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 ಅಂಚ ಒಂದೊಂಜಿ ಟ್ರೆಂಡ್ ಸೃಷ್ಟಿ ಮಲ್ದಿನ ಅಂಚಿನ ಎಂಚ ಪಿಲಿತ ವೇಷ ಅಂಚಿನ ಈ ಜೋಕುಲ ವಿಷಯ ನಮ್ಮ ಕುಡ್ಲ ಬನ್ನಾಗ ಪರಕೆದ
ವಿಚಾರ ಜೋಕ್ಲೆಗೆ ಪಿಲಿ ಪಾಡ್ಪಾವ್ರೆ ಜೋಕ್ಲು ಆಯ್ಜಿ ಪನ್ನಾಗ ಜೋಕ್ಲು ಆಂಡ್ ಪನ್ನಾಗ ಹಿಡ್ದು ಬೊಕ್ಕ ಬಾಲೆನ್ ಪಿಲಿ ಪಾಡ್ಪಾವೆ ಅಥವಾ ಜೋಕ್ಲೆಗೆ ಕೈಕಾರ್ ನಡಪರ ಬಂಗೊಂಡು ಪನ್ನಾಗ ಆ ಸಂದರ್ಭಡ್ ಬಾಲೆನ್ ಪಿಲಿ ನಲ್ಲಿ ಪಾವಗೊಂಡು ಪರಕೆ ಬರ ಪಂದುಪ್ಪೇರು ಆ ಪರಕೆ ಪನ್ನಾಗ ದುಮ್ಮದ ಕಾಲಘಟ್ಟಡ್ ನಮ್ಮ ಬರ್ಕೆ ಫ್ರೆಂಡ್ಸ್ ನಾಟ್ ಓನ್ಲಿ ದುಮ್ಮದ ಕಾಲ ಇತ್ತ ಕಾಲಘಟ್ಟಡ್ಲ ಬರ್ಕೆ ಫ್ರೆಂಡ್ಸ್ ಪನ್ನಾಗ ಮುಲ್ಪದ ಜವನಿಯರ್ ಜೋಕ್ಲೆನ್ ಮಸ್ತ್ ಸೇಫ್ ಆದ್ ಭಾರಿ ಎಡ್ಡೆಡ್ ಸುರಕ್ಷಿತವಾದ ತೂಪೇರ್ ಬಂದ್ ಒಂದು ದೆಬಣಗ ಎಕಡೆ ಪಲ್ಲಕ್ಕನೆ ಪಿಲಿ ಪನ್ನಾಗ ಖಾಲಿ ಒಂಜಿ ನರ್ತನ ಕಲೆ ಹತ್ತೊಂದು ಒಂದು ದೈವಿ ಶಕ್ತಿ ದೈವಿ ಕಲೆ ಉಪ್ಪುನಂಚಿನ ಬಾರಿ ಪೊರ್ಲುದ ಒಂಜಿ ನೃತ್ಯ ಐತೊಟ್ಟಿಗೆ ಕಿಶನ್ ಅಣ್ಣ ದುಂಬುದವರೊಂಜಿ 92 ಲೆವೆಲ್ಗೆ ಅವರ ಕಡಪುರಿಯರ ಎಂಕ್ಲೇನ್ ಬಿರ ಅವರ ಇರೇಗ ಆ ಟೈಮ್ ದೆಪಣಗ ಅಪ್ಪಗೆ ಎದ್ದಣ್ಣ ಎತ್ತಿಚಾರ ನಿಕ್ಲು ಪುರ ಮಾತ ಸೇರಿದು ಮಲ್ತಿನ ಟೈಮ್ ಅವು 92 ಆ ಟೈಮ್ ಎಂಚೆತ್ತು ಪನ ಫಸ್ಟ್ ಏತು ಪಿಲಿಕ್ಲೆನ್ ಜಪಡಾಯರ್ ಬೊಕ ದಲ ಸ್ಟ್ರಗಲ್ ಕಷ್ಟದ ಪನ್ಪುನಂಚ ಆ ಟೈಮ್ ಕಷ್ಟ ಪುರ ದಾಲಚ್ಚಿ ಜಪ್ಡನಲ ವಿಷಯದ ಪನ್ನಗ ಎಂಕಲೆ ಪಿಲಿ ಪಾಡೊಂತಿನತೆ ಅಂಚಾದ್ ಇತ್ತೆದಲ ಕತ್ತಿ ಇತ್ತೆ ಪಿಲಿಕ್ ಒಂಜಿ ಪಿಲಿಕ್ ಈತು ಕೊರಡು ಒಂದು ಡಿಮಾಂಡ್ ಉಂಟು ಆನ ದುಮ್ಮು ಪೂರ ಅವದಾಲೆಜ್ಜಿ ಎಂಕಲನ ಉಮ್ಮೆದಿಡು ಎಂಕಲೆ ಪಾಡು ಓಕೆ ಎಂಕಲೆ ಜನಕ್ಕೆ ಅವೇ ಪಂಡೆ 14 ಇತ್ತಿನಡೆಗೆ ಇರುವ ಆಂಡು ಇರುವ ಬೋದು 25 ಆಂಡು ಅವೇ ಎದ್ದನ್ನೆ ಬತ್ತಿ ಬಕ್ಕ ಐವ ಅನ್ನುವುದು ಅವು ಟ್ರೆಂಡ್ ಬಕ್ಕ ಬೇತನೆ ಪೋಂಡು ನಮ್ಮ ಪಿಲಿತ ಅಪ್ಪಗೆ ಎಂಕ್ಲೆಗೆ ಒಂಜಿ 14 ಜನ 20 ಜನ ಪಂಡ ಅಪ್ಪಗೆ ಒಂಜಿ 2 ತಾಸೆ ಒಂಜಿ ಡೋಲು ಬಕ್ಕ ವಾದ್ಯದ ಒರಿಯನೆ ವಾದ್ಯ ಕಣಪಿನಿ ಟ್ರಂಪೆಟ್ ಪುರೆಜ್ಜಿ ಪಂಡ ఆయన ಕಂತನ ಕೂಡ ಆಗಿ ಬೇತನೆ ಕೊರಡ ಐಕ್ ಒರಿಯೆ ಪರಪರ ಉದುನೆ ಒರಿಯೆ ಟ್ರಂಪೆಟ್ ದೆ ఆయన ಅತಿಗೆ ಉದ್ದೆ ಅಡ್ಡೆ ಐಕ್ ಸ್ಟೆಪ್ ತಾಸೆದಾನಿ ಬೊಟ್ಟುವೆ ಐಕ್ ತಕ್ಕ ನಲ್ತೊಂದಿತ್ತ ಐದು ಬಕ್ಕ 2 ವರ್ಷದ ಬಕ್ಕ ಬ್ಯಾಂಡ್ ಎಲ್ಲ ಪುರ ಕಂಡ್ರೆ ಶುರು ಮಲ್ತ ಒಂಚೂರು ಇಂಪ್ರೂವ್ಮೆಂಟ್ ಆನಾಗ ಅಪ್ಪಗದ ಕೆಲವರ ಎಂಕ್ಲೆ ಎತ್ತದು ಫಸ್ಟ್ದ ವರ್ಷ ತೂದು ಬಕ್ಕ ಒಂಜಿ ಚೂರು ಜನಕ್ಲೆಗೆ ಸಪೋರ್ಟ್ ಆನ್ ಅಪ್ಪಗ ಆ ಟೈಮ್ ಕುದ್ರೋಳಿ ದೇವಸ್ಥಾನಾಗ ಎಂಕ್ಲು ಪಿಲಿ ಜಪ್ಪಡ ಪಿಲಿತ ಸಂಖ್ಯೆಲ ಕಮ್ಮಿ ಆದಿತ್ತು ಕಮ್ಮಿ ಇತ್ತು ಪಂಡ ಜನಕ್ಲಡ ಕಾಸಿಜ್ಜಿ ಪಿಲಿ ಜಪ್ಪಡ ಒಂಜಿ ಪಿಲಿಕ್ ಇತ್ತು ಖರ್ಚಾಪು ಇತ್ತೆ ತುಯರ ಪೋನಾಗ ಇತ್ತ ಒಂಜಿ ಪಿಲಿಕ್ 80,000 ರೂಪಾಯಿ ಮುಟ್ಟ ಖರ್ಚಾಪು ಒಂಜಿ ಪಿಲಿಕ್ ಪೇಂಟ್ ఆయన ಟೊಪ್ಪಿ ఆయన ಚಡ್ಡಿ ಪೇಂಟರ್ನ ರೇಟ್ ಪೂರ ಬತ್ತನೆ ಪಾಡುನ ಉಲಾಯ್ದ ಕಾಚಾಡ್ ದಿಂಚ ಬತ್ತನೆ ಐಕ್ಲ ರೇಟ್ ಉಂಡೆ ಟೋಟಲ್ ಒಂಜಿ 80,000 ಮುಟ್ಟ ಒಂಜಿ ಪಿಲಿಕ್ ಬುರು ಗೊತ್ತಾಗತ್ತೆ ಅಪ್ಪಗ ಒಂಜಿ ಪಿಲಿಕ್ ಎತ್ತಿತ್ತು ಅಪ್ಪಗ ಪನ್ನಗ ಇರ್ನ ಚರ್ಮ ಗಣಪಿನಿ ಮಂಡಿ ಹಿಡ್ದುಬೋದು ಕುರಿತ ಅವೇನು ದೆಕ್ಕರೇನ ಹಲ್ದಿನ ಐಕು ಕೂಡ ರೀಪು ಪಾಡ್ದ ಹಾಕುನು ಬೇತೆ ಅಪ್ಪಗ ಇಂಚ ಬರ್ಸ ಬರೊಂದಿತ್ತಿದ್ದಿ ಸೆಪ್ಟೆಂಬರ್ ಅಪ್ಪಗ ಒಂಚೂರು ಎಡ್ಡೆ ದೊಂಬು ಇತ್ತು ಇತ್ತದಲಕ್ಕ ಬರ್ಸ ಬರೊಂದಿತ್ತಿದ್ದಿ ಅಪ್ಪಗದ ಆ ದೊಂಬುಗು ನುಂಗುಂಡು ಇಜಿ ನಾವೇನು ಗಂತದ ಇಲ್ಲದ ಉಳ್ಳಾಯ ಓಲ ಬರಿಟ್ರಿ ದೀಪಿನಿ ಆಯ್ತ ವಾಸನೆ ಇಲ್ಲದ ಕಲನ ಎರಡೆ ಅಂಡಲ ನೆರ್ಪಿನ ಅಂಚ ನೆನಪೂಜೇರಿ ಎಂಚಿನ ಪಕ್ಕ ಪೂರ ಎದ್ದನ್ನೆಲ್ಲ ಬತ್ತು ತೆಗಿದಿನ ಉಂಡು ಫಸ್ಟ್ ವರ್ಷ ಬತ್ತಿ ನಮಗ ರಿಲೀಸ್ ಪಂಡ ಅಪ್ಪಗ ಇಂಚ ಪಿದ್ದಾಡಿ ದುಬೈ ಕಣಪಿನ ಪೂರ ಅಪ್ಪಗಲ ಇಜ್ಜಿ ಎಂಗಲಪ್ಪ ಅಂಜಿ ಗೋಯಲಿತ್ತೀನಿ ಆ ಅಡೆ ಪೋಡು ಅಪ್ಪಗಲ ಡಿಮಾಂಡ್ ಮುಲ್ಪ ಕೂಲು ಮಂಡಿಡಿ ಕುರಿತ ಮಂಡಿಡಿ ಪಂಡ ಪೂರ ಪಿಲಿ ತಕ್ಲಡೆ ಬರೋಂದಿತ್ತಿ ಆ ಉದ್ದೋರ್ದ ರೋಮ ತಿಕ್ಕೋಡ್ ಬಂದಾಂಡ ಆಯ್ ಅಲ್ಪ ರೋಮ ಜಾರುನಾಗಿನು ಚಟಾಪ್ ಮಲ್ತೊಂದಿತ್ತೀರಿ ಕಾಸು ಕೊಡ್ದು ಅಲ್ದಿಲ್ಲ ಮುಳಿದಿಲ್ಲ ಎಂಕ್ಲೆ ಬೋಡು ಅಂತ ಅವ್ರು ಪೂರ ಎಂಕ್ಲೆಗೆ ಒಂತೆ ಮುಸ್ಲಿಮ್ದ ಮಕ್ಕಳನ್ನ ಪರಿಚಯ ಇತ್ತಿನ ಎಂಕ್ಲೆಗೆ ಒಂದಂತ ಎಡ್ಡೆ ಚರ್ಮದ್ದು ಒಂದಿತ್ತೀರಿ ಅಂಚ ಎಂಕ್ಲವೇನ್ ಪೋದು 19 ಅವೇನು ಇರ್ನ ಸರ್ಪದ ನೀರು ಅವು ಪಾಡ್ದು ಬೊಲ್ದು ಅವೇನ್ ಮಲ್ತದು ಅವೇನು ರೀಪ್ಗೆ ಹಾಕೋಣ ಕ್ರಮ ಉಂಟು ಪಂಡ ಒಯ್ತದ ಹಾಕೋ ಅಪ್ಪಗಿರಗ ಚರ್ಮ ಅಗಲ ಬರ್ಪು ಐಟು ಟೊಪ್ಪಿರಾಗ ಮಸ್ತ್ ಮಲ್ಪರತಿಕ್ಕು ಅಂಚನೆದಿಂದ ಅವು ಬೆಗರ್ ಬತ್ತಂದೆ ಐತ ಒಂದು ಬತ್ತನ ಸ್ಮೆಲ್ ಬತ್ತದು ಬಕಾಯಿಗೆ ದೊಂಬು ಬೂರು ಬಕಾಯಿಗೆ ಡಿಡಿಟ್ ಇರ್ನ ಪಿಜಿನ್ ಬರೋದಿಲ್ಲ ಅವು ಡಿಡಿಟ್ ಬಾಡ್ದಿವು ಅವು ನುಂಗೇರ ಒಂಜಿ ಪೋಪುಲಿರ್ನ ಇರುವುದಿನ ಮಾಸದ ಪತ್ತು ದೊಪ್ಪುನದೆ ಸ್ಮೆಲ್ ಅದೇ ಪಿಜಿನ್ ಟೊಪ್ಪಿ ಪೂರ ಆತು ಬಂಗ ಇತ್ತು ಆತು ಬೇಲೆ ಇತ್ತು ಗೊತ್ತಂಡೆ ಅಪ್ಪಗ ಆತು ಬಂಗ ಎಂಕಲ್ ಮತ್ತೆ ಎಂಕ್ಲೆಗೆ ಇತ್ತೆ ಪಣ್ಣಗ ಇರ್ನ ದುಬೈ ಮಾರ್ಕೆಟ್ ಉಂಡು ಕ್ಲೀನ್ ಆತು ಮತ್ತ ಒಂದು ಆತು ಮತ್ತ ಮಾತ ಕೊಟ್ಟಿದ್ದಲ್ಲ ರೋಮ ಅದೇ ಬರ್ ಇತ್ತೆ ದಾದಾತನ ಪಂಡ ಇದು ಪಿಲಿ ಮನ್ಪುನೇ ಊರಿ ನಡಪರ ಕೊರ್ಪಿನಾಗ ಗೋರಿಯಾಗಿ ಎಂಕಿ ಈತು ಕೋರು ಈ ಮನ್ಪು ಅಂದ್ ಪುದರ್ಬಾರ್ದು ಒಟ್ರಾಸಿ ಲಗಡಿದ ಎತ್ತು ಪಾಡಿ ಅಂಚಾತನಿ ಒಟ್ರಾಸಿ ಆಗಿ ಪುದರ್ಬೋದು ಏರ ಗೋರಿಯ ಕೊರ್ಪುನು ಆಯ್ ಪೋಯಿನಲ್ ಪೂರ ಮರ್ಯಾದೆ ತೊಂದಲ ಒಟ್ರಾಸಿ ಹಾಕಲ ಪಿಲಿ ಆ ಪಿಲಿಟ್ಟು ಮಾತಿರಲ್ಲ ಮರ್ಯಾದೆ ಕಮ್ಮಿ ಒಂದು ಬರ್ತೇನೆ ತುಂಬ ಪಿಲಿ ಪಣ್ಣ ಆತು ಮರ್ಯಾದೆ ಇತ್ತವೇ ಇರಗ ಪುದರ್ಗ ನಡಪರ ಕೊರ್ಪಿನಿ ಎಂಕಿ ಈತು ಕೋರು ನಿಕ್ಲು ಮನ್ಪುಲಿ ಅಂದ್ ಅಕಲ್ ನಾಕಲ್ ಮನ್ ಪೇರು ಮಕ್ಳ ಅವು ಎಂಚಿನ ಅಪುರದ ಆತ ಬಂದು ಏರ್ಲ ತುಪ್ಪಿ ಅಡ್ಡ ಮುಟ್ಟ ಎತ್ತದಂಡಿತ್ತು
ದೈವಿ ಶಕ್ತಿ ದೈವಿ ಕಳೆ ಬಂದ ನಂಚಿನ ಒಂಚೂರು ಬಿಸಿನೆಸ್ ಅಂದ ಕರೆಕ್ಟ್ ಕರೆಕ್ಟ್ ಅಕ್ಲೆ ಕೊರ್ಪರು ಎಂಗ್ಲೆ ಕೊರ್ಪರು ಅಂಚಂಜಿ ಪೊಂಜಿ ಟೈಪ್ ಪೋಂದುಲ್ಲೆ ಜನಕ್ಕೂ ಕರೆಕ್ಟ್ ಕರೆಕ್ಟ್ ಅವನ್ ಎಡ್ಡೆ ರೀತಿ ಕೊನೋಡು ಒಂಜಿ ನಮ್ಮ ದೇವಸ್ಥಾನ ಒಂಜಿ ಪುದರ್ ಬಾರೋಡು ಆ ಭಾವನೆ ನೆಜ್ಜಿ ದೇವಸ್ಥಾನ ಬತ್ತಿ ಕೂಡ ಇಡೀ ದೇಶಕ್ಕೆ ಬತ್ತಿಲ್ಲ ಕಾಣತ್ತೆ ಕರೆಕ್ಟ್ ಅವೇ ಹೋಗ್ತಾ ತಾನೆ ಹಿಡಿದಿ ಪೂಜೆ ನಿಜ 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 ಕಾಸು ಒಯ್ಟ್ಲ ಮನ್ಪುಲಿ ಅಂದ್ರೆ ಈ ವೆಂಚಿನ ಪೊರ್ತರು ಮತ್ತೆ ಎಡ್ಡಂತಿನ ಬೇಲ ಅನ್ಕೊಂಡು ಇಜ್ಜಿ ಬಾರಿ ಪೊರ್ಲದ ಪಾತ್ರ ಅಂತ ಸುಚ್ಚಣ್ಣಲ್ಲ ಎಂದುವೇ ಪಾತ್ರ ಬಂದಿದೆ ಬನಗ ನಮ್ಮ ಪಿಲಿಪ್ ಅನ್ನಾಗ ಆ ಪಿಲಿಕ್ ಧಾರ್ಮಿಕತೆ ಆ ಒಂದು ದೈವಿ ಶಕ್ತಿ ದೈವಿ ಕಳೆ ಉಂಡು ಅವೇನು ಒರಿಪ ಒಂದು ಬರೋಡು ಎಂಕುಲು ಈ 30 ವರ್ಷದ ಪಿರೋಕ್ ಪಿಲಿಪ್ ಆಡ್ದಿಲ್ಲ ಅವೇ ಶ್ರದ್ಧೆ ಅವೇ ಒಂಜಿ ಧಾರ್ಮಿಕತೆ ನಂಬಿಕೆ ಗೌರವ ಭಾವನೆ ಅಂಡ್ ಅವು ಇತ್ತೆ ಮಾಯ ಒಂದು ಬಂದ ಬೇಜಾರದ ಸಂಗತಿ ಬಂದ ಅವು ಇತ್ತೆ ತೂವೊಂದುಲ್ಲ ಕೆಲವು ಕೊಡಿಡು ಬಿಸ್ನೆಸ್ ದ ಲೆವೆಲ್ ಡಾವೊಂದುಂಡು ಒಂದು ವಿಪರ್ಯಾಸದ ಸಂಗತಿ ಇಲ್ಲ ಅಂದೆ ಐತೊಟ್ಟಿಗೆ ಸಂತೋಷ್ ಶೆಟ್ರ್ ಈ ಒಂಜಿ ಪಿಲಿತ ಜರ್ನಿ ಅದೊಂಡು ಬರಿ ಮಲ್ಲ ಮಟ್ಟದ ಜರ್ನಿ 30 ವರ್ಷದ ನಿಂಚ ಬರ್ನಾಗ ದುಂಬು ದಕ್ಲು ಬೈದಿನಂಚಿನ ಬಂಗ ಅವು ಮಾತು ಹಿರಿಯ ಗೊತ್ತುಂಡು ದುಂಬು ಪನ್ನ ಬರ್ಕೆ ಫ್ರೆಂಡ್ಸ್ ಪನ್ನಾಗ ಪ್ರತಿಯೊಂಜಿಕ್ಲ ಒಂಜಿ ಟ್ರೆಂಡ್ ಸೆಟ್ಟರ್ ದಯಪಣ್ಣಾಗ ಟ್ರೆಂಡ್ ಸೆಟ್ ಮಲ್ದಿನೇ ಮೂಲ ಕೋಸ್ಟಲ್ ನಮ್ಮ ಕರಾವಳಿ ಭಾಗಡೆ ನಮ್ಮ ಪಿಲಿತ ವಿಷಯ ಟ್ರೆಂಡ್ ಸೆಟ್ ಮಂದಿ ಬರ್ಕೆ ಫ್ರೆಂಡ್ಸ್ ನಾಟ್ ಓನ್ಲಿ ಹೈಫೈ ಸ್ಟ್ಯಾಂಡರ್ಡ್ ಆಯ್ನಂಚಿನ ಪಿಲಿತ ವಿಷಯ ಮಾತ್ರ ತಂದೆ ಆ ಧಾರ್ಮಿಕತೆ ಒರಿಪ ಒಂದು ಬರೋದು ದಾದ ಪರ ಆ ಒಂಜಿ ಕಾರಣ ಅವು ಒಂಜಿ ಎಂಚ ಪಂಡ ಈ ನಮ್ಮ ಬರ್ಕೆ ಫ್ರೆಂಡ್ಸ್ ಧಾರ್ಮಿಕತೆ ಪಂಡ ಒಂಜಿ ಎಂಚ ಬೈದಿನ ಪಂಡ ಪ್ರತಿ ಒಂಜಿ ಕಾರ್ಯಕ್ರಮವನ್ನು ನಮ್ಮ ದೇವೇರ್ನ ಎದುರ್ದಿದ್ದು ಮಂತೊಂದು ಬೈದ ದಾಪನ್ನ ಈ ಒವೇ ಪ್ರೋಗ್ರಾಮ್ ಆವಡ ಅವೇ ಐಟ್ ಎದ್ದನ್ನ ಇಂಚಿನ ಪನ್ನ ಡೈರೆಕ್ಷನ್ ದೇವೇರ್ನ ಎದುರ್ದಿದ್ದು ಮನ್ಪುನ ಐಟ್ ಮನ್ಪಡಕ ನಮ್ಮ ಇಂಚಿನ ಅವಡು ಆಯ್ಟ್ ಶುದ್ಧ ಅದು ಮಂತೊಂದಿತ್ತ ಪ್ರತಿ ಒಂಜಿ ಕಾರ್ಯಕ್ರಮ ಶುದ್ಧ ರೀತಿ ದಾಪನ್ನ ಓಯ್ಲ ಅವಳು ದಾಲ ಒಂದು ಅವನ್ ಲೆಕ್ಕ ಅಂಚ ಅವು ಪ್ರತಿ ಒಂಜಿಕ್ಲ ಈಗಲ ಸಂಸ್ಕೃತಿ ಇಲ್ಲ ಎಂಕಲ್ ನಮ್ಮ ಜಿಲ್ಲೆದ ಅಂದೇನು ಮಂತೊಂದು ಎಂಚ ದುಂಬುರ್ದು ಎಂಚ ಬೈದನ ಅವೇನು ಕಲೆನು ಒರಿಪ ಒಂದು ಬೈದ ಅಂಚ ಅದು ಪ್ರತಿ ನೆಕ್ ಪೋನಾಗಲ್ಲ ಎಂಗ್ಲ ಸ್ಟೆಪ್ ಪೋನಾಗಲ್ಲ ಅವೇನು ಎಂಕ್ಲ ಅಳವಡಿಸೊಂದು ಬೈದ ಓ ಪ್ರತಿ ನೆಟ್ಲ ಕಾರ್ಯಕ್ರಮ ಮಾಡ್ಲ ಎಂಗ್ಲ ಅಂಚ ಅವು ಎಂಕ್ಲಿಗೆ ಮಲ್ಲ ಒಂದು ಅದು ಬತ್ತನ್ ದೇಪನ ಈ ದೇವೇರ್ನ ಎದುರ್ದು ಇದು ಬದ್ನಾಗ ಪ್ರತಿ ಒಂಜಿ ಎಂಗ್ಲ ಕಾರ್ಯಕ್ರಮ ಸ್ಟಾರ್ಟ್ ಮಾಡ್ಬಲ್ಲ ಪ್ರತಿ ದೇವಸ್ಥಾನ ಫಸ್ಟ್ ಎಂಗ್ಲು ಒಂದು ಓ ಕಾರ್ಯಕ್ರಮ ಶುರು ಮಾಡ್ಬಿಡ ಇತ್ತ ದಸರಾಡ್ದು ಗಣೇಶನ ಒಂದು ಆಯ್ನ ಬಕ್ಕ ಗಣಪತಿನ ವಿಸರ್ಜನೆ ಆಯ್ನ ಬಕ್ಕ ಎಂಕಲೋಜಿ ದೇವಸ್ಥಾನ ಪೋಪನ ಕಾರ್ಯಕ್ರಮ ಉಂಟು ಫಸ್ಟ್ ಸ್ಟಾರ್ಟ್ ಮಾಡ್ಬಿಡ ಎಂಚ ಬರ್ನ ಪೊಳಲಿ ಕೊಡುಪಾದು ಪೊಳಲಿ ಆದ್ ಕಟೀಲಾದ್ ವೆಂಕಟರಮಣ ಮುಲ್ಕಿದ ಐದು ಬಪ್ಪನಾಡು ದೇವಸ್ಥಾನಕ್ಕೆ ಎಂಗಲ್ ಫಸ್ಟ್ ನೆತ್ತ ಇನ್ವಿಟೇಷನ್ ಪತ್ತೊಂದು ಪ್ರತಿ ದೇವರಿಗ್ಲ ದೀದ್ ದೇವಸ್ಥಾನಗಳ ದೀದ್ ಐಟಿಡ್ದು ಎಂಗ್ಲ ನೆತ್ತ ಕಾರ್ಯಕ್ರಮ ಎಂಗ್ಲ ಜಪ್ಪನೆ ಅಂಚದ ಆ ಸಿಸ್ಟಮ್ ಎಂಗ್ಲ ಬಂತೊಂದು ಬೈದ ಓ ಎಂಚ ಎಂಚ ಪೋಡು ಬಕ್ಕ ಪ್ರತಿ ಒಂಜ ತೀರ್ತಕ್ಕಂಥದ್ದು ಓವೇ ಒಂಜಿ ಜಾಗಡೆಗ್ಲು ಕಾರ್ಯಕ್ರಮ ಮನ್ಪುನ ತೀರ್ಥ ತಲ್ತದ ಅವೇ ನೆಟ್ಟೆಂಗ್ಲು ಮಂತೊಂದು ಬೈದ ಅಂಚಾದ ಈ ಓವೇ ಓವೆಲ್ನ ಎಂಗ್ಲ ಐತೆ ಧಾರ್ಮಿಕವಾದ ಓವೆಲ್ಲ ಬುಡ್ದು ಬೋತಿಜ ಓ ಅದು ಧಾರ್ಮಿಕ ಇಂಚಿನ ಸಹಿತ ಒಂದು ಉಂಡು ಅವೇನು ಓಲ್ಲ ತಪ್ಪಂದೆ ಎಂಗ್ಲ ಮಂತೊಂದು ಬೈದ ಅಂಚಾದ ಅವು ಎಂಗ್ಲೆ ದೇವೇರ್ನಲ್ಲ ಒಂಜಿ ಅನುಗ್ರಹ ಒಪ್ಪೋಡೊಂದು ಎಂಗ್ಲೆ ಎನ್ನುವ ದೇವನ್ನ ಈ ಜನ ಈತ್ ಪೊರ್ಲಾದ ಎಂಗ್ಲೆಗೆ ಜನ ಎಂಕಲ್ದಾಲ ಪನ್ಪ ಜನಕುಲ್ ಪನ್ಪೇರು ದೇವನ್ನ ನಿಖಿಲೆ ಪನ್ಪಾರು ಬರ್ಕೆ ಫ್ರೆಂಡ್ಸ್ ಎಂಚ ತೂ ಓಡೊಂದು ಪನ್ಪುನ ಒಂಜಿ ಪುರೆಗ್ಲ ಒಂಜಿ ಒಪ್ಪುಂಡು ದೇವನ್ನ ಒಂಜಿ ಟ್ರಕ್ ಅತ್ತು ಎಂಗ್ಲೆ ಫಿಲಿಮ್ ಅನ್ಪುನ ಒಂಜಿ ಟ್ರಕ್ ಮಂದು ಆಡ ಇಕ್ಕ ತಕ್ಕ ತಾಗದು ಮೂಜಿ ನಾಲ್ ಮಿನಿಮಮ್ ಒಪ್ಪುಂಡು ಓ ಟ್ಯಾಬ್ಲೋಡ್ ಪ್ರತಿ ಒಂಜೆಲ್ಲ ಟ್ಯಾಬ್ಲೆಟ್ ಓವು ಟ್ಯಾಬ್ಲೋ ಓವು ಉಂಡು ಅಂತ ಪಂದು ಎಂಗ್ಲೆ ಈ ವರ್ಷದ್ದು ಲಾಸ್ಟ್ ಎಂಗ್ಲ 25 ವರ್ಷ ಟ್ಯಾಬ್ಲೋದ ವಿಷಯ ವೆರಿ ಇಂಟ್ರೆಸ್ಟಿಂಗ್ ದೇವನಗ ಬರ್ಕೆ ಫ್ರೆಂಡ್ಸ್ ಮನ ಇಂಚ ಪಿಲಿತ ವಿಚಾರಡ್ ಮಸ್ತ್ ಗಮನಾರ್ಹ ಆತನ ಇಂಚ ಟ್ರೆಂಡ್ ಸೆಟ್ ಮಾಡಿದ ಅಟ್ ದ ಸೇಮ್ ಟೈಮ್ ಈ ಟ್ಯಾಬ್ಲೋದ ವಿಚಾರ ಅನೇ ಕಡೆ ಎದ್ರನಡ ಪಾತ್ರ ತುಪ್ಪಲ ಇಂದುವೆ ವಿಚಾರ ಪಾತ್ರ ಅಂತೀನಿ ದೇವನಗ ನಮ್ಮ ಮೆರವಣಿಗೆ ಒಂದು ಕಾತುಂದುಪ್ಪ ಬರ್ಕೆದ ಪಿಲಿ ಎಸ್ ಬಣ್ಣ ಗೊತ್ತಾಪುಂಡು ಬಾರಿ ನೀಟ್ ಅಂಡ್ ಬಾರಿ ಸ್ಟ್ಯಾಂಡರ್ಡ್ ಆದ ಅವೇ ಶಿಸ್ತುಡು ನಲಿಪು ನಂಚಿನ ಒಂಜಿ ಟ್ಯಾಬ್ಲೆಟ್ ನಲಿಪಿನ ಜವನೀರ್ ಪಿಲಿತ ವೇಷ ಪಡೆದ ಜವನೀರ್ ಐತ ಪಿರೋಡು ಏಪ ಬರ್ಕೆದ ಕ್ಲೀಸಲ ದಾದ ಟ್ಯಾಬ್ಲೋ ಮಲ್ದೇರ್ ಪಂಚಿನ ಒಂಜಿ ಕ್ಯೂರಿಯಾಸಿಟಿ ಆ ಪ್ರತಿ ವರ್ಷ ಆ ಕ್ಯೂರಿಯಾಸಿಟಿನ ಮಲ್ಲ ಮಟ್ಟಿಡ್ ನಿಕ್ಲು ಸಕ್ಸಸ್ ಕೊಡ್ತಾರೆ ಯಶಸ್ಸು ಕೊಡ್ತಾರೆ ಓಲ್ಲ ಆ ಕ್ಯೂರಿಯಾಸಿಟಿನ ಟುಸ್ ಮಲ್ದಿಜಾರ ಸೊ ಈ ಒಂಜಿ ಮೈಂಡ್ ಸೆಟ್ ಈ ಒಂಜಿ ನೆತ್ತ ಬಗ್ಗೆ ಬರ್ಕೆ ಫ್ರೆಂಡ್ಸ್ ಟ್ಯಾಬ್ಲೋ ಪನ್ನ ಇಂಚ ಪಂಡ ಪಿಲಿತ್ತ ಒಂಜಿ ಟ್ಯಾಬ್ಲೋ ಎಂಕ್ಲಿಗೆ ಅವು ಮುಖ್ಯವಾದ ಉಪ್ಪುಂಡು ಅವು ಪಿರವರ್ದು ಶಾರದ ಮೂಜಿನೆ ಮರ್ಯಾದೆ ಉಂಡು ಎಂಕ್ಲಿಗೆ ಆ ಶಾರದದ ಎದುರುಡು ಬರ್ಪುಂಡು ಎಪ್ಪಲ ಮೂಜಿನೆ ಮರ್ಯಾದೆ ಅದೇ ಬಾಕಿದ ಎಂಗ್ಲ ಟ್ಯಾಬ್ಲೋನು ಐದು ಎದುರು ಪಾಡ್ನಾಗ ಟ್ಯಾಬ್ಲೋಡ್ ಎಂಚ ಮನ್ಪೋಡು ಪನ್ಪನ ಒಂಜಿ ಎಂಗ್ಲ ಒಂಜಿ ಚರ್ಚೆ ಮನ್ಪ ಎದ್ದನ್ನ ಒಂಜಿ ಆರು ಇಡೀ ವರ್ಷಕ್ಕುಲ್ಲ ಒಂದು ನೆಕ್ಸ್ಟ್ ಇಯರ್ಗೆ ಎಂಚ ಮನ್ಪುನೆ ಎಂಜಿನ ಮನ್ಪುನೆ ಅಂತ ಪನ್ಪನ ಒಂಜಿ ಪ್ಲಾನ್ ಆರ್ನ ಉಪ್ಪುಂಡು ನೆಕ್ಸ್ಟ್ ಇಯರ್ ದಾದ ಮನ್ಪುಗ ಅನ ಒಂಜಿ ಓವನ ಪೋದು ಪುನಗ ಅವಿನ ತೂದು ಹಿಂದೇನು ಎಂಕ್ಲು ಅಡಾಪ್ಟ್ ಮನ್ಪುಗ ಅಂತ ಪನ್ಪನ ಒಂಜಿ ಆರ್ನ ಒಂಜಿ ಪ್ಲಾನ್ ಉಪ್ಪುಂಡು ಬೊಕ್ಕ ನಮ್ಮ ತಂಡದ ಒರಿಯರನ ಒಂಜಿ ಪ್ಲಾನ್ ಉಪ್ಪುಂಡು ಇಂಚ ಮನ್ಪುಗ ಇಂಚ ಅವು ಒಂಜಿ ಲಾಸ್ಟ್ ಕ್ರೋಢೀಕರಣ ಮಂತದ್ದು ಎಂಗ್ಲೊಂಜಿ ಐಕೊಂಜಿ ರೂಪಕ ಅಂತದ ಇಂದಿನ ಈ ಸರಿ ಮನ್ಪುಗ ಮನ್ಪುನ ಎದ್ದ ನಾನು ಒಂಜಿ ಡಿಶನ್ ಉಪ್ಪುಂಡು ಅವೇನು ಮನ್ಪುಗ ಮನ್ಪುನ ಅಂಚನೆ ಪ್ರತಿ ಸಲ ಮಂತೊಂದು ಬೈದ ದಾಪನ್ನ ಎಂಗ್ಲು ಟ್ಯಾಬ್ಲೋ ಕನನಗ ಬೊಕ್ಕ ಎದ್ದನಾಗ ಎಂಜಿನ ಪನ್ನ
ತೂಯಿದನೆ ತೂಯರೆ ಬಲ್ಲಿ ಬರ್ಪನ ಒಂಜಿ ಉಂಡು ಅವಳು ಟ್ಯಾಬ್ಲೋ ಅವೇ ಟ್ಯಾಬ್ಲೋ ಮೂಲ ಬರ್ಪನೆ ಓ ಒಂದು ಮಂತದ್ದು ದೇವರನ ಒಂಜಿ ಸ್ತಬ್ಧ ಚಿತ್ರ ಮತ್ತೊಂದು ಅವಳು ಮಂಗಳ ದೇವಡಿತ್ತನ ಮೂಲ ಅವೇ ಬರ್ಪನೆ ಅವು ಆಯರನೆ ಬಲ್ಲಿ ವರ್ಷ ಎಂಕಲ್ನ ಪ್ರತಿ ಒಂಜಿಲ ಚೇಂಜಸ್ ಪೋಡೋದು ಮಾಡ್ಪನ ಒಂಜಿ ಆರ್ನ ಒಂಜಿ ಮಲ್ಲ ಅಭಿಲಾಷ್ ಅಂಚೆನೆ ಎಂಕಲ ಓವೇ ಒಂಜಿ ಇಂದು ಬೈದ ನನ್ನ ಎಂಗ್ಲೆಡ್ದವು ಶುರುವಾದ ಬೈದಿನ ಎಂಕಲ್ ಕೇರಳದ ಕಥಕಲಿ ಅವಾರ್ಡು ಪಂಜಾಬ್ದ ಡ್ಯಾನ್ಸ್ ಟ್ರೂಪ್ ಅವಾರ್ಡು ಪಂಜಾಬಿ ಡ್ಯಾನ್ಸ್ ಅವು ಬಕ್ಕ ನೆತ್ತ ಬಾಂಬೆದ ನಾಸಿಕ್ ಬ್ಯಾಂಡ್ ಇತ್ತೆ ಬೋಲು ಭಯಂಕರ ಫೇಮಸ್ ಆತ ಅವು ಶುರು ಕನ್ನ ಇದೀನಿ ಎದ್ದನ್ನೆ ದಾಪನ್ನ ನಾಸಿಕ್ ಬಾಂಬೆಗೆ ಹೋದು ಅಕ್ಲ ನಾವು ಟೀಮ್ ಬತ್ತೊಂದು ಬೈದಿನಿ ಯಾರನ್ನ ಬೊಕ್ಕ ಅವು ಮೂಲ ಗೊತ್ತಾದ ಕೆಲವರು ಬೊಟ್ಟಾರ ಶುರು ಮಂತೇರು ಅಂಚದು ಬೊಕ್ಕ ಇತ್ತೆ ಒಂದು ಅದು ಹೋತು ದಾಪನ್ನ ಬನ್ನಗನೆ ವಿಷಯ ಇಜ್ಜಂಡ್ ಅಂಚನೆ ಬಾಹುಬಲಿ ಅವಡು ಅವತಾರ ಪೂರ ಎಂಗ್ಲ ಒಂಜೊಂಜಿ ಮಂತೊಂದು ಬೈದ ಬಬ್ರುವಾನದ ದೇನ್ ಕನ ಇದ ಒಂಜಿ ದೃಶ್ಯ ರೂಪಕ ಬಬ್ರುವಾನ ಅನಕು ಬ್ಯಾಂಗ್ಳೂರ್ದು ರಾಜ್ಕುಮಾರ್ನೇ ಜೂನಿಯರ್ ರಾಜ್ಕುಮಾರ್ ನಂಗೆ ತರ್ಪದ ಪ್ರತಿ ಒಂಜಿರಿಲ್ಲ ಪ್ರತಿ ಒಂಜಿಲ್ಲ ಪ್ರತಿ ಒಂಜಿಲ್ಲ ದಯಗಂದು ಪನ್ಪುನ ಕನ್ಪುನ ದಯಂದು ಪನ್ನುಂಡ ವರ್ಷ ಚೇಂಜ್ ಆಪುನ ಕಾಣುತ್ತೆ ಒಂಜಿ ಟ್ರಕ್ ಜನಕ್ಕಳು ಬಣ್ಣ ಬಣ್ಣಗ ಕೇವನವೇನಿತ್ತು ಪುಡದಾದುಂಡು ಮಕ್ಕಳ ಪುಡದಾದುಂಡು ತುಲೆ ಅವೇನು ಇತ ಎಂಕ್ಲೆಗ್ 4 ಟ್ರಕ್ ಪುದಾರ್ಗ 4 ಟ್ರಕ್ 5 ಟ್ರಕ್ ಮನ್ಪುನೆ ಮಲ್ಲ ವಿಷಯ ಓಯ್ನ ಪಾಡೊಲ್ಲಿ ಬರ್ಕೆ ದಕ್ಲ 5 ಟ್ರಕ್ ನೆನಪುಡೋರಿ ಯೋಡು ಆಂಡ 5 ಟ್ರಕ್ಗಳ ಮರ್ಯಾದೆ ಬೋಡು ಕರೆಕ್ಟ್ ಒಂಜೊಂಜಿ ಟ್ರಕ್ಗಳ ಮರ್ಯಾದೆ ಬೋಡು ಆ ಮರ್ಯಾದೆ ಪನ್ಪುನ ಎಂಚಿನ ಪಂಡ ಅವ್ ಮಂತ್ಯಾಕ ಅವ್ ಬಾರಿ ಶೋಕ ಅವಡು ಐತ ಡ್ರೆಸ್ಸಿಂಗ್ ಬತ್ತಿನ ಪೂರ ಕೆಲವರ ಟ್ರಕ್ ತುನ ಇರು ತೂಪ ಅವ್ ದಾಲೆಜ್ಜಿ ಪುದಾರ್ ಒಂಜಿ ಟ್ರಕ್ ಪುದಾರ್ ಬಾರ್ದು ಟ್ರಕ್ ಅವ್ ಬಣ್ಣ ಅವ್ ಬೇತನೆ ಟ್ರಕ್ ಅವ್ ಎಂಕ್ಲೆಗ್ ಅಂಚೆ ಬರ್ಚಿ ಅವು ಈರು ಪನ್ನಡ ಬತ್ತಿನ ರೂಮ್ ತಗರ್ಚಿ ಆಯನ ಫುಡ್ ಮಾತ್ರ ತೂವಡಿಕ್ಲು ಆಯ್ಕೆ ರಡ್ದಿಂದ ದುಂಬೆ ಅಲ್ಲೇ ಪೋಡ ಹಾಕೊಂಡು ಆಯ್ ಬರ್ಪಿನ ಪೋಪುನ ಪೂರ ಅರೇಂಜ್ಮೆಂಟ್ ಮಾಡ್ಕೊಡು ಅಪ್ಪನ ಎಂಕುಲು ಅವಿನ ಮಾತು ಓಲ ತೂಪುಜ ಎಂಕುಲು ತೂಪಿಂದ ಆದ ಪನ್ನಂಡ ಮುಲ್ಪದ ಮಂತಿನ ದಸರಾ ಪುದರ್ ಪೋಡ ಮಾತೇನ ನೆನಪುಡು ಎಂಕಲೊಂಜಿ ಅಕ್ವೇರಿಯಂ ಅಂದಿತ್ತ ಅತಿರ್ ತೂದುಪ್ಪ ನೆನಪುಪ್ಪು ಅವು ಎಂಚಿನ ಬಂಡ ಅವು ಪೂರ ಅಮ್ಮೆರ್ನೇ ಪ್ಲಾನ್ ಐಕೊಂಜಿ ಇಂಡೋನೇಷ್ಯಾದ ದನ ಅವೇನು ಫಿಶ್ ಕನ ಇದೆ ಅವನ ರಿಮೋಟ್ ಕಂಟ್ರೋಲ್ ತೂನಗ ಫಿಶ್ ಖಾಲಿ ಎರಡು ರನ್ ಆಪ್ ನಾವು ಬಾರಿ ಶೋಕ್ ಬಂದದ ಅವನ್ ಬಾರಿ ಮಲ್ಲ ಅಂದು ಆತನ್ ನಿಜಲಿಗೆ ಬಾರಿ ಪುರ್ಲಾದ ಅಂದು ಆತ ಅಂಚನೆ ನೆಟ್ಟು ಪೂರ ಪಿರವಡು ಒಂಜಿ ಈ ಟ್ರಕ್ ದ ಮನ್ಪುನ ಇಟ್ ಮೇನ್ ರೋಲ್ ಪನ್ನ ಎಂಗ್ಲ ಕಿಶನ್ ಡ್ಯಾಪನ್ನ ಪ್ರತಿ ಒಂಜಿ ಚೇಸ್ ಹಿಡ್ದು ಬತ್ತನ ಅವೇನು ಫಾಲೋ ಅಪ್ ಮನ್ಪುನೆ ಅವೇನು ದಡ ಹಾಕುನೆ ಅವು ಒಂದು ಮನ್ಪುನೆ ಅವು ಪ್ರತಿ ಒಂಜಿಲ ಆಯ್ನ ಡೈರೆಕ್ಷನ್ ಡಾಪ್ನೆ ಓ ದಾಪನ ಆಯ ಜವಾಬ್ದಾರಿ ಆಯ್ತಾ ಪ್ರತಿ ಒಂಜಿ ಎದನ್ನ ಬತ್ ಕೇರ್ನಲ್ಲ ಅವು ಬಾರಿ ಮಲ್ಲ ಕೆಲಸ ಆಯ್ಕೆ ಚೇಸ್ ಉಮೇದ್ ಅಂಚಾದ ಭಯಂಕರ ಬೇಲೆ ಅವು ರಾತ್ರಿ ಬಗ್ಗೆ ಬೇಲ ಒಂದು ಪುಂಡು 24 hours ಐಟೆ ಟ್ರಕ್ ಅವಲೆ ಜಪ್ಪುನೆ ಅವಲೆ ಕಾಂಡಲಕ್ಕೊಂದು ಮನ್ಪುನೆ ಅಂಚಿನ ಒಂಜಿ ಡೆಡಿಕೇಟೆಡ್ ಪನ್ನ ಒಂಜಿ ಆ ಒಂಜಿ ಐತೆ ಬೇದ ಏರ್ಲ ಇನ್ವಾಲ್ವ್ ಆರ್ಲ ಬೋಪುಜೇರಿ ಆ ಪನ್ನ ಅವೇನ್ ಮನ್ಪೇರ್ ಅಂಚ ಆ ಸಿಸ್ಟಮ್ ಅದು ಎಗ್ಲು ಮಂತಂಬೈದ ಟ್ಯಾಬ್ಲೋಲ ಈ ತರ ಎಂಗ್ಲು 25 ವರ್ಷ ಎಗ್ಲು ವರ್ಮ ಟ್ಯಾಬ್ಲೋ ಅಂತ ಅವು ಬಾರಿ ಮಲ್ಲ ಸಾಧ ವರ್ಮ ಟ್ಯಾಬ್ಲೋ ಪುನಃ ದೇವಸ್ಥಾನ ಒಬ್ಬನೇ 10 ಟ್ಯಾಬ್ಲೋ ಎಗ್ಲು ವರ್ಮ ಟ್ಯಾಬ್ಲೋ 25 ಕೊನೊಬ್ಬನೇ ಮಲ್ಲ ವಿಷಯ ಟ್ರಕ್ ಆವಡು ಚೇಸ್ ಆವಡು ಒಂದು ಮಂತದ್ದು ಅವಾಗ ಚೇಸ್ದ ಸಮಸ್ಯೆ ಇರ್ತನು ಅಂಚ ಅದು ಬಾರಿ ಶಿಸ್ತಾದ ಬೈದನೆ ಎಂಗ್ಲಿಗೆ ದೇವ್ರ ದಯಟ್ ದಲ ಒಂದು ಆತಿಜಿ ಅಂಚ ಅದು ನನ್ನಲ್ಲ ಎಂಗ್ಲಿ ದುಬ್ಬಾಗಿ ಜನಕ್ಲೆಗೆ ಒಂಜಿ ದುಕೊರ್ಪ ಅಂದ ಎಂಗ್ಲಿಗೆ ಧೈರ್ಯ ಉಂಟು ದಸರಾದಟ್ಟು ಬೇಗ ಪೋಯರ ಉಂದು ಕೆಲವು ಹೊಸತ ಬೈದಿನ ಪೋಪುಜಿ ಟ್ರಕ್ ಬೇಗ ಪೋಪುಲ ಅಂಚದು ಒಂದಿಂಚು ಸಮಸ್ಯೆ ಹಾಕೊಂಡು ಅಕ್ಕುನು ಫೋನ್ ಇರ್ತಾರ ಬಾಕಿದ ಟ್ರಕ್ ತಕ್ಕಲಿ ಹೋಯ್ತು ಕೊಣಪೇರಿ ಪೊಲೆ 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 ಸುರುತಾಯಿನ ಮರ್ಯಾದೆ ಕೊರೊಂದು ಆಯ್ ಫೋನ್ ಪೋಡು ಅಪ್ಪನ ಲೈನ್ ಇಡ್ ಪೋಪುಡು ಶೋಕ್ ಜನಕ್ಲೆಗಳ ಎಡ್ಡೆ ಒಂದು ಸುರುತಾಗ ಹೊಸದ ಬೈದಿನ ಹಾಕೊಂಡು ಓಪಿನೇಚ್ ಬಾಡೊಂದು ಉಂಟಾಗ ಅಂಚದ ಎಂಕ್ಲೆಗೆ ಅಲ್ಪ ಎಂಕಲ್ ನಮ್ ತುಯ್ಯಾರ ಬಾರಿ ಕಷ್ಟ ಮೊಕ್ಕಲು ಬತ್ತ ರಬ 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 ಪೋಯರ ಉಂಟು ದೇವಸ್ಥಾನ ಲೇಟ್ ಆಪುನತ್ತೆ ಅವಳ ಎವ್ರಿ ಟೈಮ್ ನಮ್ಮ ದಸರಾ ಒಂಚೂರು ಲೇಟ್ ಆಪುನ ಮುಲ್ಪರ್ದು ಲೇಟ್ ಇಲ್ಲದ ಸಾಹಿಬಿನಿಗೆ ಒಂಜಿ ವರ್ಮ ಕಾಲದ ಪಾಸ್ ಆವಡೆ ಅಪ್ಪನ ಜನಕುಲು ಆತು ಸಭೆ ಸೇರಿದು ಪೋಯರ ಅಂದೆ ಕರೆಕ್ಟ್ ಆಯ್ತು ಒಟ್ಟಿಗೆ ಈ ಟ್ಯಾಬ್ಲೋದ ವಿಚಾರ ಪಾತೆರ್ನಾಗ ಎಸ್ ಬರ್ಕೆದ ಟ್ಯಾಬ್ಲೋ ಅಕ್ವೇರಿಯಂದ ವಿಚಾರ ಪಂಡ್ರೆ ತೊಟ್ಟಿಗೆ ಬಾಹುಬಲಿದ ಕಲಕೆಯನ ಬಾರಿ ಪುರ್ಲದ ಒಂಜಿ ಇತ್ತೆಗಳ ಪ್ರತಿಯೊರಿನ ಮನಸ್ಸಿನ ಒಂಜಿ ನೆನಪುಂಡು ಹಿಡಿದು ಬೊಕ ಆ ಟ್ಯಾಬ್ಲೋನ್ ಮಸ್ತ್ ಕೊಡಿಗೆ ಮಸ್ತ್ ಮೆರವಣಿಗೆ ಪೋಪುಂಡು ಟ್ಯಾಬ್ಲೋ ಕಿಂಗ್ ಕಾಂಗ್ 85 ಶೋ ಕಿಂಗ್ ಕಾಂಗ್ 85 ಶೋ
ಡೈನೋಸರ್, ಕಿಂಗ್ ಕಾಂಗ್ ಇಂಚಿನ ಪುರ ಜುರಾಸಿಕ್ ಪಾರ್ಕ್ ಇಂಚಿನ ಪುರ ಮಸ್ತ್ ದಾದ ಪ್ರಥಮ ಉಂಟು ನಮ್ಮ ಕುಡ್ಲಡ್ ಒಂದು ಮಾತ ವಿಷಯ ಇಡ್ಲ ಬರ್ಕೆದ ಫ್ರೆಂಡ್ಸ್ ದ ಒಂಜಿ ಟ್ಯಾಬ್ಲದ ಒಂಜಿ ವರ್ಕ್ ಉಂಡು ಬಾರಿ ಮಲ್ಲ ಮಾತಾಡ್ಲ ಐತೊಟ್ಟಿಗೆ ನಮ್ಮ ದಿವಕರಣ್ಣ ಈ ಸಲ 25 ವರ್ಷದ ಪಿಲಿಪಾಡೊಂದುಲರ್ ಬರ್ಕೆ ಫ್ರೆಂಡ್ಸ್ ಕುಡೊಂಜಿ ಎಂಕ್ಲೆಗ್ ಇತದ ಜವನಿರಗ್ ಬಾರಿ ಒಂಜಿ ಇಷ್ಟ ಪನ್ನಾಗ ನಿಕಲ ಒಂಜಿ ಆ ಒಂಜಿ ಬಾರಿ ಪೊರ್ಲುದ ಗರ್ದದ ಗಮ್ಮತ್ತ ಒಂಜಿ ನಲಿಕೆ ಐತೊಟ್ಟಿಗೆ ಕುರಿ ಹಾಕು ನಂಚಿನ ಮುಡಿ ಹಾಕು ನಂಚಿನ ಒಂಜಿ ವಿಚಾರ ಅಪ್ಪಗ ಮಲ್ತೊಂದಿತ್ತರ ಕುರಿ ಹಾಕು ನಂಚಿ ತೆಜ್ಜಿ ಎಂಚ ಹಾಕದಾರ ಎಂಚ ಎಂಕುಲು ಯಾವ್ದು ಹಾಕಿದ್ವಿ ಜಿ ಬಟ್ ಎಂಕುಲು ಒಂಜಿ 27 ಕುರಿ ಹಾಕಿನ ರೆಕಾರ್ಡ್ ಉಂಟು 27 ಕುರಿ ಬೊಕ್ಕ ಅವು 5 ಬೊಕ್ಕ ಬೇಡ ಅಣ್ಣತೆ 5 ಬೊಕ್ಕ ಇದು ಪಂಡರಿತ್ತೆ ಮುಡಿ ಹಾಕುನ ಕ್ರಮ ಬರ್ತದೆ ಇತ್ತೆ ಪುರ ಮುಡಿ ಉಳ್ಳೇರು ನಮ್ಮಿಟ್ಟು ಹಾಕುವೇರು ನಮ್ಮ ಇತ್ತೆ ಮುಡಿ ಹಾಕೊಂಡು ಪಂಡ ಅವು ಬೇನ ಬಕ್ಕಿತ್ತೆ ಕುರಿತ ವಿಷಯ ಇಚ್ಛತೆ ಸೊ ಟ್ರಕ್ಕಿಡ ಪೆರ್ಮರಿಲ್ಲ ಪತ್ತದ ಪೆರ್ಮರಿಲ್ಲ ಪತ್ತದ ಅವಿತ್ತೆ ಕಾಣಿ ಜನಾರ್ದನ್ ಪೂಜಾರಿ ರಿಕ್ವೆಸ್ಟ್ ಮಾಡ್ತೀರಿ ಅವಂಜಿ ಬೊಚ್ಚ ಪಂಡೆರೆ ಜನಾರ್ದನ್ ಪೂಜಾರಿ 2 ವರ್ಷ ಪತ್ತದ ಐದಕ್ಕ 2 ಮೂಜಿನ ಸಾರಿ ಪೆರ್ಮರಿ ಉಡುಪರ ಆ ಪಾತ್ರ ಮರ್ಯಾದೆ ಪೆರ್ಮರಿದ ವಿಷಯ ಅಡೆಗೆ ಉಂತೀನಿ ಪತ್ತು ಪೆರ್ಮರಿ ಬರೋದಿತ್ತು ಇದಕ್ಕೆ ಬಾರಿ ಮಲ್ಲ ಜನ ಸುಮಾರು ಉಂಟು ಫೇರ್ ಮಾಡಿದ ಬಂದ್ಪುಣ ಅವಸ್ಥೆ ನಿಕ್ಕೆಂಡ ಅವು ಬಣ್ಣಗ ಮೇಲೆ ಪತ್ತೆ ಬಣ್ಣ ಒರೇ 10 ಆರ್ಪಿನಿ ಬಣ್ಣ ಇಂಗ್ಲಿಗೆ ದಸರಾನಾಗ ಫೆರ್ಮರಿ ಇಂಗ್ಲೆಂಡ್ ಉಂಟು ಮಲ್ಲ ಉಂಟು ತೋರುಂಟು ಆ ಮಲ್ಲ ಫೆರ್ಮರಿಗೆ ಆದ್ಯತೆ ಜಾಸ್ತಿ ಅವು ಪತ್ತರ ಗೊತ್ತಿಜಿ ಬೇತೆ ಮುಳು ಬೈದಿನ ಮಂದಿ ನೀನು ಓಲು ಬಿಡುಪುಣ್ಣು ದೂರ ಕಾಡದಂಜಿ ಬಿಡುವಲೆ ಮಾರ ನಮಸ್ತೆ ಬಾರಿ ಪೊರ್ಲದ ಒಂಜಿ ಪಿಲಿನಲ್ಲಿ ಕೈ ತೊಟ್ಟಿಗೆ ಒಂಜಿ ಗಮ್ಮತ್ ಜವನಿಯರ ಗಮ್ಮತ್ ಅರ್ಥಪೂರ್ಣ ಆಯ್ನಂಚಿನ ಒಂಜಿ ಗಮ್ಮತ್ ಐತೊಟ್ಟಿಗೆ ಈ ಕುರಿ ಹಾಕೋನ ವಿಚಾರ ಬಾರಿ ಫೇಮಸ್ ಆದಿತ್ತು ಬರ್ಕೆ ಫ್ರೆಂಡ್ಸ್ ಆತೆ ದಾದ ಬನ್ಪರ್ ನನಗೆ ಇತ್ತೆ ಇಜ್ಜಿ ಆ ಒಂಜಿ ವಿಚಾರ ಅಪ್ಪಗ ಒಂಜಿ ಕ್ರೇಜ್ ಇತ್ತು ಭಯಂಕರ ಕುರಿ ಹಾಕೋನ ಪ್ರತಿಷ್ಠೆ ಅಲ್ಲ ಕ್ರೇಜಿ ಪಂಡ ನಿಜವಾದ ಅವು ವಿಷಯ ಅಂದೆ ಪಿಲಿ ಪಂಡ ನಾನ್ ವೆಜ್ ಮಕ್ಕಳು ಅವೇನ ಆಯ್ತ ಕರೆಕ್ಟ್ ತೆರಿಯೋ ಅಂದೆ ಮಾತ ಒಂಜಿ ನಮ್ಮ ಮೇನಕಾ ಗಾಂಧಿ ಆ ಒಂಜಿ ಹಿಡಿದ ಮಕ್ಕಳ ಪೊಲೀಸ್ ತಕ್ಲ ಮಿತ್ತು ಬೆರಿತಾಗಿ ಪೊಯ್ನೋಲ್ ಪೊಲೀಸ್ ಕುರಿ ಹಾಕೊಂಡು ಅರೆಸ್ಟ್ ಮಾಡ್ಕೊ ಅಂತ ಎಂಕ್ಲ ಅಪ್ಪಗನೆ ಎಂಗ್ಲಿಗೆ ಮತ್ತೆ ಪಂತೇರು ಕೆಲ ಆಫೀಸರ್ ಬಂತೇರು ಹೊಡಿಲಿಕ್ಕೆ ಹೋಗ್ಬೇಡ ಎಂಕ್ಲ ಅಪ್ಪಗ ಅಂಚೆ ಅಪ್ಪಗನೆ ಬಿಡ್ತ ರೈಟ್ ಬಗ್ಗೆ ಎಂಕ್ಲು ಮುಡಿ ಹಾಕ್ಯಾರ ಶುರು ಮಲ್ತ ಅನ್ನ ನಿಜವಾದ ಕುರಿತ ಹಾಕುನ ಪೊರ್ಲು ಬೋಡೆ ದಯಪಂಡ ಪಿಲಿ ಬನ್ಪಿನ ಒಂಜಿ ನಾನ್ ವೆಜ್ ಅವು ಇತ್ತಿನ ಸಂಗತಿ ತೆಂಗ್ಳೂರು ಚನಾಲ್ಡು ತೂಪ ಅವೇನು ಮತ್ತೆ ಉಂತ್ಯಾರಪಡ ಪ್ರಾಣಿ ಇಲ್ಲಿತ್ತ ಕೊನಪಿನ ಪಿಲಿ ಮನುಷ್ಯನ ಕೊನಪಿನ ಉಂತ್ಯಾರಪಡ ಮರಲ್ನ ಲೆಕ್ಕೋಡ್ ಜಾಸ್ತಿ ಜನಗಳಿಗೆ ಇರ್ಪುಣ ಅವೇನು ಮಕ್ಕಳು ರೆಸ್ಟಾರೆಂಟ್ ಪೇರಾಪುಣ ನಮ್ಗೆ ಚುಚ್ಚಾರ ಬಂದಾಗ ನಮ್ಮ ಹಾಕೊಡುತ್ತೆ ಒಕ್ಕುಲ ಇಲ್ಲದಲೆ ಕುಲೊಂದು ರೂಲ್ಸ್ ಮಲ್ತೊಂದು ಐಕ್ ಅರ್ಥ ಇಜ್ಜಿ ಅದೇ ನಿಜ ನಿಜ ಐದು ಬೊಕ್ಕ ಕುರಿಕ್ ಪರ್ಯಾಯವಾದ ಒಂದು ಅರಿತ ಮುಡಿ ಏರು ಸರ್ ಎಕ್ಸ್ಪರ್ಟ್ ನಿಕಲ್ನೆಟ್ ತಂಡಡ್ ಏತು 30 ವರ್ಷದಿಂದ ಪಿಲಿನಲ್ಲಿ ಪಾಡ್ ನಕ್ಲುಲೇರೆ ಪಿಲಿ 25 ವರ್ಷ ಈ ಜನ ಬೊಕ್ಕ ಎಂಗ್ಲೆನೆಟ್ 55 ವರ್ಷ ಪಾಡ್ದಿನ ಪಿಲಿ ಉಳ್ಳೇರು ಪಂಡ ಬೇತೆ ಬೇತೆ ಟೀಮ್ ನಾನು ಎಂಗ್ಲೆನೆಟ್ ಎಂಟು ಮಲ್ದೇರು ಸನ್ಮಾನ ಮಲ್ತ 55 ವರ್ಷ ದಸರನೆ 55 ವರ್ಷ ಕುಡಂಜಿ ಮಾಸ್ಟರ್ ಉಳ್ಳೇರು 5 ವರ್ಷ ಆದ 6 ಉಂತದೇರು ಆ ರೀತಿ ಸೇವೆ ಮಾಡ್ಕೊಂಡು ಮಂಡ ಅಂಚ ಎಷ್ಟು ಪಾಡ್ದಿನ ಕ್ಲಿತ್ತೆ ಮನ್ನ ನಮ್ಮೆಟ್ಟು ಎಪ್ಪುಂಡು ಪಂಡ ಬೇತೆ ಬೇತೆ ಟೀಮ್ ಪಾಡ್ದು ನಮ್ಮೆಟ್ಟು ನಿಜ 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 ಬೊಕ್ಕ ಸುಚಣ್ಣ ಈ ಸಂದರ್ಭಡ್ ಬರ್ಕೆ ಫ್ರೆಂಡ್ಸ್ ಬಂದಾಗ ನಾಟ್ ಓನ್ಲಿ ಪಿಲಿತ ವಿಚಾರಡ್ ಪಿಲಿನಲಿಕೆ ಮಲ್ಪನಂಚಿನ ವಿಚಾರ ಮಾತ್ರ ನೆತ್ತ ಒಟ್ಟಿಗೆ ಮಸ್ತ್ ಸಮಾಜ ಸೇವೆಲ ಮಲ್ತೊಂದು ಪುನಂಚಿನ ತಂಡ ಮಾತ್ರ ಗೊತ್ತು ಪ್ರತಿನಿತ್ಯ ನಿಕುಲ್ ತೂಪರ್ ಅಂಡ ಮುಕ್ಲೆ ಪನಿಯರ ಒಂಚೂರು ಮುಜುಗರ ಜಾಸ್ತಿ ಯಾನ್ ಪ್ರತಿ ಸಲ ಕೇರ್ನಾಗಲ ಬಂದ ಸಮಾಜ ಸೇವೆ ಬಂದಾಗ ಎಂಕುಲ ಐತ ವಿಷಯ ಜಾಸ್ತಿ ಪಂಡ್ರ ಪೋಪು ಬಂದ್ ದೇವರ ಮೆಚ್ಚಿನಂಚಿನ ಕೆಲಸ ದಾದ ಬಂದ್ಪಡ್ ಸರ್ ದಯಪನಾಗ ಒಂಜಿ ನಿಕ್ಲೆ ನಾನು ಅಪ್ರಿಶಿಯೇಟ್ ಮಾಡ್ಬಿಟ್ಟು ದಯಪನಾಗ ಮಣ್ಣಗುಡ್ಡೆ ಸರ್ಕಾರಿ ಪ್ರಾಥಮಿಕ ಶಾಲೆ ದಾದೊಂಡು ಮುಚ್ಚಿನ ಪರಿಸ್ಥಿತಿ ಅಂದ್ರೆ ಮುಚ್ಚುವಂತಹ ಪರಿಸ್ಥಿತಿಯಲ್ಲಿತ್ತು ಆ ಶಾಲೆ
ಆದ್ರೆ ಆ ಶಾಲೆ ಈಗ ಎಲ್ಲಾ ಶಾಲೆಗಳಿಗೆ ಮಾದರಿಯಾಗಿ ಬೆಳೆದು ನಿಂತಿದೆ ಅಂತ ಬಂದಾಗ ಅದರ ಹಿಂದೆ ಇರುವಂತಹ ಶ್ರಮ ಈ ಬರ್ಕೆ ಫ್ರೆಂಡ್ಸ್ ರಿಜಿಸ್ಟರ್ ತಂಡ ಏನಿದೆ ಇವರ ತಂಡವು ಕೂಡ ಅತ್ಯದ್ಭುತವಾಗಿರುವಂತ, ಯಾಕಂದ್ರೆ ಸರ್ಕಾರಿ ಪ್ರಾಥಮಿಕ ಶಾಲೆಯನ್ನ ಉಳಿಸಿ ಬೆಳೆಸುವಂತಹ ಪ್ರಯತ್ನವು ಕೂಡ ಮಾಡಿದ್ದಾರೆ, ಅದರಲ್ಲಿ ಯಶಸ್ಸನ್ನು ಕೂಡ ಕಂಡಿದ್ದಾರೆ. ಇದಕ್ಕೆ ಅಭಿನಂದನೆಗಳನ್ನ ಸಲ್ಲಿಸಬೇಕು ತಮ್ಗಳಿಗೆ. ಇತ್ತಲ್ಲ ಮಣ್ಣಗುಡ್ಡ ಶಾಲೆ ಬಹುಶಃ ಎದ್ದಣ್ಣೆ ಕಲ್ತಿನ ಶಾಲೆ ಅಂದೆ ನಿಕುಲ್ಪುರ ಮಾತು ಮಣ್ಣಗುಡ್ಡ ಶಾಲೆ ಮಾತಿಲ್ಲ. ಓಕೆ, ಮಣ್ಣಗುಡ್ಡ ಶಾಲೆದ ಸ್ಟೂಡೆಂಟ್. ಓಕೆ ಸರ್, ದಾದಾನ್ ಪರ್ ಅವು ಮುರಾನೆಂಜಿ ಅಂಚನೆ ಬತ್ತಂಡೆ ಅವು ಕೊರೊಂದಿತ್ತ ಮುರಾನೆಂಜಿ ಟೀಚರ್ ತಪಸತ್ ಪಿಟಿ ಟೀಚರ್ ಬೈದೆ ಬಾರೆಡ್ಡೆ ಒಂಜಿ ಇಂಟ್ರೆಸ್ಟ್ ಅರೆ ಜೋಕ್ಲೆಗ್ ಅವು ಒಂಜಿ ಬ್ಯಾಂಡ್ ಸಟ್ಟದ ಮತ್ತ ಬೈದಿಂಡು ಯಾನ್ ಒಂಚ ಮುರನೆ ಪೋನಾಗ ಎಂಕಲ್ ಒಟ್ಟಿಗೆ ಇತ್ತ ಒಂಜಿ ಬೇತೆ ವಿಷಯಗಳು ಅವನಾಗ ಟೀಚರ್ ಪಂಡಿರು ಬ್ಯಾಂಡ್ ಸೆಟ್ ಇಲ್ಲ ಮಕ್ಕಳಿಗೆ ಅದೊಂದು ಬೇಕಂದು ಅದಕ್ಕೆ ಎಷ್ಟಾಗ್ತದೆ ಅಂತ ಪಂಡ ಒಂಜಿ ರೇಟ್ ಪಂಡೇರು ಆ ತನ್ನಿ ಬಂಡ ತನ್ನಿ ಬಂದನಾಗ ಆರು ಆಫೀಸಿಗೆ ಬತ್ತೀರಿ ಟೀಚರ್ ಮಾಸ್ಟರ್ ಮಾತ ಬತ್ತದ ಎಂಜಿನ ಕನ್ಪುಣ ಅಂದ್ ಅಪ್ಪನಾಗ ಮುರಣಿದೊಂಜಿ ಎಂಚಿನ ಇಂಡಿಪೆಂಡೆನ್ಸ್ ಫಂಕ್ಷನ್ಗೆ ಅವು ಬೋಡಿತ್ತುಂಡು ರೆಡಿ ಬೋದು ಕಂತೇರಿ ಅಂದ್ರೆ ಎಂಕುಲ್ ಪಂಡ ಒಲ್ಲ ಪಂಡ್ರವಲ್ಲಿ ಮತ್ತೆ ಎಂಕುಲ್ ಕೊರ್ಪುಂಡು ಏರಕ್ಲ ಗೊತ್ತಾಗತ್ತೀರಿ ಆ ಟೀಚರ್ ಮಾಸ್ಟರ್ ಮನ್ ಪಿರಿಜಿ ಎಂಕುಲ್ ಪನೋಡಿ ದಯ ಪಂಡ ಇಕ್ಕಲ್ ಕೊರ್ನೇನು ಗೊತ್ತಾವಡಂದು ಎಂಕಲೊಟ್ಟಿಗೆ ಹಳೆ ವಿದ್ಯಾರ್ಥಿ ಸಂಘಾಲ ಉಂಡು ಕೊಂಜಿ ಉತ್ಸವ ತರಣ ಒಂದೆಲ್ಲ ಉಂಡೇರು ಜೋಕುಲ ಅಕ್ಕಳು ಮಾತಾಗಲ್ಲ ಅಡ್ಡೆ ಸಪೋರ್ಟ್ ಮಾತಾಯ ಎಂಕಲ ವಿಷಯಗಳ ತೆಂಕಲು ಬುಕ್ಕು ಕೊರ್ಪುನಾಗಲ್ಲ ಅಕ್ಕಳು ನಮ್ಮೊಟ್ಟಿಗೆ ಉಪ್ಪೇರು ಮಾತ ವಿಷಯಗಳ ಡ್ರೆಸ್ ಕೊರ್ಪುಣ ಮಾತ ಒಂಜಿ ಒಮ್ಮತ್ತರ ಎಂಕಲು ಪೋಪ ಪ್ರತಿಯೊಂದು ಎಂಕಲ ಸುರೇಶನ್ನೆಲ್ಲ ಉಳ್ಳೇರು ಐಟಿ ಸುರೇಶನ್ನೆಲ್ಲ ಉಳ್ಳೇರು ಆರು ಹಳೆ ವಿದ್ಯಾರ್ಥಿ ಸಂಘದ ಅಧ್ಯಕ್ಷ ದುಡ್ಲೇರು ಅವು ಇಂಚ ಗೊತ್ತಿಲ್ಲ ಕೊರೋನಾಗ ಆ ಜೋಕಲ್ನ ಮೋನೆ ತುನಾಗ ಎಂಕ್ಲಿಗೆ ಆತು ಖುಷಿ ಹಾಕೊಂಡವು ಅವು ಎಡ್ಡಂತಿನ ವಸ್ತು ಕೊರ್ರಿ ಅಂತ ಆ 10 ಜನ ಆ ಅಕ್ಕಳೊಂಜಿ ಆ ಬ್ಯಾಂಡ್ ಪೋಪಿ ಆ ಟೀಚರ್ ಆ ಇಂಟ್ರೆಸ್ಟ್ ಮಂತಿನಾಗ ಎಂಕುಲು ಸಪೋರ್ಟ್ ಮಂತ್ ಜನ ಅಂಡ ಅಲ್ಪ ಅವು ಒಂಜಿ ಬೇಜಾರ ಸಂಗತಿ ಇಂಟ್ರೆಸ್ಟ್ ನಕ್ಲಿಗೆ ಬೇಜಾರ ಮುಕ್ಕಳು ದಾದಕ್ಕೆ ಎಂಕ್ಲಿಗೆ ಆಯ್ತಾ ಭಂಗ ಗೊತ್ತುಂಟು ಎಂಕಲ್ ಎಡ್ಡಂತಿನ ಎಂಕುಲ್ ಇಂಟ್ರೆಸ್ಟ್ ಮಂತ ಅಕ್ಲೆ ಕೊರ್ಪುನು ಅವನೊಂದು ಸಾಲೆ ಡಾವಡಂದು ಎಂಕುಲ್ ಪೋಯ್ಗುಲ್ಲ ಸ್ಟೇಜ್ ಲೆಪ್ಪನಾಗ ಎಂಕುಲ್ ಎಂಕುಲ್ ಆ ಟೈಮ್ಗೆ ಎಂಕುಲ್ ಪೋಪುಜ ಎಂಕುಲ್ ಬಕ್ಕ ಹೋಗಿ ಯಾಕೆ ನೆನಪು ಎಂಗ್ಲಿ ಟೀಚರ್ ಮಾಸ್ಟರ್ಗಳು ಎಂತ ಮಾಡಿ ನೀವು ಕರಿಯುವಾಗ ಬರುದೇ ಇಲ್ಲ ಯಾವಾಗ ಸಂದೆ ಅವು ಅಂಚ ಮಂತಿನೆಟ್ಟಿ ಎಂಕ್ಲಿಗೆ ಓವರ್ ಫೋನಲ್ಲಿ ಒಂಜಿ ಕೊರಿಯರ್ ತೊಂದುಂಡು ಇದು ಗೊತ್ತಂಡೆ ಎನ್ನಡೆ ಬರ್ತೀರಿ ಕಿಶನ್ ನಡೆ ಬರ್ಪೇರಿ ಎತ್ತನ್ನಡೆ ರಗಳನ ಬರ್ಪೇರಿ ಅವನ ಎಂಕುಲ್ ಒಟ್ಟಿಗೆ ಅದು ಆ ಪಾಪದ ತೂಪ ಮಲ್ಲ ಕಲಿತನ ಎಂಕುಲ್ ತಾಯಿ ಕೊರ್ಪುನು ಅಕ್ಲಿಗೆ ಆತ ಕಷ್ಟ ಎತ್ತನ ಎಂಕುಲ್ ಅರೇಂಜ್ಮೆಂಟ್ ಮಂತದ ಎಂಕುಲ್ ಬೇಲೆ ಎಂಕುಲ್ ಮಂತಂದು ಪೋಪ ಸಮತ್ತೆ ಕೊರ್ತದಾಲ ಪ್ರಯೋಜನ ಅಕ್ಲಿಗೆ ಕೊರ್ಪುನು ಕೂಡ ಬಾಕಿದ ಅಲ್ಪನೆ ಬಾಕಿ ಹೌದಲ್ಲ ಒಂದು ಜೊತೆ ಮುರನಿ ಎಂಕುಲೊಂಜಿ ರವಿ ಕಟ್ಪಾಟ್ ಅಂತ ಆ ತೂನಗುಂಡತೆ ಎಂಕುಲ್ ಅರ್ನೆದು ಎಂಕುಲ್ ಮಂತಿನಲ್ಲ ದಾಲೆ ಜಂದ ಆಪುನೂರ ತಾಯಪಂಡ ಆರು ಎಂಕುಲ್ ಬೆಂದಾನ ಎಂಜಿ ಇಲ್ಲು ಮಂತ ಆರು ಅವಳ ಮಂತ್ರಿ ಆರು ಬೆಂತಿನ ಪೂರ ಕೊರ್ನೆ ಅವು ಅಲ್ಪ ತೂನಗನೆ ಗೊತ್ತು ಒಂಜೊಂಜಿ 2 ವರ್ಷದ ಬಾಲೆಗೆ ಕ್ಯಾನ್ಸರ್ ಅವು ತೂನಗ ಕಾತ್ ಕಣ್ಣೀರು ಬೈದಿಂಡು ಉಳ್ಳನ ಬಿಡ್ಲಿ ಅಲ್ಪ ಮನಸ್ಸು ಕುಳ್ಳೊಂದು ಎಂಕುಲು ಆಲೋಚನೆ ಮಂತ ಇಂಚಿನ ಒಂಜಿ ಜೋಕುಲಿ ಉಲ್ಲೇರತ್ತಂದು ಐಕಾರ ಆತು ಒಂದು ಹೊಂದಾಣಿಕೆ ಕೊರಿಯರು ಎಂಕುಲ್ ಐಕೆ ಸಪೋರ್ಟ್ ಮಂತ ಬೇತ ವಿಷಯ ಅಡ್ಡ ಅರ್ನ್ ಮೆಚ್ಚುನ ಬೇಲ ಅವೇನು ಕೂಡ ಎಂಕುಲ್ ಕಲ್ಪರೆ ಮಸ್ತ್ ಉಂಡು ಐಟ್ಲ ಕಲ್ಪರೆ ಮಸ್ತ್ ಇತ್ತು 6 ಕೋರ್ನ ಎಂಕುಲ್ ದಾಲೆ ಜನ ಅಂಡ್ ಎಂಕ್ಲಿಗೆ ಅಲ್ಪ ಮನಸ್ಸಿನ ಎಂಕುಲ್ ಎನ್ಯ ಯಾನು ಮನಸ್ಸು ಎನ್ನದೆ ಅಲ್ಪನಗೆ ಮೆರನೆದೊಡ ಎಂಕುಲ್ ದಾಲೆ ಜೀತು ಕೊಡ್ತೀನಿ ವೇಸ್ಟ್ ಎಂದ ಅಂಡಿ ಆರ ಪೆಜ್ಜಿ ಪೆಜ್ಜಿದು ಕೊಡ್ತೀರಿ ಪೆಜ್ಜಿ ಒಂಜಿ ಬಾರದ ಕಿಡ್ನಿ ದೀತು ಮಲ್ಲ ಪಂಜಾದ ಬಾಲದ ತೂನಗ ದುಃಖ ಅಂಡು ಮಲ್ಲ ಪಾತ್ರ ಚಾ ಅವಲ 16 ವರ್ಷದ ಉಲಾಯದಕ್ಲೆ ಮಾತ್ರ 16 ವರ್ಷ ಮಿತ್ತಿದಕ್ಲೆ ಅರೆಗೆ ದಮ ಕಟ್ಟೊಂದಿತ್ತಿನಿಗೆ 34 ಟ್ಯಾಬ್ಲೆಟ್ ತಿಂತೀರಿ 2 ದಿನ ಒಟ್ಟಾರೆ ಪಂಡ ಒಂದು ತಿಕ್ಕೆ ಅಂದರಿಗೆ ಜ್ವರ ಇತ್ತಿನರಿಗೆ ಪಾಪ ಈ ರವಿ ಕಟಪಾಡ್ರ ವಿಷಯ ಬಂದಾಗ ಅಡ್ಡ ಯಾಲ್ನ ಸಂದರ್ಶನ ಮಂತದ್ದು ನಿಖಲ್ನ ವಿಚಾರ ಪ್ರಸ್ತಾಪ ಮಲ್ದಿತ್ತೆ ಬಹುಶಃ ನಿಖುಲ್ಲ ಅವರಿಗೆ ಇಲ್ಲು ಕಟ್ಟರೆ ಕೊಡೋದು ಒಂಜಿ ಲಕ್ಷ 2 ಲಕ್ಷ ಕೊಡ್ತಾರೆ ಸರ್. ಆ ಒಂಜಿ ಅವಿನ್ ಪಂಡೇರ್ ಆರ್ ರವಿ ಕಟಪಾಡಿರ್ಗ್ಲ ನಿಖಲ ತಂಡದ ಮಿತ್ತು ಬಾರಿ ಗೌರವ ಬಾರಿ ಅಭಿಮಾನ ಎಂಡ ಪಾತ್ರ ಅವೇ ವಿಷಯನ ಪ್ರತಿ ಬಾರಿ ಪ್ರಸ್ತಾಪ ಮನ್ಪೇರು 2 ಲಕ್ಷ ರೂಪಾಯಿ ಪಾಪ ಅರ್ನ ಇಲ್ಲು ದಾಲೇಜ್ ರವಿ ಕಟಪಾಡಿ ಗೊತ್ತು ಮಾತ್ರೆಗ್ಲ ಅರ್ನ ಇಲ್ಲೇ ದಾಲೇಜ್ ಐಕ್ ಕೂಡ ಇಲ್ಲು ಕಟ್ಲೆ ಒಂಚೂರು ಸರಿ ಮನ್ಪ್ಲೆ ಮನ್ನ ವಿಷಯ ಕೊಡ್ತೇರೆ ಬರ್ಕೆ ಫ್ರೆಂಡ್ಸ್ ಬಾರಿ ಎಡ್ಡೆ ಇಂಟೆನ್ಷನ್ ಕೊಡ್ತೇನೆ ಅಂಚಿನ ಕಾಸು ಅಂಡ್ ಆರ್ದಂತೀರ ಅವೇನು ನಿಜ ನಿಜ ಎಂಕ್ಲು ಕೊರಿಬಕ್ಕನೆ ಓಡಮುಟ್ಟೆ ದಿಂಡು ದಲ್ಪದಂಜಿ ದಾದರ ಕಾರ್ಮಿಕ ಬಾರಿ ವಿಶೇಷ ಬತ್ತ ಎಂಕಲ್ ಕನದಿನಕ್ಲೇನೆ ಅಲ್ಪ ಒಂಜಿ ದೇವರ ಜಡ್ತು ಕಟ್ಟುವೆ ಮಲ್ಲ ಲೆವೆಲ್ ಪೋಪೇರಾಕಿ ಇತ್ತೆ ಆರೆಗ್ಲೊಂಜಿ ಆಸೆ ಇತ್ತನೆ ರವಿ ಕಟ್ಪಾಡಿ ಎಂಕೊಂಜಿ ಬರ್ಕೆದ ಬರೋಡು ಎನ್ನ ಹೈಲೈಟ್ ಆಪು ಕ್ಲೇಡೆ ಬತ್ತನ ಎನ್ನ ಪುದರ್ ಆಪಿ ಅಂದ ತುಕ ಮನ್ಪ ಬೇರೆ ಬೇರೆ ತೆರಿಯುಂಡೆ
ತೆರಿ ಒಂದು ಗಿರಿ ತುಣಗ ಒಂದು ಭಯಂಕರ ಅಮಿತಾಬ್ ಬಚ್ಚನ್ ಪ್ರೋಗ್ರಾಮ್ ಎತ್ತು ಆ 4-5 ವರ್ಷ ಮಸ್ಕಟ್ಟು ಬೆಂದಿದ್ದು ಆ ಸಂಬಳ ಕಂತದು ಒಂದು ದಾನ ಮಲ್ತೇನೆ ಇನ್ನು ಇಂಚ ಮಾತಾವರಣ ಇಂಚ ಲೆಪ್ಪುಗ ಕಂಚ ಅಂಚಿ ಬಂದ ವರ್ತವು ದಾನ ದಯಪನ್ನಗ ಅಂಚಿನ ವ್ಯಕ್ತಿಯು ಚೂದು ಪಂಡದ ಪ್ರೈಜ್ ಏರ್ಲೆಜ್ಜರ ಅವ ಅಮಿತಾಬ್ ಬಚ್ಚನ್ ಪನ್ಲಕ ಯಾ ದಾಲಜ್ಜಿ ಆ ನೆನ್ನ ಇಲ್ಲದ ತೂಯಿದಿ ನಿನ್ನೆ ದುಡಿಯನ್ನ ದಾಲಜ್ಜಿ ಅವು ಪಂಡ ಮಲ್ಲ ಬಾತೇರ ದಯಪಂಡ ಅವು ಸಾಧ್ಯ ಇರಲ್ಲ ಅಂಚ ನಿಖಿಲ್ ಬಗ್ಗೆ ಬಾರಿ ಖುಷಿ ಗೌರವ ಪನ್ನಗ ಅರ್ಲ ಅರೆಗ್ಲ ಅಭಿಮಾನ ಗೌರವ ಉಂಡು ದಯಪನ್ನಗ ನಿಖುಲ್ ಸಮಾಜ ಕಟ್ಟುನಂಚಿನ ಬೇಲೆ ಮತ್ತೆ ಅರ್ಲ ಸಮಾಜ ಕಟ್ಟುನಂಚಿನ ಬೇಲೆ ಚಾರನ್ ಕೋಣೋಬಡ ಕರೋಡಪತಿ ಕೊರೋಡು ಆ ಜಬ್ಬೆರನ್ ಪ್ರೆಸಿಡೆಂಟ್ ನಡೆ ಕೊರೋಡು ನಮ್ಮ ಮೇರ್ ಪಟ್ಲ ಸತೀಶರನ್ ಅರಣಂಜಿ ಮಿತ್ತ ಲೆವೆಲ್ ತಂದು ಕೊರೋಡು ಅಂಚ ಏತೆ ಆರ್ಟಿಸ್ಟ್ ನಕಲು ನೌಷಾದೇರ್ನ ಏತೆ ಆರ್ಟಿಸ್ಟ್ ನಕಲು ಇನ್ನ ಕೇರಳಡು ನಮ್ಮ ಕರ್ನಾಟಕ ಮಲ್ಲ ಅನುರಾಧ ಬನ್ಪಿನ ಪಂತಿನ ಬಾರಿ ಮಲ್ಲ ಲೆವೆಲ್ ಅಂಚ ಮಾತೊಂಜಿ ದಾದನ ಅಲ್ಪದ ಒಂಜಿ ಸ್ಪೋರ್ಟ್ಸ್ ಮ್ಯಾನ್ ನಕ್ಲ ಅವಡು ಎಂಚಿಲ್ ಅವಡು ಬೊಕ್ಕ ಬೊಕ್ಕ ಪುದರ್ ಕಣದಿರಿ ಅಂಚ ಒಂಜಿ ದಾದನ ನಿಖಲ್ನ ಶ್ರದ್ಧೆ ಭಕ್ತಿ ಉದಾದ ಉಂಡು ತುಲೆ ಪ್ರಾಮಾಣಿಕತೆ ಐಕ್ ಓಲಿನ ಅಂಚಿನ ಒಂಜಿ ವಿಚಾರ ಐಟ್ ಒಂಜಿ ಅಪ್ರಿಶಿಯೇಟ್ ಮಲ್ಪಡೆ ಏಪಾಗ್ಲ ಬೊಕ ಐತ ಒಟ್ಟಿಗೆ ಸರ್ ಐತೆ ಸಾಮಾಜಿಕ ಕಾರ್ಯಕ್ರಮ ಪುರ ಮಲ್ತೊಂದುಲ್ಲಾರ ಮಸ್ತ್ ಜನಕ್ ಒಂದು ವಿದ್ಯೆದ ವಿಷಯ ಬನ್ನಾಗ ಕಷ್ಟ ಉಂಡು ಪನ ಐಕ್ಲ ಒಂಜಿ ಹೆಲ್ಪ್ ಮಲ್ತೊಂದುಲ್ಲಾರ ಎಂಗ್ಲಗಿತ್ತ ಮೂಲ ಸ್ಥಾನನೇ ಬಾಡಿಗೆ ಓ ಅಂದೆ ಬಕ ಮನ್ಪುಡೆ ತವೇನ್ ಮನ್ಪುಡ್ ಅವೇ ಮಾಡ್ತಿದ್ದಿ ಓ ಕ್ಲಬ್ ಸಂಸ್ಥೆ ಬಂದಿಗೆ ಬಾಡಿಗೆ ಆತ್ಯರೆಗ್ಲ ಹೇಳಿಕೆ ಕೊರೊಂದುಲ್ಲ ಬಾರಿ ವರ್ಷದ ಇಂಚಿ ಪಣಂದುಲ್ಲ ಎಂಗ್ಲೆ ಬಂದಿದ್ದಾಲ ಒಂಜಿ ಭೂಮಿ ಕೊರ್ಲಿ ಎಂಗ್ಲೆಗ್ ಇಂಚ ವಿಷಯ ಎಂಗ್ಲೆಗ್ ಇಜ್ಜಿ ಎಂಗ್ಲ ಇಂಚ ಮಲ್ದೆ ಎಂಗ್ಲೆಗ್ ಒಂಜಿ ದಾದಲ್ಲ ಒಂಜಿ ಭೂಮಿ ಕೊರ್ಲಿ ಎಲ್ಲಿ ತುಂಡು ಭೂಮಿ ಕೊರ್ಲಿ ಈಸರ್ ವೇದಾಸರೆಗ್ಲ ಪಂತೆ ಯಾನ್ ಈ 5 ವರ್ಷದಲ್ಲ ಯಾ ನೀರೆಗ್ 5 ವರ್ಷದಲ್ಲ ಯಾ ನೀರೆಗ್ ಮಂತ್ ಕೊಡ್ಚಿಡ ಪಲ್ಲೆ ಮತ್ತಿ ಕಾತೊಂದು ಉಪ್ಪುನರೆ ಅಂಚ ಎಸ್ ಎಂಗ್ಲೆಗ್ ಬಾರಿ ಖುಷಿ ಉಂಡು ಸರ್ ನಿಖಲೊಟ್ಟಿಗೆ ಇತ್ತು ಪೊರ್ತು ಪಾತಿರ್ದು ಬಾರಿ ಖುಷಿ ಉಂಡು ಅಪ್ಪನಾಗ ನಿಖಿಲಿಡ್ದು ಇತರ ಜವನ ತೆರಿವು ನಂಚಿನ ಮಸ್ತ್ ವಿಷಯ ತೆರಿವು ನಂಚಿನ ಉಂಡು ಎಂಚ ಎದ್ದಣ್ಣನ ಜೀವನ ಶೈಲಿನ ಒಂಜಿ ವಿಭಾಗಡು ಒಂಜಿ ನಮ್ಮ ಸಮಾಜ ಎಂಚ ತೆರಿಯೋಡ ಆ ಸತ್ಯಕತೆ ಆ ಪಿರೌಡಾಯಿನಂಚಿನ ಒಂಜಿ ಘಟನೆ ಹಿಡಿದು ಬೊಕ್ಕ ಬತ್ತಿನ ಘಟನೆ ಆಯ್ತೊಟ್ಟಿಗೆ ಈ ತಂಡಲ್ಲ ಅಂಡ್ ನಿಕ್ಲಿನ ಅಪ್ರಿಶಿಯೇಟ್ ಮಾಡ್ಬಿಡೋಣ ಪ್ರತಿಯೊಬ್ಬರೇ ತಂಡದ ಜನಕುಲ್ದಾದೊಲ್ಲರು ಸದಸ್ಯರದೊಲ್ಲರು ಕೋಡೆ ಮುರಂಡಿ ತಿಕ್ಕಿನ ಫ್ರೆಂಡ್ಶಿಪ್ ಹತ್ತು ನಿಕ್ಕಲ್ಲ ಅದೇ ಈಗ ಪ್ರತಿ ವೆರಿ ಬ್ಯೂಟಿಫುಲ್ ಬಾಂಡಿಂಗ್ ದಯಪಡೆ ಮಸ್ತ್ ಸಂಘಟನೆ ತೂತೆ ಮಸ್ತ್ ಟೀಮ್ ತೂತೆ ಅವ್ರಿಗೆ ಜನ ಎಡ್ಡೆ ಆಪೆ ಬಂದಾಗ ಮಸ್ತ್ ಜನ ಬರ್ಪೇರ್ ಸೇರೋನು ಯಪ್ಪ ಒಂದು ಏಪದ ಫ್ರೆಂಡ್ ಒಂದು ಮುರಣಿ ತಿಕ್ಕಿನ ಫ್ರೆಂಡ್ ಒಂದು 2 ವರ್ಷದ ದುಮ್ ತಿಕ್ಕಿನ ಫ್ರೆಂಡ್ ಬಟ್ ನಿಖಲ ಕೇನಾಗ ನಿಕುಲು ಸರ್ಕಾರಿ ಮಣ್ಣಗುಡ್ಡ ಶಾಲೆಡೆ ಕಲ್ತಿನ ನಕುಲು ಸ್ಟೂಡೆಂಟ್ ಅಲ್ಪದ ಸ್ಟೂಡೆಂಟ್ ನಕುಲೆ ಆಯ್ತೊಟ್ಟಿಗೆ ನಿಕುಲು ಎಲ್ಲೆಡ್ದು ಇಂಚ ಗುರ್ತ ಇತ್ತಿನ ನಕುಲೆ ವೆರಿ ಬ್ಯೂಟಿಫುಲ್ ಬಾಂಡಿಂಗ್ ಒಂದು ನಿಜವಾಯಿನ ಅಂಚಿನ ಒಂಜಿ ಗೆಳೆತನ ಸ್ನೇಹ ಪಂಪಂಚಿನ ವಿಚಾರ ಅದೊಂದು ಐಕು ನಿಕುಲು ಸಾಕ್ಷಿ ಬರಲಿ ಇನ್ನಿತ ಕಾರ್ಯಕ್ರಮ ಪಾತ್ರನಾಗ ವೆರಿ ಹಾರ್ಟ್ ಫೆಲ್ಟ್ ನಿಜವಾದ್ಲ ಬಾರಿ ಖುಷಿ ಅಂಡ್ ಒಂಜಿ ಎಕ್ಸಾಂಪಲ್ ಆತರ ನಮ್ಮ ಕೋರ್ಸಲ್ಗ್ಲ ಥ್ಯಾಂಕ್ಸ್ ಫಾರ್ ದಟ್ ಅಂಡ್ ಎಸ್ ಸರ್ ಲಾಸ್ಟ್ ಗೆ ಬಾರಿ ಖುಷಿ ಅನ್ನಿಕ್ಲಡ ಪಾತಿರದು ಹೊಸ ಜೋಕುಲು ಉಳ್ಳೇರಿ ಎಂಕುಲು ಅಕ್ಲೆಗ್ ಒಂದು ಕೊರ್ಪುಜ ರೈಟ್ ಕೊರ್ಪುಜ ದಯಪಂಡ ಬೋಡ್ತುನದು ಜೋಕುಲ್ಲೇರಿ ಓಕೆ ಅಂಡ್ ಎಂಕುಲು ಇನ್ನಿ ಮುಟ್ಟ ಅಕ್ಲೆಗ್ ಹ್ಯಾಂಡ್ ಓವರ್ ಕೊರ್ತುಜ ಎಂಕುಲು ಮಂತದ್ ಅಕ್ಲೆನ್ ಲೆಪ್ಪುನು ಮಾತ್ರ ದಯ ಹೊಸ ತರಪ್ಪ ಕೊರಿ ಕೂಡ್ಲಿ ಅಕ್ಲು ದಾದಾಲ ಮಂತೆರನ್ನ ನಮ್ಮ ಅಲ್ಪ ಭವಿಷ್ಯ ನಮ್ಮ ಪುತಾರಲ್ಲಪ್ಪನಂದ ಅಂಚ ಜೋಕುಲು ಇತ್ತೆ ಆರ್ಯರ್ದು ಎಂಕುಲು ಅಂಚ ದಾದ ಪಾತ್ಯದ ಒಂಜೊಂಜೊಂಜೊಂಜ ಎಂಕುಲು ಪಟ್ಟ ಒಂದು ಬೈತ ಅಕ್ಲೆಗ್ಲ ಜೋಕ್ಲೆಗಿತ್ತು ಒಂದೊಂಜಿ ಕೊರೊಂದು ಬೈತ ಅವು ಎಂಚ ಮನ್ಪೆರಂದು ತುಪ್ಪ ಓಕ್ಲಿದ ಅಕ್ಲೆ ಕೊರ್ತ ಒಂಜಿ ಓಕ್ಲಿ ಮನ್ಪುನ ಐಟಮ್ ಅಂತ ಒಂದು ಉಳ್ಳೇರಿ ಸಡನ್ ಮಿತ್ತದ ಪೊಸಿಷನ್ ಕೊಡ್ತುಜ ಗೊತ್ತಾಯ್ತು ಪಾತ್ರೆ ಎಂಚೊಂಡು ಪೋಯಿನ ಪಾಕಲು ಎಂಚ ದೀಪೇರಿ ನಮ್ಮ ಎಡ್ಡ ರೆಸ್ಪೆಕ್ಟ್ ಕೊಡ್ತು ಆ ರೆಸ್ಪೆಕ್ಟ್ ಜೋಕ್ಲಿಗೆ ಎಂಗ್ಲೊಟ್ಟಿಗೆ ಬತ್ತಿ ಕೂಡ್ಲಿ ಇತ್ತ ಈ ಸಲ ಮತ್ತೆ ಬರೊಂದು ಬೈತೀರಿ ಪೂರ ಅಪ್ಪ ಅಕ್ಲೆಗೆ ಎಂಕಲ ತೂದು ಕಲ್ತಿ ಒಂಚೂರು ಕೊರೊಂದು ಹೋಪ್ ಅಕ್ಲೆಗೆಲ್ಲ ಬರೀ ಎಡ್ಡೆ ಪಾತ್ರ ದಯಪನಾಗ ಜವನೀರು ಉಳ್ಳೇರ್ಪನಾಗ ನಿಕಲ ಪುದರ್ದಾದೊಂಡು ಸಮಾಜ ನಿಕುಲು ಸ್ಥಾನಮಾನ ದೀನಂಚಿನ ಆ ಗೌರವನ ಒರಿಪವನ್ ಪೋಡ್ ನನ್ನ ದುಂಬುದಕ್ಕಳು ಅವು ಇತ್ತೆ ನನ್ನ ಉಪ್ಪುನ ಚಾಲೆಂಜ್ ಅವೇನು ಒರಿಪಾವಡು ನನ್ನ ಸಮಾಜಗ ಕುಡೊಂಜಿ ಟ್ರೆಂಡ್ ಸೆಟ್ ಮನ್ಪೋಡು ಆ ಒಂಜಿ ಬೆಂಚ್ ಮಾರ್ಕ್ ನ ಸೃಷ್ಟಿ ಮಾಡ್ಪೋಡು ಅವೇನ್ ಬಿಡ್ದು ಇತ್ತದ ಕಾಲಘಟ್ಟದ ಮೈಂಡ್ ಸೆಟ್ ಎಪ್ಪಗ್ಲ ಆರೆಬಲ್ಲಿ ಆಂಡ ಬಾರಿ ಮಲ್ಲ ಮಟ್ಟ ದುರಂತ ಆಪುಂಡು ಕೆಲವರು ಟ್ರಕ್ ಬತ್ತ ತುಳ್ಳಾರ ಒಂದು ಬೋರ್ಡ್ ಬಂದು ಗಲ್ಟ ಅನ್ಪೇರಿ ಬರ್ಪೇರಿ ಅವ್ ಮಾರಿ ಎಡ್ಡೆ ಅಲ್ಲ ಅವು ಎಡ್ಡೆ ಅಲ್ಲ ಅಂದೇ ಬನ್ಪುನು ಮಿತ್ತದಾರ ಒಂಜಿ ಉಳ್ಳೇ ಎಂಕ್ಲೆಗ್ ಎಡ್ಡೆ ಬೋಡು ಆಗ ಅವು ಅಲ್ಪ ಆವಡಂದೇ ಕಾಪುನು ಕೆಲವರಿಗೆ ಉಲಾಯ್ದ ದಾಲ ಅನ್ಪೇರ ಆಪುಜಿ ಅಂತ ಎಂಕ್ಲೆಗ್ ಏನ್ ಗೊತ್ತಿಂದೆ ಎಂಕುಲ್ ಎಡ್ಡೆ ಅಲ್ಲ ಪೋ ಮಾರ ಸಮಾಧಾನ ಕಡಪ ಅವನು ಪೋ ಮಾರ ಅಂದಿ
ದೇವರ ದಯಟಿ ಎಂಗ್ಲಿಗೆ ಎಡ್ಡೆಡ್ ಹೋಗುಂಡು ದಾಲ ತೊಂದರೆ ಆತಿಜ್ಜಿ ನಿಜ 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 ದೇವರ ನಟು ನಾವೆಲ್ಲ ನಿಜ ದೇವರ ಮೇಲಿನ ನಂಬಿಕೆ ನಂಬಿಕೆ ಅಂಡ್ ಶ್ರದ್ಧೆ, ತಾವು ಮಾಡುವಂತ ಕೆಲಸಗಳಲ್ಲಿರುವಂತ ಶ್ರದ್ಧೆ. ಎಸ್, ಖುಷಿ ಆಯ್ತು. ಬರ್ಕೆ ತಂಡ ಈ ಬಾರಿ 30 ವರ್ಷಗಳ ಒಂದು ಹುಲಿವೇಷ ತಂಡವನ್ನ ನಮ್ಮ ಕರಾವಳಿ ಭಾಗದಲ್ಲಿ ಈ ಬಾರಿಯ ದಸರಾಕ್ಕೆ ಇಳಿಸ್ತಾ ಇದೆ ಅನ್ನೋದು ಹೆಮ್ಮೆಯ ವಿಚಾರ. 30 ವರ್ಷಗಳ ಹಿಂದೆ ಅವರು ಬಂದಿರುವಂತಹ ಜರ್ನಿಗಳ ಬಗ್ಗೆ ನಾವು ಮಾತನಾಡಿದ್ದೇವೆ. ಅಂಡ್ ಲಾಸ್ಟಿಗೆ ಈ ಸಂದರ್ಭ ದಿವಾಕರ್ ಮಾತೆರೆಗ್ಲ ನಮ್ಮ ತುಳುನಾಡದ ಜನಕಲ್ನ ಸಪೋರ್ಟ್ಲ ಉಂಡು ನೆಟ್ ಕರಾವಳಿ ಭಾಗದ ಜನಕಲ ಸಪೋರ್ಟ್ಲ ಉಂಡು ನಿಕಲ ಮಿತ್ತದೆ ಬಣಗ ಅಕಲ ಒಂಜಿ ಆಶೀರ್ವಾದ ಅಕಲೊಂಜಿ ಪ್ರೋತ್ಸಾಹ ಐಟ್ ಈ ತಂಡ ಬೆಳೆಯೊಂದು ಬಾಯೊಂದು ಮಾತ ಜನಕ್ಲೆಗ್ಲ ಈ ಸಂದರ್ಭ ದಾದವನ್ ಪಾರ್ ಲಾಸ್ಟಿಗೆ ಎಂಗ್ಲು ಪನ್ಪಿನ್ ಪಂಡ ಎಂಗ್ಲ ಇತ್ತ 30 ವರ್ಷಲ ಇತ್ತ ನಮಕ್ ನಮ್ಮ ಹಿಂದೂ ಆವಡು ಮುಸ್ಲಿಂ ಆವಡು ಕ್ರಿಶ್ಚಿಯನ್ ಆವಡು ಮೂಜಿ ಜಾತಿ ದಾಖಲ ನಂಗೆ ತನು ಮನ ದನ ಅಡ್ ಫುಲ್ಲು ಸಹಕಾರ ಕೊಡ್ತೀರು ಅಂಜಾದ ಎಂಗ್ಲ 30 ವರ್ಷಲ ಕುಡಲ ಎಕ್ಸಾಮ್ ಆವಡು ಬಂದು ಎಂಗ್ಲ ದೇವಡ ನಟ್ಟು. ಎಸ್ ಸರ್, ಥ್ಯಾಂಕ್ ಯು ಸರ್. ಸಂತೋಷ್ ಶೆಟ್ರು. ಎಸ್ ಸರ್, ರಾಜಕೀಯ ಮುಖಂಡರೆಲ್ಲ ಅಂದು ಈ ಸಂದರ್ಭ ಮಾತಾ ಜನಕ್ಲೆಗ್ಲ ಬರ್ಕೆ ಫ್ರೆಂಡ್ಸ್ ಮಂದೊಂದು ಬೈದಿನ ಎಂಗ್ಲ ಈ ಬೇಲೆನ್ ಜನಕುಲು ಇದ್ದಡ ಮೆಚ್ಚೊಂದು ಬೈದೇರು ಅಂಚಾದ ನಲ್ಲ ಎಂಗ್ಲೆಗೆ ದುಂಬು ಜನಕುಲ್ನ ಪ್ರೋತ್ಸಾಹ ಮುಖ್ಯವಾದ ಪ್ರೋತ್ಸಾಹ ಅಂಚನೆ ಎಂಗ್ಲೆಗೆ ಮೇಯ್ನ್ ಆದ ಜನಾರ್ದನ್ ಪೂಜಾರ್ಲೆನ ಒಂಜಿ ಆಶೀರ್ವಾದ ಏಪ ಬನ್ನ ನಮ್ಮ ದುಂಬುರ್ದಿನ ಜಯಪ ಬೈದ ಆರನ ಆಶೀರ್ವಾದ ಎಂಗ್ಲು ಬೈದಿನ ತಂದೆ ಬೇತ ದಾಲಜ್ಜಿ ಅಂಡ್ ಆರ್ನ ಸಪೋರ್ಟು ಅಂಚನೆ ದೇವಸ್ಥಾನ ತಕ್ಕನಲ್ಲ ದೇವಸ್ಥಾನದ ಆಡಳಿತ ಮಾಡಿದೆಲ್ಲ ಎಂಗ್ಲಿಗೆ ಸಪೋರ್ಟ್ ಅದು ಪ್ರೋತ್ಸಾಹ ಅದು ಈತಡ ಎಡ್ಡೆ ಬೈದೇರು ನಲ್ಲ ದುಂಬಗಲ ಬರ್ಪೇರಂದ ಎಂಗ್ಲ ಅಷ್ಟೇ ಅಂಚನೆ ಜನಕುಲು ನನ್ನ ಎಂಗ್ಲು ಮನ್ಪುನ ಕಾರ್ಯಕ್ರಮವನ್ನು ನನ್ನಲ್ಲ ದುಂಬಗ ತೂವೋಡು 2 ವರ್ಷ ಕೋವಿಡ್ ಎಂಗ್ಲಿಗೆ ಸಮಸ್ಯೆ ಆದಿತ್ತು ಅವೇನು ಈ ಸಾರಿ ಎಂಗ್ಲು ಪೂರೆಲ್ಲ ಎಕ್ಸ್ಪೆಕ್ಟ್ ಬಂತೋದುಲ್ಲೇರು ಈ ಸರಿ ಮಲ್ಲ ರೀತಿ ಉಪ್ಪು ಒಂದು ಅಂಚನೆ ಎಂಗ್ಲ ಪ್ಲಾನ್ ಮಂದ ಅವು ಎಂಚ ಆಪುಣೊಂದು ಜನಕುಲ್ನ ನೆಲಂಜಿ ನವರಾತ್ರಿದ ವಿಜಯದಶಮಿ ದಾನಿ ತೂವೋಡೊಂದು ಎಂಗ್ಲು ಆಶ್ರಯ. ಎಸ್ ಸರ್, 30 ವರ್ಷ ಸರ್ ಮಲ್ಲ ರೀತಿ ಕೊರಡ ಹಾಕೊಂಡು 2 ವರ್ಷ ಗ್ಯಾಪ್ ಇತ್ತು, ರೆಸ್ಟ್ ಇತ್ತು. ಎಸ್ ಸರ್, ಥ್ಯಾಂಕ್ ಯು ಸೊ ಮಚ್ ಸಂತೋಷ್ ಶೆಟ್ರೆ. ಎಸ್ ಸರ್, ಕಿಶನ್ ಅಣ್ಣ ದಾದವನ್ ಪರ್ ಲಾಸ್ಟಿಗೆ ಅದು ಮಾತು ಜನಕ್ಲೆಗ್ಲ. ಎಸ್ ಪನ್ಪಿನ್ ಪಂಡಾವು ಇತ್ತೆ 30 ವರ್ಷ ದೇವರ ದಾಟಿ ಎಡ್ಡೆಡ್ ಪೋಂಡು ಎಂಗಲ್ಲ ಈ ಸರ್ಲ ದೇವರೊಂಜಿ ಎಂಕ್ಲೆಗ್ ಪೂರ ಒಂಜಿ ತಾಕತ್ ಕೊಡ್ತೀರಿ 30 ವರ್ಷದ ಒಂಜಿ ದಸರಾ ಮಲ್ಪುಣಂಚಿನ ಜನಕ್ಲೆಗ್ಲ ಒಂಜಿ ಪೊಸತ್ ದಾಲ ತೋಜೋಡ್ ಬಂದು ಎಂಕ್ಲೆಗ್ಲ ಬಾರಿ ಆಸೆ ಉಂಡು ಎದ್ದನ್ನೆಲ್ಲ ಬಾರಿ ಒಂಜಿ ಪ್ಲಾನ್ ಮಲ್ದೇರು ಎಂಕುಲ್ಲ ಐತೊಟ್ಟಿ ಒಂಜಿ ಪ್ಲಾನ್ ಮಲ್ದ ಜನಕುಲು ಒಂಜಿ ಕಾತೊಂದು ಉಪ್ಪಾಡು ಬರ್ಕೆ ದಾಕಲ್ನ ಎಂಚಿನ ಬರ್ಪುಂಡಿಗೆ ಜನಕಲ್ನ ಆಶೀರ್ವಾದನೇ ಆಯ್ತದೆ ಅಕ್ಕಲ ಸಹಕಾರ ಇತ್ತಿನಿಟ್ಟು ಎಂಕ್ಲು ಇತ್ತು 30 ವರ್ಷ ಮುಟ್ಟಲ್ಲ ಎಂಕಲ ಪಿಲಿ ಜಬಡಾರ ಇಂದು ಆತನ ಬಕ್ಕ ಎಂಕ್ಲಿಗೆ ಏರಿ ದಾನಿ ನಕಲು ದೇವೇರ ಅಕ್ಲೆಗ್ಲ ಅಡ್ಡೆ ಆರೋಗ್ಯ ಕೈಕಾರ ಸುಖ ಕೊರ್ದು ಎಂಕಲ ಅಕ್ಲೆಗ್ಲ ಒಂಜಿ ಅಂಕಲ್ನ ಆಶೀರ್ವಾದ ಎಂಕ್ಲೆ ಮೇಯ್ನ್ ಅಕ್ಕಲ್ನ ದಾಲ ಸಪೋರ್ಟ್ ಇದ್ದಿಂದ ಎಂಕ್ಲು ದಾಲ ಮಲ್ಪುಲಕ್ಕೆ ಇಜ್ಜತೆ ಅಕ್ಲೆಗೆಲ್ಲ ದೇವೇರ ಆರೋಗ್ಯ ಕೊಡ್ನತ್ತೆ ಅಕ್ಲ ಎಂಕ್ಲೆ ಕೊರ್ಪು ಅಕ್ಲ ಒಂಜಿ ಬಿಸ್ನೆಸ್ ಪೂರ ಇಂಪ್ರೂವ್ ಆದ್ ನನ್ನಲ್ಲ ಅಂತ ದೇವೇರ ಅಕ್ಲ ಎಂಕ್ಲೆಗೆ ಸಪೋರ್ಟ್ ಮಲ್ಪುಲಕ ಮಲ್ತದ್ದು ಈ ಸಾರಿ ದಸರಾ ಎಡ್ಡೆಡ್ ಮುಗಿಯೋಡು ಬಂದು ಪೂರ ಜನಕ್ಲಡಕ್ಕೆ. ಎಸ್ ಸರ್, ಪೊರ್ಲುದ ಮಾತ್ರ. ಎಸ್ ಸರ್, ಸುಚಿ ಅಣ್ಣ ಲಾಸ್ಟ್ಗೆ ಅದು ಮಾತ ಜನಕ್ಲೆ ಬಣಗಿ ಬರ್ಕೆ ಫ್ರೆಂಡ್ಸ್ ಇಡೇ ಮುಟ ಕನತಿ ಎತ್ತದೇರ ನಿಕಲ ಮಿತ್ತು ಬಾರಿ ಮೋಕೆದಿತ್ತೆ ನಮ್ಮ ತುಳುನಾಡು ಜನಕ್ಲು ಒಂಜಿ ಪಾತ್ರ ಒನ್ಪೆ ಸತ್ಯವನ್ಪೆ ಪ್ರತಿಯೊರಿಯಗ್ಲ ಮೋಕೆ ಉಂಟು ನಿಕಲ್ನ ತಂಡಗದ ಈ ಟ್ರೆಂಡ್ ಸೆಟ್ ಈ ಬೆಂಚ್ ಮಾರ್ಕ್ ಬತ್ತನ್ ಪನ್ನಾಗ ನಿಕುಲು ಬೈದಿನಂಚಿನ ಆ ಶ್ರದ್ಧೆ ಪ್ರಾಮಾಣಿಕತೆ ಆ ಒಂಜಿ ಬೈದಿನಂಚಿನ ವೇ ಅದೊಂಡು ಅವೇನು ನಮ್ಮ ತುಳುನಾಡದ ಜನಕ್ಕಲು ತೆರಿದೆ ಅಕ್ಲೆಗ್ ಗೊತ್ತುಂಡು ಅಂಚ ನಿಕಲ ಮಿತ್ತು ನನಲಾತ್ ಗೌರವ ಉಂಡು ಅಕ್ಲೆಗ್ ಏಪಗ್ಲ ಆ ಮೋಕೆ ಉಂಡು ನಿಕಲ ತಂಡದ ಮಿತ್ತು ದಾದ ಮಂತ್ರ ಲಾಸ್ಟ್ ಎಂಕುಲು ಈ ಬೇಲೆ ಮನ್ಪುನಾಗ ಎಂಕಲ್ನ ಮಣ್ಣೋಟಿ ಶಾಲೆಗೆ ಒಲ್ಪ ಹೊಡೆದು ಮಾತ ಬರ್ಪಿರಿ ಪ್ರೀತಿ ಇಡಿ ಅಕ್ಕಲ್ನ ಎಂಕಲ್ನ ಪ್ರೀತಿ ದಕ್ಕಲು ಬರೋದಿಲ್ಲ ಅಲ್ಪ ಸಪೋರ್ಟ್ ಬೇಲೆ ಮಲ್ಪಾರೆ ಅವು ಏ ರೇಂಜಿನ ಎಂಕ್ಲೆಗ್ಲ ಗೊತ್ತು ಪುಚ್ಚಿ ಆ ದಸರಾ ಟೈಮ್ ಉಡಾನಾಗ ಅಕ್ಲೆ ಬಾರಿ ಮೋಕೆ ಎಂಕಲ ಮಿತ್ತೆ ಎಂಗ್ಲ 2 ದಿನ ಫಂಕ್ಷನ್ ಉಪ್ಪುನಾಗ 2 ದಿನಾಲ ಉಪ್ಪೇರು ಪಾಪ ಅಕುಲು 2 ದಿನಾಲ ಬತ್ತ ಚಾಕರಿ ಮನ್ಪೇರು ಪೂರ ಬೇಲೆ ಮನ್ಪೇರು ಎಂಕಲ್ನ ಪಂಡ ಆತಂಜಿ ಮೋಕೆ ಬರ್ಕೆ ಫ್ರೆಂಡ್ಸ್ ಅಂಚಾದ ಎಂಕುಲ್ ಮನ್ಪುದಾದ ಪನ್ನಂಡ ಎಂಗ ಕ್ಲಬ್ ಲೆಕ್ಕೋಡು ಅಕ್ಲೆಗ್ ಮಾತಿರಗಲ ಇತ್ತ ಮುಟ್ಟ ಏರು ಮಾತ ಬೈದೇರ ತುಂಬಗಳ ಅಕ್ಲೆ ಬರ್ತದೆ ಅಕ್ಲೆಗ್ಲ ದೇವ್ರ ಎಡ್ಡೆ ಮನ್ಪೊಡಂದು ದೇವ್ರ ಒಂಜಿ ಪ್ರಾರ್ಥನೆ ಮನ್ಪುನು ದಯಪಂಡ ಆ ಪ್ರೀತಿ ಅಕುಲ್ ದಿಯಾಕ ಎಂಕುಲ್ ಅಕ್ಲೆ ಇದ್ದೀಗೋಡು ಅಂಚದ್ ಆ ಮಂತಿನ ಪ್ರೀತಿಗೆ ಅಕುಲು ದಾಲ ನಮ್ಮಡ ದಾಲ ಕೇರ್ನ ಕೊರ್ಪಂದ್ ಬರ್ಪುನತ್ತಿ ಅಕ್ಲೆಗ್ ಒಂಜಿ ಬಾರಿ ಇಂಟ್ರೆಸ್ಟ್ ಎಡ್ಡೆ ಆವಡು ಅಂದ್ ಅಂಚ ಎಂಡ್ ಮುಟ್ಟಲ್ಲ ಒಕ್ಕ ಎಂಕಲ್ ಒಂಜಿ ದಾದ ಪಂಡ ದಸರದ ಈ ಒಂದು ಊದು ಪಾಡ್ ದಸರಾ ಸ್ಟಾರ್ಟ್ ಆಡ್ದಂಚಿ ಎಂಗ್ಲ ಕ್ಲಬ್ ಏರಣ್ಣ ಊರಿ ಎಂಗ್ಲು ಕುಲ್ವ ಯಾನ್ ಹೆಚ್ಚಾದ ಕುಲ್ವೆ ವ್ರತ ಕುಲ್ವೆ ಎಂಗ್ಲು ಮುಗಿನ ಮುಟ ಯಾನ್ ವ್ರತ ಉಡುಪ್ಪೆ ಯಾನ್ ವೆಜ್ ವ್ರತ ಉಡುಪ್ಪೆ ಆ ಮುಗಿನ ಮುಟ ಯಾನ್ ದಾರ ತಿನ್ಪುಚ್ಚಿ ದಯಪಂಡ ಎಂಗ್ಲ ಕ್ಲಬ್ ಏರಣ್ಣ ಊರಿ ಎಂಗ್ಲು ಪತ್ವನೆ ದಯಪಂಡ ಆ ಪತ್ತಿನ ದೇವರ ಎಂಗ್ಲು ನಟ್ಟು ದಯಪಂಡ ದಾಲ ಒಂಜಿ ತೊಂದರೆ ಆರ ಬಲ್ಲೆಂದು ಸ್ವಲ್ಪ ಊದು ಪಾಡಿದ ಎಂಗ್ಲು ಕೈ ಮುಗಿದು ಆ ಎಂಡ್ ಆಪಿನ ಮುಟ್ಟಲ್ಲ ದೇವರ ಒಂಜಿ ಪ್ರಾರ್ಥನೆ ಮಂತದ್ದು ದಾಲ ಒಂಜಿ ತೊಂದರೆ ಆಗ ಅದು ಹೋದು ಬತ್ತೆಕ ಎಂಗ್ಲಿ ದಾಲ ಅನುಮಾನ ಬರುತ್ತಂಡ
ಬೊಕ್ಕ ಏನು ಮನ್ಪೆ ಎಂಗ್ಲ ಕ್ಲಬ್ ಏರಾನ ಎಂಗ್ಲು ಪತ್ತವ ಒರಿಯನ್ ತೆಂಕಾಯಿ ಜನ ಬೊಕ್ಕರಿನ ಪತ್ತವ ಗೊತ್ತಾಂಡತ್ತೆ ಅದನ್ನ ಹೊರ ರಾಪುಜಿ ಸೂತಕ ಬತ್ತನ ಲಾಪು ಅಪ್ಪನಾಗ ಐಟ ಪರವತ್ತು ಬೊಕ್ಕರ ಎಂಗ್ಲು ಪತ್ತವ ಇತ್ತು ವರ್ಷಲ್ಲ ಅವೇನ್ ಮಾತ್ರ ಬಿಡ್ತುಜ ರಕ್ಕಡ ಪೋನಾಗ ಬರ್ಪಿನ ಮಟ್ಟ ಓಲ್ಲ ಒಂಜಿತ್ತಿನಲ್ಲ ಒಂಜಿ ಕ್ರಮ ಪತ್ತೊಂದು ಎಂಕುಲು ಇನ್ನು ಮುಟ್ಟ ದೇವರದಾಯ್ತು ಬರ್ಕೆ ಮನಸ್ಸು ಲೆಕ್ಕೊಂಡು ದಸರದ ಒಂಜಿ ಎಡ್ಡ ರೀತಿ ಪೋಣದು ಆ ಒಂಜಿ ಪ್ರಾರ್ಥನೆ ಮಂತ್ರದ ಎಂಕುಲು ಒಂಜಿ ಪೋಂದುಲ್ಲ ದೇವರ. ಎಸ್, ಬ್ಯೂಟಿಫುಲ್ ಬ್ಯೂಟಿಫುಲ್. ಒಂದು ಫ್ಯಾಷನ್ಗೋಸ್ಕರ ಅಲ್ಲ, ಯಾವುದೋ ಒಂದು ಏನು ಈಗಿನ ಟ್ರೆಂಡ್ ಇದೆ ಅದಕ್ಕೋಸ್ಕರ ಅಲ್ಲ, ಬದಲಾಗಿ ದೇವರ ಮೇಲಿರುವಂಥ ನಂಬಿಕೆಗೋಸ್ಕರ ಈ ಒಂದು ತಂಡ ಹುಲಿವೇಷ ಆಗ್ತಾ ಇರುವಂಥದ್ದು 30 ವರ್ಷಗಳ ಜರ್ನಿ. ಎಸ್ ಸರ್, ಸ್ಥಾಪಕ ಅಧ್ಯಕ್ಷರು ಬರ್ಕೆ ಎದ್ದಣ್ಣ ದಾವನ್ಪರ್ ಸರ್, ಲಾಸ್ಟ್ ವೀಕ್ಷ ಮಾತಾ ಜನಕ್ಲೆಗ್ಲ ಈ ಸಂದರ್ಭ ಬರೀ ಮಲ್ಲ ಮಟ್ಟದ ಮೋಕೆ ತೂಪದೇರು ನಿಖಿಲ ಮಿತ್. ಎಸ್ ಸರ್, ಇಂಕ್ಲಿನವನ್ನಾಗ ಒಂಜಿ ಶಾರದ ಮಾತಾಡ ನಟ್ಟುನು ಅಣ್ಣಾಗ ಒಂಜೆ ಎಂಕಲಿಗೆ ಈತ ವರ್ಷ ಪ್ರತಿ ದಾನಿ ನಕಲು ಲೆಕ್ಕ ಮಾತ ಬತ್ತದ ಸೊಂದಿದ ನಕಲು ದೀತೇರ್ 30 ವರ್ಷ ಟೆಕ್ನೆ ಪೊರ್ಲುಡು ದೀತೇರ್ ಅವು 100%. ಎಂಗ್ಲೇನ್ ತರ ತಗ್ಗಾರ ವಾ ವಿಷೋಡ್ಲೆಗ್ಲೆಲ್ಲ ಬಿಡ್ತಿಗ್ಯಾರ ಅಂಚೆ ಎಂಕ್ಲಿಗೆ ನಲ್ಲ ಆಕ್ಲೇನ್ ಪೊರ್ಲುಡು ಆಕ್ಲೇನ್ ಆರೋಗ್ಯ ಅವಾರ್ಡ್ ಆಕ್ಲೇನ ಇಲ್ಲದ ಸಮಸ್ಯೆ ಅವಾರ್ಡ್ ವ್ಯವಹಾರದ ದೃಷ್ಟಿ ಅವಾರ್ಡ್ ಆಕ್ಲೇನ್ ಪೊರ್ಲುಡು ತೂಡು ಬಂದು ಎಂಕ್ಲಿಗೆ ಶಾರದ ಮಾತಾಡ ನಟ್ಟುನು ಆಕ್ಲೆಗೆ ಇಂಚೆನೆ ಎಂಕ್ಲೆನ ಏತ್ ದಿನಚರಿ ಊಟ ಭೂಮಿಡು ಉಂಡು ಹತ್ತೆ ಟೆಗ್ಲೇನ ಪೊರ್ಲುಡ್ದಿದ್ದು ಇಂಚೆನೆ ಉದಾಹರಣೆಗ್ಲೇನು ದೀಪ ಅದು ವರಿಪಾಲೆ ಒಂದು ಶಾರದ ಮಾತಾಡ ನಟ್ಟು. ಎಸ್ ಎಸ್ ಸರ್, ಬ್ಯೂಟಿಫುಲ್. ಥ್ಯಾಂಕ್ ಯು ಸೋ ಮಚ್. ಎಸ್, ಇದು ನಮ್ಮ ಕರಾವಳಿ ಭಾಗದ ಹೆಮ್ಮೆಯ ಹುಲಿವೇಷದ ತಂಡ. ನಾಟ್ ಓನ್ಲಿ ಹುಲಿವೇಷ ತಂಡ, ಯಾಕೆ ಇವ್ರುಗಳಿಗೆ ನಾವುಗಳು ಥ್ಯಾಂಕ್ಸ್ ಹೇಳ್ಬೇಕು ಅಂತ ಬಂದಾಗ ನಮ್ಮ ಬಾಲ್ಯವನ್ನ ಅತ್ಯದ್ಭುತವಾಗಿ ತೋರಿಸ್ಕೊಟ್ಟವರು. ಯಾಕಂದ್ರೆ ಈಗಿನ ಕಾಲಘಟ್ಟದಲ್ಲಿ ನಾವು ನೋಡಿದಾಗ ನಮ್ಮ ಹೇಗೆ ಮೈಸೂರು ದಸರಾ ಜಂಬೂ ಸವಾರಿ, ಹೇಗೆ ನಮ್ಮ ಮಂಗಳೂರು ದಸರಾ ಅಂತ ಬಂದಾಗ ಹುಲಿವೇಷ, ಈ ಹುಲಿವೇಷ ಅಂತ ಬಂದಾಗ ಎಸ್ ಬರ್ಕೆ ಫ್ರೆಂಡ್ಸ್ ನ ಹುಲಿವೇಷ ಮುಂಚೂಣಿಯಲ್ಲಿ ಬರುತ್ತೆ. ಜೊತೆಗೆ 30 ವರ್ಷಗಳಿಂದ ಅದೇ ಒಂದು ಶಿಸ್ತನ್ನ, ಅದೇ ಒಂದು ಗೌರವವನ್ನ, ಅದೇ ಒಂದು ಅಭಿಮಾನವನ್ನ ಕಾಪಾಡಿಕೊಂಡು ಬರುತ್ತೆ ಅಂತ ಬಂದಾಗ ಇವುಗಳ ಶ್ರದ್ಧೆ, ಭಕ್ತಿ, ಪ್ರಾಮಾಣಿಕತೆ, ಸೊ ಇದೆಲ್ಲವೂ ಕೂಡ ಕಾರಣವಾಗಿರುವಂಥದ್ದು. ಹಾಗಾಗಿ ಬರ್ಕೆ ಫ್ರೆಂಡ್ಸ್ ಯಾವತ್ತೂ ಕೂಡ ಹುಲಿವೇಷದಲ್ಲಿ ಅತ್ಯದ್ಭುತವಾಗಿರುವಂತಹ ಸ್ಥಾನಮಾನವನ್ನ ಪಡೆದುಕೊಳ್ಳುತ್ತೆ. ಜೊತೆಗೆ ಈ ಒಂದು 30 ವರ್ಷಗಳ ಜರ್ನಿ ಜೊತೆ ಮಾತಾಡಿದಾಗ ಅತ್ಯದ್ಭುತವಾಗಿರುವಂತಹ ಒಂದು ತಂಡ, ಆ ತಂಡ ಅಂತ ಬಂದಾಗ ಗೆಳೆಯರ ಬಳಗ, ಒಂದು ಪ್ರಾಣಕ್ಕೆ ಪ್ರಾಣ ಕೊಡುವಂತಹ ನಂಬಿಕಸ್ಥ ಗೆಳೆಯರ ಬಳಗ. ಆ ಗೆಳೆಯರ ಬಳಗ ನಾಟ್ ಓನ್ಲಿ ಬರ್ಕಿ ಎದ್ದವರು ಮಾದರಿಯಾಗುವಂಥದ್ದು, ಅವರ ಗೆಳೆಯರು ಕೂಡ ನಮ್ಮ ಸಮಾಜಕ್ಕೆ ಮಾದರಿ ಆಗ್ತಾರೆ, ಅವರ ತಂಡವು ಕೂಡ ಸಮಾಜಕ್ಕೆ ಮಾದರಿ ಆಗುತ್ತೆ. ಹಾಗಾಗಿ ಈ ಒಂದು ವಿಶೇಷ ಕಾರ್ಯಕ್ರಮ ನಮ್ಮ ಜೊತೆ ಜಾಯಿನ್ ಆಗಿದ್ದೀರಾ ಅಂಡ್ ಥ್ಯಾಂಕ್ ಯು. ಎಲ್ರಿಗೂ ಕೂಡ ಅಭಿನಂದನೆಗಳು, ಧನ್ಯವಾದಗಳು ಮತ್ತೊಮ್ಮೆ. ನಮ್ಮ ದಸರಾವನ್ನ, ಮಂಗಳೂರು ದಸರಾವನ್ನ ಮತ್ತಷ್ಟು ಮೆರುಗು ಕೊಟ್ಟವರು ತಾವುಗಳು ಹುಲಿವೇಷದ ಮೂಲಕ. ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದಟ್ ಒನ್ಸ್ ಅಗೇನ್. ಎಸ್ ವೀಕ್ಷಕರು, ಇದು ಈ ಹೊತ್ತಿನ ವಿಶೇಷ. ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ ನ್ಯೂಸ್ 24/7.